ಪರಬ್ರಹ್ಮ ರೂಪ ವೇದಾಂತ ಸಾಗರ ಪ್ರಿಯ ಆ ವೇದಾಂತ ಸಾರ ಪ್ರಿಯ ಪುರುಹೂತ ನಮಿತಾಯ ದಿವ್ಯಾಂಗಿಗ ಮುದದಿಂದ ನಿನ್ನ ಕೊಂಡಾಡುವೆನು ಅನವರತ. ಮದವೂರ ವಿಘ್ನೇಶ ದೇವಾ ಜಗದೀಶ ಮುದದಿಂದ ನಿನ್ನ ಮಗಿಮೆಯನು ಪೊಗಳಲವಲ್ಲ ಧರಣಿಯನು ಪೊತ್ತಿರ್ತ ಮಗಶೇ ಜಗರಿರೋ ಹರನ ಸುಕುಮಾರ ಸಕಲಾಗಮಕ್ಕೆ ಸಾಕಾರ ಧರೆಯೊಳು ವಿಶೇಷ ಮದ ಊರ ವಿಘ್ನೇಶ ದೇವ ಜಗದೀಶ. ನಿಮ್ಮ ಗುರುವೆ ಪರಮಾನಂದ ಸದ್ಗುಣ ಭರಿತ ಪಾವನ ಚರಿತ ಸನ್ನುತ ಸುರನರೋರಗಲೋಕ ವಂದಿತ ವಿಶ್ವಮೂರ್ತಿಯೇ ದುರಿತ ತಿಮಿರ ಪತಂಗ ವಿದ್ಯಾಶರಧಿ ಸರ್ವೋತುಂಗ ಸಂತದ ಕರುಣರಿಯು ಪಾಲಿಬುದು ಮತಿಗೆ ಮಂಗಲವ. ಧರ್ಮಪುರ ರತ್ನಮಗ ಧರ್ಮಾಯುಧನು ರತ್ನಮಗ ಧರ್ಮಾಯುಧನು ಸತ್ಯಧರ್ಮಕ್ಕೆ ಚ್ಯುತಿಯನು ಧರ್ಮಕ್ಕೆ ಚ್ಯುತಿಯನು ಹರರಲ್ದ ಉತ್ತಮಾಳ್ವಿಗೆ ಇದ್ದನು ರತ್ನಶೇಖರ ಜನಪ ಸುಶೀಲೆ ಅರಸುಳೆ ನಮ್ಮೈತೆ ಸಂತೋಷವನ್ನು ಪನ್ಪುನ ಮರತ ಕೊಡೀಟು ನೇಲೊಂದುಲ್ಲ ಅಂದಿ ದಾನೆ ಮಲ್ಪುನೆ ಪನ್ ನರಮಾನ್ಯಾದ ಪುಟ್ಟಣ ಯಾವಂದು ಆಯೆ ನರಮಾನ್ಯ ಲೆಕ್ಕ ಬದುಕೊಡು ಅಂದಂದು ಇನಿತ ಮಾತೆಲ್ಲ ಬಣ್ಣೊಂದಿಜ್ಜರ ದಾನೆಂದು ಧರ್ಮಪುರ ತರಸುಲೊಂದು ಬಣ್ಣ ಧರ್ಮರಾಯ ಲೆಕ್ಕತ್ನ ನರಮಾನಿ ಅವೀರ್ ಮಲ್ತನ ಧರ್ಮ ಪತ್ತು ಬಾಯಿಡು ಮುತ್ತುದ ಲೆಕ್ಕತ್ನ ಸತ್ಯಪಾತೆರ ನಿತ್ಯಲ ಬತ್ತೊಂದು ಅಂದಿ ಇಂದೇನು ಕೇಣ್ಣಗನೆ ಮನಸ್ಸು ಗುಂಜಿ ರೀತಿದ ನೆಮ್ಮದಿ ಅತ್ತೆ ದಾನೆ ಪನಿಗೆವು ದಾನೆ ತೆರಿನಕ್ಲೊಂಜಿ ಪಾತೆರ ಬಂತೆರು ಎಂಚ ಸಂತೋಷಂ ಜನಯೇತ್ ಪ್ರಾಜ್ಞ ತದೇವ ಈಶ್ವರ ಪೂಜನ ದೇವರಿಗೆ ಪ್ರೀತ್ಯರ್ಥವಾಯಿನಂಚಿನ ಹೂವೇ ಒಂಜಿ ಕಾರ್ಯ ನಮ್ಮ ಮಲ್ತಂದಾಂಡ 10 ಜನಕ್ಕೂ ಉಪಕಾರ ಆಪಿಲೇಕ ಬಾಳ್ನಾಂಡ ಅವು ದೇವರನ ಪ್ರೀತ್ಯರ್ಥವಾಯಿನ ಪೂಜೆಗೆ ಸಮ ಅಂದಿ ಆ ಆಚಾರಡು ನಡತಂದು ಬತ್ತು ನಡೆದ ಅವರನ್ನೇ ಇನಿ ನಂಕು ಸುಖ ತಿಕ್ಕಂಡು ಅಂದಂದ ಆಡ ಒಂತೆ ವರ್ಷ ಪಿರಬೋಲಾಗೆ ದಾನೆ ನಂಕ ಆ ಸುಖ ಇತ್ತುನಾ ಹಿರಿಯ ರಾಣಿಯುತುತನನು ಅದೆರಿದು ಪುರಪುರವ ಸೇರೆದಾಳ ವರಿಗಿರುವ ಮಗಳೇ ತುದೆಯ ವರಿಗಿರುವ ಮಗುಳೆ ತದಿಯೋ ಅವಳಲ್ಲಿ ತರಲಗರು ಜನಬನರವು ರತ್ನಶೇಖರ ಜನಪ ಅಂದು ಸ್ವಾಮಿ ಆಂಡ ಏಪಲ ಮಾಳಿಗೆನ ಏರ್ನ ಏಣಿನು ಮದ ಪೆರವಲ್ಲಿ ತಾನು ಮಿತ್ತ ಬತ್ತನೆ ಎಂಚ ನನ್ನ ಕೂಡ ತಿರ್ತ ಜಪ್ಪುನಿ ಎಂಚ ನೆತ್ತ ಬಗ್ಗೆ ಆಲೋಚನೆ ಮಲ್ತೊಂದಿಪ್ಪೋಡು ಅಂದಂದು ಒಂತೆ ವರ್ಷದ ಪಿರವು ಬೋಯಿ ನಂಗೆ ಈ ಸಂತೋಷ ಇತ್ತನ ಇಜ್ಜಪ್ಪ ನಿಕ್ಕಂತೂ ಇಜ್ಜಾಳಿ ಎಂಕಿ ಇಜ್ಜಂಡೇ ಇಜ್ಜ ದುಂಬೇ ಇಜ್ಜಂಡ್ ದಾಯ ಪಂಡ ಪಟ್ಟದ ರಾಣಿ ಎನ್ನ ಕೈ ಬತ್ತದ ಬತ್ತಾಳು ಅಂದಿ ಊರುಗು ಅಪ್ಪದೇ ಇತ್ತಾಳು ಆಣು ಬಾಲೆಗೆ ಜನ್ಮ ಕೊರಿಯಾಳು ಏನನ್ನು ಬಿಡುದು ಪೋಯಾಳು ದಾನೆ ಮಲ್ಪನೆ ಪಲ್ಲೆ ಅಲ್ಲ ಹಣೆ ಬರ ಅಂಚ ಇತ್ತಿಂಡು ದಾನೆ ಮಲ್ಪನೆ ಏರೇರೆಗು ಓಲೋಲು ಏತೇತ ಬಗೆತ್ತೇರಿಂದ ಪನಿಯರ ಆಪುಜಿ ಆತಿ ಆಣ ಬುರು ಬಾಲೆ ಅಪ್ಪೆಗಪ್ಪೆ ಅದು ಅಮ್ಮಗಮ್ಮ ಅದು ಏನ್ ತಾಂಕೆರ ಆಪುಂಡ ಇಜ್ಜಪ್ಪ ಕುಡೊಂಜಿ ಮದ್ಮೆ ಆವುಡು ನಿಂಕ ಆಸೆ ಇಜ್ಜಾಣು ಆಣ ಊರ್ದಕ್ಲು ಪಂಡೇರು ಇಂಚನೆ ಇಪ್ಪೆರ ಬಲ್ಲಿ ಬಾಲೆನು ತೂಪುನಕ್ಲು ಇಜ್ಜತ್ತ ಅಂದಂದು ಐಕ್ಕ ಬೋಡದೆ ನಿನ್ನ ನಾನು ಮದ್ಮೆ ಅತ್ತೆ ಅಂಚಂದು ಈಲದಲ್ಲ ಬೆದಂದೆ ಉಳ್ಳಿ ಈಜ ಇಜ್ಜಪ್ಪ ಈಲ ಅಂಜಿ ಬೆದಿಡ್ರಿ ಅಂದಂದು ರಡ್ಡು ಜೋಕುಲ್ನ ಇತ್ತ ಎಂಕ ರಡ್ಡು ನಿಕ್ಕೊಂಜಿ ಆಂಡಲ ನಂಕ ರಡ್ಡು ಜೋಕುಲಿ ನಂಕ ಅವಲ ಬಾಲೆನೆ ಉಂದುಲ ಬಾಲೆನೆ ವಾರೀತಿದ ಭೇದ ಭಾವಲ ಬರಂದಿಲೆಕ್ಕ ನಮ್ಮ ಪೊರ್ಲುಡು ತಾಂಕೊಂದು ಅಂದಂದು ಜೋಕುಲಿಗೆ ವಿದ್ಯೆಯನ್ನು ಕೊರಡು ನಮ್ಮ ನಮ್ಮ ಧರ್ಮತ ಕೊರ್ಜಿನ ದಾನೆ ಆಪುಣು ಮಕ್ಕಳಿಗೆ ತಂದೆ ಬಾಲ್ಯದೊಳಕ್ಕರದ ವಿದ್ಯೆಯಂ ಕಲಿಪದಿರ್ದಡೆ ಕೊಂದಂ ಪಾಪ ಲಕ್ಕದನ ವಿರಲ್ ಕೆಡುಗು ಚಿಕ್ಕಂದಿನ ವಿದ್ಯೆ ಪೊರೆಗು ವಾ ಜೋಕ್ಲಿಗೆ ಅಪ್ಪೆಮ್ಮೆ ವಿದ್ಯೆಯನ್ನು ಕಲ್ಪಾವಜನ ಆ ಜೋಕ್ಲಿನ ಅಪ್ಪೆಮ್ಮೆನಿ ಕೆರ್ನಲೆಕ್ಕ ಅತ್ತೆ ಅಂಚಂದು ಜೋಕ್ಲು ವಿದ್ಯಾವಂತರಾವುಡು ಬಂಡದು ರಡ್ಡು ಜೋಕ್ಲೆಲ್ಲ ಹರ್ಷವರ್ಮಲ್ಲ ರಾಜವರ್ಮಲ್ಲ ನಮ್ಮೈತೆ ಈ ಪೊರ್ತುಗು ಐಗುಲ್ನ ಮಠಕ್ಕೂ ಕಡಪುಡ್ದ ಅಂದಿ ಇನಿಯ ಎಲ್ಲನ ಬರುವೆರು ಬರ್ಪುಣ ದಿನ ಅತ್ತ ಅಕ್ಲ ಸಾಧಿದ ನಿರೀಕ್ಷೆಡು ತಾನೆ ಒಂಜಿ ಚೂರು ಪರಿಯರ ಅಲೆ ಅಲ್ಲ ಕೊರು ಹುಂಕುಟ್ಟ ಯಾನತೆ ಧೂಮ ಪೂಜಾರಿ ಒಂಜಿ ನರಮಾನಿ ಬೆನುಪೆಂದು ಒಂಜಿ ರಂಗೋಗು ಪೋಯಂಡಾಯೆ ಬೆನೋಡಿ ಅಂಚಂದು ಪಣವು ಮಲ್ಪೆಂದು ಪೋಯಿನೆ ಪಣವು ಮಾತ್ರ ಮಲ್ಪು ಪಣವ್ಲ ಮಲ್ಪ ಯಾನ್ ಪುದರ್ಲ ಮಲ್ಪೆಂದು ಪಂಡ ದನೆಲ್ಲೊಂಜಿ ಚೂರು ಮಂಡೆ ಖರ್ಚು ಮಲ್ಪಡಾಪುಂಡವಿ ಆ ಮಟ್ಟಡು ನಮ್ಮ ಬಾರಿ ಮಂಡೆ ಖರ್ಚು ಮಲ್ತದೆ ಜತ್ತದ ಸುರುಕು ಧೂಮ ಪೂಜಾರಿ ಮೂರ್ತೆ ಮಾತ್ರ ಮಲ್ತೊಂದು ಇತ್ತನಿ ಎಂಗಪ್ಪಗ ತೋಜುಂಡು ಖಾಲಿ ಮೂರ್ತೆಡೆ ಉಂತಾದು ಎನ್ನ ಕಲಿನ ಕೊಣತು ಗುತ್ತಿಗೆಗಬಾರ್ದು ಅಯ ಮುಜಿ ಮುಕ್ಕಾಲು ಹೆಚ್ಚ ಸಂಪಾದನೆ ಮಲ್ಪುಜೇನ ಆ ಮೂರ್ನಲ್ಲ ಯಾನೆ ಮಾರ್ನಲ್ಲ ಯಾನೆ ಅಂಡ ಆ ಲಾಭಲ ನಂಕೆ ಒರಿಯುಜ ಐಡ್ದು ಬುಕ್ಕ ಖಾಲಿ ಮೂರ್ನಲ್ಲ ಯಾನೆ ಮುಳ್ಳು ಮಾರ್ನೊಲ್ಲ ಯಾನೆ ಪರ್ಪಿನ್ಲೆ ಪೂರ ಯಾನೆ ಬಂದ ಅಂಚ ಒಂದು ಒರಿಂದ ಬುಕ್ಕ ಬರ್ಪುಡು ಯಾನೆ ಆ ಒಂಜಿ ರಡ್ಡು ದಿನಕ್ಕೂ ಸುಧಾರಣೆ ಆಪುಡು ದುಮ್ನಾಂದೇನು ಮನದ್ದಾನಿ ದಾನೆಲ್ಲ ನಮ್ಮ ಸುಧಾರಣೆ ಮಲ್ಪು ಅಪ್ಪ ಅಂಚಂದು ಭಾರಿ ಪುದಾರುಂಡು ಓಲು ಬೊಂಡಲ ಆಜಬಾರ್ದು ಅನ್ಪೆ ಇನಿ ಮುಟ್ಟ ಕಲಿಕ್ ನೀರು ಬಾರ್ದು ಇಪ್ಪಂದೆ ನಮ್ಮ ಕಲಿ ಬಂಡ ಆತು ಪುದಾರ್ ಬೊಕ ಒರೋರೋ ಕಲಿಕ್ ತೆಲಿಬಾರ್ದು ಕ್ರಮ ಉಂಟು ಅಂದಲ್ಲ ನೀರು ಬಾಡೆ ನೀರಿಗೆ ಕಲಿಬಾರ್ದು ಹಾ ಅವು ಅಂಡಲ್ಲ ಮಲ್ತಿಪ್ಪು ಕಲಿಕ್ ನೀರು ಬಾರ್ದು ಇಪ್ಪಂದು ಬಾರಿ ಪುದಾರಿ ಬಾರಿ ಪುದಾರ್ ಬಂಡ ದುಮಾ ಪುಜಾರ್ನ ಕಲಿ ಬಂಡ ಆತು ಪುದಾರ್ ಅಂಡೆ ಇತ್ತೆ ಬತ್ತದ್ದು ಕುಲ್ಲುದೆ ಈ ಒರೋರೋ ಕಾಪ್ ನಂಕ್ ಬುರ್ಸೋತಿದ್ಯೋ ನಂಗ ಜನ ಏತ್ತಲೆ ಓ ದುಮನ ಓ ಇಲ್ಲಾಡಿ ಏರಲ್ಲ ಉಳ್ಳೇರ ಇಲ್ಲಾಡಿ ಏರ್ಲ ಇಜ್ಜೇರು ಯಾನುಲ್ಲ ನಾಯುಂಡ ನಾಯಿ ಕೊರ್ಪುಜು ಮಾರ್ನಾತು ಇಂದು ಇಲ್ಲಲ್ಲಿ ಏರ್ಲ ಉಳ್ಳೇರ ಯಾನುಲ್ಲ ಬಂಡ ನಾಯುಂಡ ಅಂದು ಬಾ ಹಿಡ್ದು ಕಡ್ಡೆ ಅಂದ ಯಾನು ಉಳ್ಳಾಯಿ ಬರೋಲಿಯಾ ಬರೋಲಿ ಬರೋಲಿ ಅಂಡೆ ಓ ಅಣ್ಣ ಅಣ್ಣ ಬಜೆ ಮುಸ್ಕುದೆ ಅಪ್ಲಿ ಇಂಜೋರ್ಲೆ ಮನೆ ಕೈ ಮುಗಿತೊಂಡೆ ನಮಸ್ಕಾರ ಮೂಳು ಧೂಮಣ್ಣೆ ವಂಡಿಯರು ನಮನೆ ಈರೇನ ಬೊಗ ದಾನಿ ಈರೇನ ನಾಡೋದು ಬರ್ತೀನಿ ಆತಾತ್ ಯಾರು ಒಂಜಿ ಸತ್ಯ ಸೆವೆನ್ ಪೆನ್ ಸಾಧಾರಣ ಕೀ ಊರ್ದಾಕಲ ಮಾತ ಪರಿಚಯ ಉಂಡು ಇಡಕ್ಕೆ ಬನ್ನಾಗ ಒಂಜಿ ಕ್ರಮ ಒಟ್ಟು ಬರ್ಪೇರು ಇರೇನೆಂಕು ತೂಯಿಲೆ ಕಜ್ಜಿ ಅವತ್ತಂದು ಈ ನಮ್ಮನೆ ಮುಸ್ಕು ಬಾಡೊಂದು ಎನ್ನನ್ನು ಈರು ತೂತುಜಾರು ಇರೇನು ಯಾನು ತೂತುಜಿ ಕಾರಣ ಉಂಡು ಯಾನು ಈ ಊರ್ದೆ ಅತ್ತು ಯಾನು ಮಿತ್ತದೆ ಮಿತ್ತದೆ ಬಂಡ ಮಿತ್ತದೆ ಬಂಡ ಎಲ್ಲ ಊರು ಗಟ್ಟಾಡು ಗಟ್ಟಡು ಎಲ್ಲ ಇಲ್ಲಿ ಸಂಸಾರ ಮಾತ ಉಪ್ಪುನ ಅವಳು ಗಟ್ಟಾಡವ ಪೂರ ಅವಳು ಅಂದ ಬೇಲೆಗಿಂದ ಯಾನು ಇಂಚಿ ಬತ್ತಿನೇ ನಂಗೆ ಬಂಡ ಬೇತದ ಅಲ್ಲತ್ತಣ ಪಿನೀತು ಅಂತೆ ಪಾಡುನ ಅಭ್ಯಾಸ ಈರದ ಮಣಪದಲ್ಲಿ ಪಾಡ ಅಂದ್ರೆ ಇವಾಗ ಇಡೀ ಕಜಿಪು ಅಂಚತ್ತು ಮೂಲು ಬೇಲೆಗಿಂದ ಬತ್ತಿನತ್ತೆ ನಾಲ್ ಜಂತ ಪರಿಚಯ ಆಪುಂಡು ಮಾತಿರಲ್ಲ ತೂಪೇರು ಆ ತೂಗಿನ ಹಿಡಿದು ಬೊಕ್ಕ ಬೇಲೆಗೆ ದೋಸೆ ತಟ್ಟುಜಾ ಅವಳು ಅಣ್ಣಂಕೆಲ್ಲ ಊರು ಅವಳು ಬರೆದು ಊರಲ್ಲಿ ಗೊತ್ತಾಪು ಅಂಚ ಅವಳು ಅಣ್ಣಂಕ್ಲಿಗೆ ಬೋಡ ಕಲ್ಲಿ ಗಂಗಾಸರ ಮಾತ ತಿಕ್ಕೊಂಡು ಮೂಲು ಓಳು ತಿಕ್ಕೊಂಡು ಮಾಡೋದು ಗೊತ್ತುಜ್ಜಿ ಅಂಚೆ ಯಾನು ಮುಳು ಕೇಳೊಂದು ಬಣ್ಣಗ ಜೋಕುಲ್ಲ ಬಾಯಿಡು ಸಮೇತ ಇರ್ಲನೆ ಪೂದಾರು ನಮ್ ನಮ್ಮ ಅಂಚೆಲೆ ನಮ್ಮ ಕಲಿ ಬಂಡ ಆತು ಪೂದಾರು ಪಂಡ ಮೂಲ ಜೋಕುಲ್ಲ ಬರ್ಪೇರ ಅಂದತೆ ಅಂಚತ್ತವ್ ಬೊಕ ಎನ್ನ ಕಲಿನ ಪರಿಯನ ಆ ಈರ್ದ ಪನ್ನ ಬಾಲೆಲ್ಲೆತ್ತ ಆಯನ ಅಮ್ಮೆ ಇಲ್ಲಲ್ಬೋದು ಕಾರ್ಬಾರ್ ಮಲ್ತುಂದೆಂದೇಲೆ ಇನ್ನ ಆಯ ನೆನೆಪುದಿ ಆತು ಪುದರ್ದ ಕಲಿ ಅಣ್ಣ ಯಾನ್ ಇನಿ ಬತ್ತೀನಿ ಇದು ಏನರ್ದು ಬೊಕ್ಕ ಎರಲ ಬರ ಇರತ್ತ ಬರ್ಪುಜರಿಂದ ಅಜ್ಜಿ ಬೊಕ್ಕ ಅಂಡೆ ಇತ್ತ ನನ್ನ ಒಂತೆ ಜನ ಹೆಚ್ಚ ಸೇರ್ನು ಬಯ್ಯಾನಗ ಅಕ್ಕಲು ಬರೋರು ತುಂಬ ಯಾನೋರ ಬೋಡ್ರು ಓಡುತ್ತೆ ಆತೆ ಆತೆ ನಮ್ಮ ಕಲಿವಣ್ಣಂಚಾನೆ ಇತ್ತ ಮುಸ್ಕುವಾರ್ದು ಆತರ ಪರ್ದಾಯಿ ಬೊಕ್ಕ ಮುಸ್ಕು ದೆತ್ತು ಸತ್ತ ಒಪ್ಪನಗಳು ಆವಡಣ್ಣ ಒಂತೆ ಒಂತೆ ಇತ್ತ ಒಣಪೆ ಒಂತೆ ಇತ್ತ ಅಣ್ಣ ವಾ ಇದ ತಿರ್ತುಲ್ದಾನೆ ಮಿತ್ತುಗುಲ್ಲೆ ಚೆಕ್ ಅವು ಎಟ್ಟ ಜಂಕ್ ಯಾನ್ ತಿರ್ತುಗುಲ್ದೆ ಅಭ್ಯಾಸ ಈ ಮಿತ್ತುಗುಲ್ಲೆ ಮಲ್ಲಜಿ ಯಾನ್ ಮೂಲೆಗುಲ್ಲುನು ಈರು ತಿರ್ತುಗುಲ್ಲುನ ಜನವನೆ ಆದಿಪ್ಪು ಅಂಡ ಎನ್ನಾಡೆ ಬತ್ತು ಜರ ಎಂಕ್ ದೇವಿರ್ಲೆಕ್ಕ ಗಿರಾಕಿಲು ಬಂಡ ಎಂಕೊಂಜಿ ಏನ್ ಮುಳ್ಳ ಜಾಗ ಊರ್ವೆ ಅಂಡ ಈರು ಎಂಕ್ ತೀರು ಮರ್ಯಾದೆ ಕೊರ್ಪುನು ಈರು ಮರ್ಯಾದೆ ಕೊರ್ಲೆಕ್ ಯಾನ್ ಇರೆಗ್ ಮರ್ಯಾದೆ ಕೊರಡು ಅಂಚ ಪಣ್ಪುಣತ ಎಂಕ್ ಏರು ಮರ್ಯಾದೆ ಕೊರಿಯಣ ಅಕಲೆಗೆ ಯಾನ್ ಇನಿ ಮುಟ್ಟಲ ಮರ್ಯಾದೆ ಕೊರೊಂದೇ ಬತ್ತಿನೇ ಅಕಲ ಬಿರವ್ರದ್ದು ಏಪಲ ಯಾನು ಉಪ್ಪುನೆ ಅಂಚ ಉಪ್ಪುನಗ ಆ ಮರ್ಯಾದೆ ವ್ಯರ್ಥ ಬಳ್ಳಿದೆ ಯಾನು ತಿರ್ತೇ ಕುಳ್ಳು ಅಣ್ಣ ತಿರ್ತೇ ಕುಳ್ಳೆ ಇದಕ್ಕೆ ಮರ್ಯಾದೆ ಜಾಸ್ತಿಯೇ ಕೊರ್ಪುಣೆ ಯಾನು ಬರ್ಚಿ ಎಂಚ ಅಲ್ಪಗ ಎಂಚ ಈರು ತಿರ್ತ ಕುಳ್ಳ್ಯಾರ ಅಂದು ಯಾನ್ಲ ತಿರ್ತೇ ಕುಳ್ಳು ಕುಳ್ಳುವಾರ ನಾಮ ಬಕ ಮಿತ್ತು ಕುಳ್ಳ್ಯಾರ ಬಳ್ಳಿ ಭಯಭಕ್ತಿ ಒಲ್ಪೊಂಡ ಅಲ್ಪ ಆಯ್ನಾತು ನಮ್ಮ ತಗ್ಗದ ಬಗ್ಗದ ಬೋಡ ಆಪುಣತ್ತೆ ಎಂಕ ಅಂಚತ್ ಈರು ಪೊಸಾಗಿರಾಕಿ ಇನಿ ಆ ನೀರೇನ ಎಡ್ಡೆಡ್ತು ಎಂಡಿರೆಲ್ಲ ಬರ್ಪಾರು ಅಂಚ ನಂಕದಲ್ಲ ಇನಿಕ್ಕೆ ಬಾಕಿಲು ಬಣ್ಣ ಉದ್ದೇಶ ಅಂಚ ಒಂಜಿ ತಕ್ಕನ ಎಂಕ್ ಸುರು ಬರ್ಪುಣ ಪಂಡ ಬೊಕ್ಕ ಬೇಲೆ ಉಂಡು ಎಂಕ್ ಮಲ್ಲೆಜ್ಜಿ ಸುರು ಬರ್ಪುಣ ಹೇಳ್ತಾರ ಒಂತೆ ಯಾನು ಒತ್ತೆರಡು ಬರ್ಪಲ್ಲ ಬೊಕ್ಕ ಈರೆ ಕೇಂದ್ರದ್ದು ಬರೋನ್ ಅಂಡೆ ಇಂದು ಚಕ್ಕುಲಿ ಉಂಡ ಓ ಚಕ್ಕುಲಿ ಅವನ್ ಧ್ಯಾನ ಬಂಡ ಏಪಲ್ಲ ಕನಪುನ ಬೈಯಾಗೆ ಕನಪುನ್ ಅಂದ ಇನಿ ಆಯ್ತು ಈ ತೂರ್ತು ಬರೋಡು ಇತ್ತನ ಬೈಜೆ ಅತ ನಂಗೆ ಚಕ್ಕುಲಿ ಜಿಡ್ಲ ಆಪುಂಡು ಉಪ್ಪಾಡು ಉಂಡ ಉಪ್ಪಾಡು ಅವಲಜ್ಜ ಇದು ಇನ್ನಿತ್ತ ಮಟ್ಟಕ್ಕೆ ಒಂತೆ ಪೊರ್ತು ಕರಿಯೋಡು ಅಂಡ ಈರೇನು ಕಾಪಾಯರಂಗ್ ಕಾಪ ಮಲ್ಲಜ್ಜಿ ಮೂಲು ಪರ್ದು ಇಲ್ಲಡೆ ಬೋದು ಉಪ್ಪಾಡು ನಕ್ಕು ಒರೋನೆ ಉಪ್ಪಾಡು ಅದನ್ನ ಆಪುಂಡಿದೆ ಅಲ್ಲ ಅಮ್ಮೆರೆಗ್ ಏರ್ನ ಎಣ್ಣ ಅಮ್ಮೆರೆಗ್ ವಾ ಮಾತ ಕ್ರಮ ಕಲ್ಪೋಡು నే ಮುಂಕುದಾನಂಡಿ ಓ ಮುಂಕುದಾನಂಡಿ ಪೊಸತ್ತತೆ ಬರ್ಪುಣೆ ಅಂತ ಎಂಕಲ್ಲ ಊರ್ದ ಕಲಿ ಬರ್ತೆ ಮುಲ್ತ ಕಲಿ ಬರ್ತೆ ಜಾತಿ ಮುಲ್ಪುಜಿ ಇಂದು ನಿಖಲ ಅಲ್ಪದ ಒಂಜಿಲ ಅಂದ ಎಡ್ಡ ಕಲಿ ಅತಿ ಆದಪ್ಪ ಅಂದೆ ಒಂದು ದಾದನ ಗಮತ್ಸುಂಡು ಒಂದು ಯಾಪದ ಕಲಿ ಯಾಪದ ಎಂಚ ಕಲಿ ಯಾಪದ ಅಂದು ಈರ ಮನಿ ಬಂತೇನೆ ಕಲಿ ಏಪದ ಅಂದು ತಾವು ಎಂಚ ಉಂಡು ನಿಪ್ಪುಂಡು ಪರ್ಲಿ ಪರ್ಲಿ ಅಂತೆ ಗಮಸಿಲ್ಲ ಕಾಲಿ ಅಂಚ ಎಂಚ ಬೇಜಾರು ಮಲ್ತೊಂಡ್ರೆ ಅಲ್ಲಿ ಓ ಎನ್ನ ಕಲಿ ಅವು ಸಾಧ್ಯನೇ ದಾದನ ಒಂಜಿ ಪುಲಿ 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 ನಾದುಂಡತ್ತ ಎಂಜಿನ ಆತೇರ್ನಿ ದೋಮನ ಕಲಿ ಪುಲಿ ಅಂದಿ ಏರವನ್ನಿ ಒಂಜಿ ಬಾಳೆಡಗೆಲ್ಲೆ ಅತ್ತಿ ಮಂದ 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 ತೋಜೊಂದುಂಡು ಬಹುಶಃ ಇರ್ನೆಕ್ ತೆಲಿ ಕುಟ್ಟುವರ ಅಂದ್ ಇಜ್ಜಪ್ಪ ಈರದ ಮಣಿಪಂದೆಲ್ಲ ಈರು ಸುರು ಪರ್ಪುಣತ್ತೆ ಇರ ಅಲ್ಪದ ಕಲಿ ತೂದು ಮುಲ್ಪದೆಗು ಅಂತೆ ವ್ಯತ್ಯಾಸ ತೋಜುಂಡು ಆತಿ ಅಂದ ಕೈಟಿತ್ತಿನ ಕಲಿ ಅಂಚೊಪ್ಪಾಡು ಕರತ ಕಲಿ ಇಜ್ಜಿ ಆ ಒಂದಣ್ಣ ಈ ನಮನೆ ಮಾತ ಬೇರಡು ಒಂಜಿ ಪಡ್ಪೆಣ್ಣ ಯಾನು ಪರ್ಪುಣ ಆದುಪ್ಪು ಆನ ನಮ್ಮ ಮಲ್ಪುಣ ಚಿತ್ರ ಒವೇ ಒಂಜಿ ಬೇಲೆಡ್ಲ ಐಟ್ ಒಂಜಿ ಸತ್ಯ ಧರ್ಮ ನ್ಯಾಯ ಪಡೆದು ಬೋಡ್ತುಲೆ ಇತ ಈರು ಬಂಜಿದ ಬಡಿಕ್ ಮಾರ್ನು ಯಾನು ಬಂಜಿದ ಬೇಲೆಗೆ ಪರ್ಪುನು ಯಾನು ಪಣವು ಕೊರ್ಪೆಣ ಇಜ್ಜ ಬಲ್ಲೆ ಪಣವು ಕೊರ್ಲೆಗೆ ಪಣ್ಣ ಮೋಸ ಮಲ್ಪೊಲ್ಯ ಬಲ್ಲೆಗೆ ಈರು ಸತ್ಯ ಬಂಡರ್ ನನ್ನೆ ಯಾನು ಪರ್ಪೇನ್ ಇಜಿಂದ ನಮ್ದು ಎಂಕ್ ಬೊಡ್ಚಣ್ಣ ಈ ನಮ್ಮನೆ ತೆಲಿ ಕುಟ್ಟಿದಿನ ತೋಜಂದುಂಡಿಯೇ ಈರಿಡೆ ದಾಯಿ ಬತ್ತಿನಿದೆ ಕಲಿ ಬರಿಯರೆ ಅತ್ತ ಅಂದೆ ಆತೇನ ಮಲ್ಪೋಡು ಕೊರೋಡು ಪೋಡು ಅತ್ತು ಯಾನ್ ಎಂಕಿರ್ನ ಪುರಾಣ ಎನ್ನೋದು ಪುರ್ಸೋತಿಜ್ಜಿ ಈಗ ಕಲಿ ಬರ್ತ ಅಂಚತ್ತ ನಾನು ಪನ್ಪುಳಕ್ಕೆ ಯಾನ್ ಪರ್ಪುಣೆ ಕತ್ತು ಈ ತತ್ತು ಎಲ್ಲೆಲ್ಲ ಬರ್ಪೆ ಎಲ್ಲಂಜಿಲ ಬರ್ಪೆ ಮಲ್ಪುಣ ಚಿತ್ತಿನ ಕರ್ತವ್ಯ ಒಂಜಿ ಸತ್ಯ ಧರ್ಮ ಮಲ್ಪುಣಂಜಿ ಬೋಡತ್ತೆ ಈ ನಮೂನೆ ಮೋಸ ಮಲ್ಪರೆ ಬಲ್ಯ ಅಣ್ಣ ಎಂಕಲ ಊರುಡು ಗಟ್ಟಡ ಮಾತ ಒಂದು ಮಾತ ಇಜ್ಜಿ ಮೂಲು ಮಾತ್ರ ಅಂಚ ಅಂದು ಇರು ಕಲಿ ಪರ್ಚಿಲ್ಲವು ಇರ್ ಕಲಿ ಪರ್ಜಿಲ್ಲವು ಪಿದಾಯಿ ಪೋದು ಇಂಚ ಪಂಡಾರ್ನಾಂಡ ಎಂಕ್ ನಾಲ್ ಗಿರಾಕಿಲ್ ಕಮ್ಮಿ ಆಪೇರಣ್ಣ ಇರ್ ಪರ್ಪುಜಿನ ಪರ್ಪುಜಿ ಅಲ್ಲೇ ಯಾನ್ ಪರ್ಪುಜಣ್ಣ ಕಲಿ ಬರ್ಚಿ ಕಲಿ ಬರ್ಚಿ ಬೊಕ ಈ ನಮೂನೆ ಇರ್ ಕಲಿ ಮೋಸ ಮಲ್ತದ ಕಲಿ ಕೊರ್ನ ಏರ್ ಬರ್ಪೇರಣ್ಣ ಇರ್ ಕಲಿ ಪರ್ಜಿಲ್ಲ ಅಲ್ಲೇ ಎಂಕ್ ಮಾತ ಒಂದು ಇರ್ನಾಟಿಗೆ ಪೋಂಡಲ್ಲ ಯಾನ್ ಬರ್ಪೆ ಬೊಕದಾಯ್ತು ಬೊಕ್ಕಡೆ ಆಡತ್ತ ಬೊಕಾಡೆದ ಓ ಅಣ್ಣ ಓ ಬರ್ಪೇಣ ಎಂಕ್ ಆವನ್ನಿ ಅಂಚ ಮಾತ ಪಕ್ಕಡೆ ಬಂಜಿ ಹಾಲ್ ಮಲ್ತೊಂದು ಎಲ್ಲೇ ಕುಲ್ಲರ್ ಲಕ್ಕರೆ ಪಂದು ಇರು ಓಡಿ ಪೋಪು ನೋಡಿ ಎನ್ನ ಬೆಲೆಗೆ ಸುರುಕು ಕಲಿತ ಕಾಸು ದಿದ್ದು ಬುಕ್ಕ ಬೋಲಿ ಕಲಿತ ಕಾಸು ಯಾರನ್ನ ಕಲಿತ ಕಾಸು ಯಾರು ನನ್ನ ಏರು ಬರಿನ ಇದೆಲ್ಲ ಬರಿಯಲ್ಲ ಈರು ಪರಿಯರ ಇಜ್ಜವನ್ ಪ್ರಶ್ನೆ ಆತು ಬೊಕ್ಕ ಈತು ಬರ್ತೇನಟ ಬೋಗಾರ್ ದುಃಖವಾತಿರ್ಜಾರ ಅಂದು ಆತು ಬರ್ತುಗು ಎಂಕ್ ಬೇತ ಗಿರಾಕಿಲು ಬತ್ತು ತೋಯರ ಅಕ್ಕ ನಾವು ಧರ್ಮಗು ವೈಜಂಕ್ ಅಂಚ ಇದಕ್ಕೆ ಕೆಬಿಯವ್ರ ನಗಲ ಎಂಚೆನ್ನರು ಎಂಜನ ಅಂಡಾರು ಪೋದಾಡು ಬುಕ್ಕ ಬರ್ತ ಅಂಚ ಇರೆಗ್ ನಷ್ಟ ಅಂಡು ಆ ನಮ್ಮನೆಲ್ಲ ಇರು ಬೆನ್ಪಾಟಿಗೆ ಈರೆಗೆ ತೇನಿ ಎದುರು ಏತು ಕಲಿದಿಯೆ ಐಕೆ ತಾಪುಂಡು ಐನು ಕೊರ್ಲೆ ಬುಕ್ಕ ಪೊಲಿ ಕೊರ್ಜಿಂದ ಅಂಡ ಎಂಚ ಕೊರ್ಜಿಂದ ಅಂಡ ಕೊರ್ಜಿಂದ ಅಂಡ ಎನ್ನ ಸಂಗತಿ ಒತ್ತು ಜನಕ್ಕೆ ತಾನೆ ಈ ಘಟ್ಟದ ಎಂದು ತೂವೆ ಬೊಕ್ಕ ಮರ್ಯಾದೆ ಉಡ್ದು ಎಗಡು ಬಾತೇರ್ನಿ ಇಂದು ತುಯ್ಯರ ಜನ ಇಂಚನ್ಲ ನಮ್ಮ ಸಂಘ ಬಲ ಉಂಡು ಅಣ್ಣ ಸಂಘ ಬಲ ಉಪ್ಪು ನಿಕಲ ಸಂಗೋಡು ಜನ ಏತು ಉಲ್ಲೇರು ಬಂದ್ಪುಣ ಪ್ರಶ್ನೆ ಅತ್ತು ಇತ್ತಿನ ಜನಟ್ಟು ಏತು ಜನ ಎಡ್ಡೆ ಬಂದ್ಪುಣವು ಉಪ್ಪುನು ಯಾನು ಗಟ್ಟರ್ದು ಬೈದೆ ಮೇರ್ದು ದಾಲ ತೀರಂದು ಬಂದ್ಪುಣ ಇರ್ಲ ಪ್ರಶ್ನೆ ಅತ್ತೆ ಒಂಜಿ ಪಾತೆರೈತೆ ಬನ್ಪೆ ಬದುಕೋಡು ಬಂದ್ಪುಣ ಒಂಜಿ ಆಸೆ ಉಂಡುಂದಾಂಡ ಇನ್ ಹಿಡ್ದು ಬೊಕ್ಕ ಈರು ಮಲ್ಪುಣ ಚಿತ್ತಿನ ಈ ಅನ್ಯಾಯನು ಬುಡ್ದು ಬುಡ್ಲೆ ಎಡ್ಡೆಡು ಬದುಕಲೆ ಯಾನ ಇನ್ನು ಬುಡ್ದು ಉಡುಪೆ ಇರೇನು ಮಾತ್ರ ಬುಡ್ಪಲೆಕ್ಕೆ ಬುಡಾರತ ಇರಗೊಂಜಿ ಬಾತಿರ ಅನ್ಪೆ ಯಾನು ಜನ ಏರಂದು ಇರಗು ಗೊತ್ತುಪ್ಪ ಅಂದು ಎಡ್ಡೆಗತ್ತೆ ಎಡ್ಡೆಗತ್ತೆ ಅವನ ಯಾನು ಏರಿಂದ ಇರಗ ತೆರಿಯೋಡಲ್ಲ ದೀಪನ ಸೋಪಾರಿ ರೇ ಸೋಪಾರಿ ಇಯರ್ರಪ್ಪಾಯ ಏತೋರ್ಸಾನೆ ಅನ್ನ ಮೂಲ ಖಾಲಿ ಮಾರ್ರಗೊಳ್ಳುದು ಅಂಚೆನ ಎಂಚಂಚಿನ ತೂತೇನೆ ಅಂಚೆನ ಅಪಗಂದ ಇರು ಇರ್ಲ ಕರ್ತವ್ಯ ಇರ್ಲ ಮೋಸ ದಗ್ಗಲ್ ಬುಡ್ಪು ಜರತ ಅಪಗಂದ ಇಡೆ ಬೈದಿನ ಯಾನು ಏರಂದು ತೊಜಿಪವೆ ನಾ ತೂಲಾ ವಂಚನೆಯನ್ನು ಮಲ್ಪೋನೋ ಎನ್ನ ಈ ರೂಪನು ತೋಯಿ ಕೂಡ್ಲೆ ಬಲಿಪೋನೋ ಬುಡ್ಪೆನ್ ನೆಂಜಡ ಯಾನು ದಾನ ಎಂದು ಪನ್ಪುನನು ನಿನ್ನ ಇಲ್ಲ ತೋಜಿಪಾಬೆ. ಅಮ್ಮ ದೇವರೇ ಒರೊರು ತೋಜು ಒವುಲ ಬರ್ತೀನಿ ದಾಯಗಿಂಚ ಹಾಕೊಂಡು ಅತ್ತ ಎನ್ನನ ಇಲ್ಲತ್ತ ಯಾನು ಇಲ್ಲ ಎಂಚ ಒಂದು ಎನ್ನ ಇಲ್ಲಲ್ಲ ಎನ್ನ ಬಿಡಿದ್ದು ನಂಜಿ ಅವಸ್ಥೆ ತುಲಿ ಒಂಜಿ ಕಣ್ಣ ನೀ ನಮೂನೆ ಪಾರು ಬತ್ತದು ಉಂತುದೆ ದಾನ ಹ್ಯಾಂಡ್ ಒಂಜಿ ದಲ್ಲ ಚೂರು ಪರ್ಪರ ಅತ್ತ ನಮ್ಮ ಪರ್ದೇವರ ಪಾನ್ಲ ಬುಡಿದ್ದಕ್ಕೆ ಎಣ್ಣೆನಕ್ಕೆ ನೋಡ ಬರ್ಚ ಒಂಜಿ ಚೊಂಬು ನೀರು ಕೈಕಾರ್ದೆ ಕೊಂದು ಬಲ್ಲೆ ಅವಾಗ ಉಂಡ ಅಲೆ ಏ ಜೋಕುಲ್ಲೆಕ್ಕ ಕಾರ ಆಡವನಿ ಓ ಏರ್ತದೆ ದಾದಾಂಡ್ಯ ಕಾರ್ಗ ದಾದಾಂಡ್ಯ ಏರ್ ಬೈ ಏರು ಏರಂದು ನಿನ್ನ ಕಣ್ ಅತ್ತಂದು ಬುಡೇದಿ ಏರುಂಬೆ ಅಂತ ಕೇಳು ಮಂಡಪ ದತ್ತೊಂಜೇ ಬಿಟ್ಟದಿಡು ಈರ್ನ ಇಲ್ಲಗೆ ಬೈದಿನ ಬೇತೆ ಇಲ್ಲ ಎನ್ನನೆ ಬುಡೆದ್ದಿ ಸ್ವಾಮಿ ಎಂದ ಸರಿ ನೆನೆಪುಂಡು ಇಂದುವೇ ಸ್ವರ ಆಂಡ ಶೈಲಿ ಬೇತೆ ಒಡ್ಡೆ ಮುಟ್ಟ ನಾನು ನಿನ್ನ ಕಂಡನಿ ತಾತದನ್ ಎಂಕ ತಲೆ ತಾತದನ್ ಯಾನ ಧೂಮೆ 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 ಮೂಜಿ ಕಾಸ್ತೆ ಧೂಮೆ ಮನ್ಪ ಏರಿ ಓ ಹಾ ಇಂದು ಸಮ ಇತ್ತೆ ನಂಕ ಮಂಡೇ ಬೋಂಡು ಅಲ್ಪ ಯಾನ ಭೂತನು ತುಯ್ಯನ ಪಾರ್ವತ್ತೇನಾ ದನ್ನೋ ಭೂತದನೇ ದೋಸ ದೆನ್ನು ನಾನು ಅಂಬಲ್ಡ ಸರಿ ಮಲ್ಪುಣೆ ಅನ್ಬಿಟ್ಟಿ ನೋಡು ಇಂಚ ಮಲ್ತೆ ನಾನೆ ಇದೇ ಬಲ ಇದೇ ಬಲ ಇದೇ ಬಲ ಒಂಜಿ ನಮ್ಮ ಒಂಜಿ ಕೈತ ಅಂತಾರೋಡು ಉಂಟುಗ ಎಂಕುಲು ಐನ್ ಜನ ಉಲ್ಲ ಐನ್ ಜನ ಉಲ್ಲ ಯಾನತ್ತ ಅಂದೆ ಐನ್ ಜನ ರಾಮ ರಾಮ ಇಲ್ಲದ ಉಲ ಇಲ್ಲ ಸರಿ ಎಂಕುಲು ಒಳ್ಳೆ ನನ್ನದಾಗಲೂ ಒಳ್ಳೇದು ಉಲ ಇಲ್ಲ ಓ ರಾಮ ಎಣ್ಣೆ ಇಲ್ಲ ಅದು ಬೊಕ್ಕ ಈತು ಪಾತಾರಂದೆ ಓಲಾರ್ಯಾ ಖಾಲಿ ಬರೋದಿಲ್ಲ ಖಾಲಿ ಈ ಜಿನ್ನು ತಾತಂದಿ ಸಾಮ ದಿನ ಇಂಚ ಸರಿ ಮಲ್ಪುಣೆ ಹಾ ಇಂಚ ಮಲ್ಪುಗ ನಮ್ಮ ದನಿಕ್ಕಲ್ನ ಡೆಲ್ಲಿ ತಗೊಂಡು ಆರಾಂಡ ಅಲ್ಪ ದೈವಲೇನು ಪುರ ನಮ್ಮ ಬಂದಿಲ್ಲ ದೈವ ದಯ ಇದೇ ಬಲ ಎನ್ನೊಟ್ಟು ಗೊಂಜಿ ಏರ್ನ ಅಂದು ಉಡೇದಿ ಏರ್ನ ಎನ್ನ ಇದೇ ಗುಲ್ಲು ಬಲ ಇದೇ ಗುಲ್ಲು ಬಲ ಇದೆ ಗುಲ್ಲು ಗುಲ್ಲು ಇದೆ ಎಂಚ ಹುಲ್ಲು ನೀನು ಇದೇ ಬಲ ಇದೇ ಬಲ ನಂಬುವಣ ನಂಬು ನಂಬು ಬಂಡ ನಂಬು ಕಾರ್ ಬತ್ತೆ ಕಾರ್ ಬತ್ತೆ ಏರ್ನ ಎನ್ನ ಕಾರ್ ಬತ್ತೆ ಬುಡೇದಿನ ಬುಡೇದಿ ಏರ್ನ ಕಾರ್ ಬತ್ತೆ ಬುಡೇದಿ ಎನ್ನನೆ ಕಾರ್ ಬತ್ತಿನ ಕ್ರಮ ಕಾರ್ ಬತ್ತೆ ಬುಡೇದಿನ ಕಾರ್ ಬತ್ತಿನ ಕ್ರಮ ಬಣ್ಣ ಕೈ ಬತ್ತೆ ಯಾನ ಕೈಯಾಂದಲ್ಲ ಪತ್ತು ಎನ್ನೊಟ್ಟು ಬರೋಲ್ಯ ಯಾನಿದ್ದ ಒಂಜಿ ದಿಕ್ಕಲೆ ತೋಪೆ ಬರೋಲ್ಯ ಓಡೆಲ್ಲ ಆರ್ಪುಜಿ ಎಂತ ಓಡೆಲ್ಲ ಆರ್ಪುಜಿ ಓಡೆಲ್ಲ ಆರ್ಪುಜಿ ನಾನು ಮೂಲೆ ಉಂಟು ಓಡೆಲ್ಲ ಆರ್ಪುಜಿ ಅಂಚ ಪತ್ತು ಜಿಂದಕ್ಕೆ ಉಪಾಯ ಅಂತ ಬರೋಡಾತಿ ತಾಯಿಗೆ ವಿಷಯ ದುಂಬು ಬೋಡಂಡ ಬರೋಡಾತಿ ಬರ್ಪುಜಿ ಇಂದು ಏನಂಜಿ ಖಂಡನೆ ಅದು ಅನ್ಪು ಬರ್ಪನೆಜ್ಜ ಬರ್ಪನೆಜ್ಜ ಬರ್ಪೆ ಇದೇ ಬಲ ಇದೇ ಬಲ ಎಂಕ್ ನಡಪರ ಜನ ತಟೊಂದು ಬೋಡು ಈ ಜೀವನು ಯಾನು ತಟೊಣ್ಣು ಇದೇ ಬಲ ಮದಿಮೇನ ಗಾಲ ಇಂಚನೆತ್ತಿ ಈ ನಮ್ಮ ನಾದಿ ಇಂಚ ಆತು ನಾನು ನಾನು ಏರ್ ಗೊತ್ತುಂಡ ಏರ್ ಬಿಡಿದ್ದಿ ಬಿಡಿದ್ದಿ ಇದೇ ಬಲ ಇದೇ ಬಲ ಧೈರ್ಯ ಅಂಚಿ ತಿರ್ಗು ಮರ್ಲ ತೋಡು ಸರಿ ನಂಬಿಕೆ ಬರೋಡು ನಂಡ ಅಂಚಿ ತಿರ್ಗು ಜೀವ ಬರಲ್ಲ ನನ್ನ ತಿರ್ಗ ನನ್ನ ಇಂಚ ಇತ್ತಲ್ಲ ಇಂಚನೆ ಹರಿಯರ ಬಿಡ ಇಲ್ಲದೋಲೈ ಬಟ್ ಚಿತ್ತೆ ಬರ್ಪು ಬರ್ಚಿ ಎನ್ನೊಟ್ಟು ಪಿದಾಯಿ ಗೊತ್ತಿಲ್ಲ ಬರ್ಪುಜಿ ಅಂಜಿ ಬರ್ಪುಜಿ ಬರ್ಪುಜಿ ಅಂಜಿ ಬಿಡದ್ದಿರ ಪ್ರೀತಿ ಏರ್ ಬಿಡದಿ ಏರಿಯಾ ಯಾವ ಬರ್ಪುಜಿ ಇಂಚಿ ಮುಟ್ಟ ಬಲ ಮುಟ್ಟ ಬಲ ಮುಟ್ಟ ಬಲ ಒಂಜಿ ಎಡ್ಡೆ ಪುಡು ಒಂಜಿ ಬಕ್ಕಡಿ ಒಂಜಿ ಒಂದು ಒಂಜೊಂಜಿ ಮದಿಮೆ ನಿಂಚನೆ ತಾಪು ನನ್ನೊಂಜಿ ಬುಡೇದಿ ಅನ್ನಲ್ಲ ಈತೆ ಆತ ಹಾಕೊಡ ಎಂಚಿನ ತಪ್ಪು ಇತ್ತಲ್ಲ ಈ ಸರ್ತಿ ಸೆಮೆ ಕೊಡ್ದು ಎನ್ನೊಟ್ಟು ಬತ್ರೋಡು ಒಂಜಿ ಮಾಪು ಮಲ್ತ್ರೋಡು ಬಾರ ಒಂಜಿ ದನಿಕ್ಕಲ್ ನಡೆ ಉಂಟ ಪೋಯ್ ಬೋಡೊಂದಿಜ್ಜಿ ನಾನು ತೂನಗನೆ ಈ ಧೂಮಲೆ ಕೊನೆ ಉಲ್ಲ ಐದುಲ್ಲ ಒಂಜಿ ನಮ್ಮನೆ ಆತ ದನಿಕ್ಲ ನಾನೇ ಕಾಲ ಹಾಕಣ ನಿಕ್ ಅವ್ವ ಕೊದುಲ್ಲ ಅದು ಐದುಲ ಬಲತ್ತ ಬಿಟ್ಟು ಬಿಡ್ದು ಈ ಸೇಂಕು ಅದಾನೆ ಮರ್ಲು ನಾಯಿ ಬೇರಿ ಬತ್ತನ ಇಜ್ಜಿ ದನಿಕ್ಲೆ ಡೆಂಜಿ ಬತ್ತೆರ ಹೋತಾನ ಅವು ಅವ್ವಾಂಡಲ್ಲ ತುಂದು ಅತ್ತು ಇಂಜಿನಾಂಡಿಯ ಏಪಲ್ದಲ್ಲೇ ಕೊನೆ ಕಲಿ ಮಾರು ನಲ್ಪಡ್ದು ಪಾರೊಂದಿಲ್ಲ ಅತ್ತಿ ಕಲಿ ಮಾರಂದೆ ಬಕ್ಕ ಬೇತೆ ಇಂಚಿನ ನಿನರ್ದು ಬೇತೆ ದಾನೆ ಅನ್ಲ ಅವ ಈ ಇಂಚಿನೇನೇ ದಾಲ ಮಲ್ತೊಂದು ಇಪ್ಪಡತ್ತಂದೆ ಒಂಜಿ ಎಡ್ಡೆಂದಿನ ದಾನೆ ಅಲ್ಲ ನಿನರ್ದ ಆವ ಕೊರ್ಪುಲ ನಿಜರೆ ಕಲಿ ಮಾರ್ದು ಅಂಚ ಒಂಜಿ ಜನ ಬತ್ತಂದು ಏಪಲ್ದಲ್ಲೇ ಕೊನೆ ಎಂಕ್ಲೆ ಒಂಚೂರು ಗಲಾಟೆ ಅಂಡ್ ಗಲಾಟೆ ಅಲ್ಲಿ ಬಂದೆ ನಿಗಲು ಫೋನಾಗ ನಿಗ್ಲು ಗಲಾಟೆ ಮಲ್ತದೆ ಬೋಪುಂಡು ಆತ ಹಣೆ ಹಣೆ ಬರ ದಾನೆ ಅಂತ ಹೊರೊರ ಗಲಾಟೆ ಮಲ್ಪಂದಲ್ಲ ಉಪಾಯ ಸುಮಾರು ಹೊರ್ತು ಕಾಪೋಡ ಬೆಚ್ಚನ ಗಲಾಟೆ ಅಲ್ಪಂದ ಆಯ್ತಲ್ಲ ಹಣೆ ಬರ ಅಂಚ ದಾನೆ ನಾಂಡಲ ಎಲ್ಲೊಂದಿಲ್ಲಾರೆ ಅಂಚ ದಾನೆ ದನಿಕೆ ಒಟ್ಟು ಇಲ್ಲಡೆ ಬತ್ತದನಗ ಎನ್ನ ಬುಡೆದ್ದಿ ಒಂಜಾತಿ ನಡಿಗೆರ ಶುರು ಮಲ್ತಲು ಪೆದಂಬು ಬಾತೆರ ಶುರು ಮಲ್ತಲು ಒಂಜಿ ನಾಲು ಬುಡ್ತಲು ಎನ್ನ ಅಮ್ಮಗಳಿಗೆ ಯಾವಂದಾತು ನೆಂಕ್ ಇಂದು ನಿನ್ನ ಬಿಡೆದ್ದಿಯಾ ಎನ್ನನೆ ಬಿಡೆದ್ದಿ ನಿನ್ನಂತ ತೂದೆ ಕೊರ್ತನಾಲೇನು ಅತ್ತ ಅತ್ತ ಅಪ್ಪಗೆ ಎಲ್ಲ ಸಮ ಇತ್ತೆ ಅತಿ ಎಂಚ ಸಮ ಇಪ್ಪಂತ ಗೊತ್ತ ದಾನೆಗೆ ಇತ್ತ ಒಟ್ಟು ಅಪ್ಪೆಲ್ಲಡೆ ಮಿನಿ ಪೋಪೆ ಉಂಡಲ್ಲ ಈ ದಾಲ ಬಂದ್ ಪೂಜಾಲು ಒಂಜಾತಿ ರಡ್ಡು ಬಾತೆರ್ನಗ ಮೂಜಿ ಬಿಟ್ರ ಶುರುವಾಲ್ ಪೋಲ್ ಮಂಗೊಂಡು ಮಾತ್ರ ನಿಕ್ ಒಕ್ಕ ಈ ದಕ್ಕಲ್ಲ ಅಂಚನೆ ಈ ಪುಣ್ಣು ಕೊರ್ಪುನೆ ಅಂಡ ದುಂಬು ಬಿರ ತೂಯರಜ್ಜಿ ಎಂಚಿನೆ ಕಾಲ ಎಂಚಿನೆಲ್ಲ ಕೊರ್ಪುನೆ ಅವು ಒಟ್ಟ ಆತ ದನಿಕ್ಲೆ ಇಂದೇನ ಸಮಸ್ಯೆ ನಂಜಿ ಸರಿ ಮಲ್ತಾರ್ನೆ ಯಾವ ಇಂದು ದರಿಪುನೆ ತಾನೆ ಅವು ಅವು ಎತ್ತಿ ಸಮಸ್ಯೆ ಅಂಕ ಎಲ್ಲಿಡು ದನ್ನ ಮರ್ದು ಗುರ್ತುಜೇರು ನರತ್ತ ತೊಂದರೆ ಅವು ಆತ ತಂಚ ತಾವು ಸಮ ಇತ್ತಲ್ಲ ಇಂದು ಆ ಜನಟ ಗಲಾಟೆ ಮಾಡ್ದಾನ ಇಲ್ಲಡೆ ಬತ್ತಿ ಬುಕ್ಕ ದರಿಪೇರೆ ಶುರುವಾಯಿ ಯಾನ್ ಯಾರು ತೂಲ ಅಂಚ ಬಂಡ ಮಂಜಲ್ದ ಬೊಡಿ ಬಿರ್ಕಲೆ ಕಾತನವರು ಮೋಸ ಮಲ್ಪೆ ಅಲ್ಲಿ ಅಲ್ಲ ಇಂದು ದಾನ್ನೋ ನಿನಾರ್ದಾಯಿನ ತೊಂದರೆ ಪಣ ಮಲ್ಪೊಡಿಯ ಏರ್ನೆಲ್ಲ ಮಂಡೆ ಹಾಕಿರ ಬಲ್ಲಿ ಕೊರುಪುನಕ್ಲೆಗ್ ಸರಿ ಕೊರೋಡು ಸರಿ ದೆತ್ತು ನೋಡು ಎಂಕ್ಲ ಸರಿ ತಿಕ್ಕಂಡ ತಯಲ್ಲ ಸರಿ ಕೊರ್ಪು ನಿಕ್ಕು ತಿಕ್ಕು ಜಿಂದಿ ಎಂಕ್ಲ ಜನನ ಮಾರೆ ನಿಕ್ಕು ಏತ ತಿಕ್ಕಲ್ಲ ಯಾವಂದು ಊರೇ ನಿಕ್ಕು ಓಡು ಎಂಕ್ಲು ಓಡೆ ಓಡು ಇದು ಒಂಜಿ ತಪ್ಪ ಆದು ಬೋಂಡು ದಾದ ಆವಡು ಎಂಚಿನವ ತೆರಿಯಂದು ನಂಜಿ ಶಕ್ತಿ ಇಟ್ಟುಂಡು ಆ ಚೆಂಬುದ ನೀರು ಬತ್ತೊಂದು ಬಲ ತಪ್ಪು ತಪ್ಪು ಚೆಂಬುದ ನೀರು ಬತ್ತ ಉಂತು ಮೂಳು ಪನ್ನೆವಳು ಉಂತು ಜಿ ಬೋಡೆ ಪೋಡೆ ನಡೆ ಬೋಬುಜಿ ಅಪಗ ಎಂಚಿನ ಅಂದು ಗೊತ್ತುಜ್ಜಿ ಅದು ಬುಡೆದ್ದಿ ನಿನ್ನ ಬುಡೆದಿ ಅಂದ ಮಾರ ಆಯ್ತಾ ಉಲ ಎಂಚಿನ ಅಂದು ಗೊತ್ತ ಅವು ಗೊತ್ತಿದೆ ಅವು ಗೊತ್ತಿದೆ ಅಲ್ಲ ಪುದಾರ್ ಎಂಚ ಏರ್ನ ಲೀಲಾ ಲೀಲಾ ಪನ್ಪುನೊಂಜಿ ಪೊಂಜೆನ ಮಿತ್ತು ದಾದನ ಒಂಜಿ ಆವೇಶ ಆತನು ಎಂಕ್ಲ ಪೂರ ಚರ್ಮ ದೃಷ್ಟಿ ಇಂದು ದಾದನೊಂಜಿ ಮಾಯ ದೃಷ್ಟಿ ಎಂದು ತೂನ ಗೊತ್ತಾಪುಂಡು ಅಂಚ ಅಂಚ ಇಂಬೆ ಬಾಸೆಜ್ಜನ್ನೇ ದಾಲ ಮಲ್ಪೆ ಇಂಬೆನ ವಿಚಾರಣ ಪಂಡದ ಪ್ರಯೋಜನ ಇಂಬೆ ಎಡ್ಡೆನ್ನ ಎಂದು ಪಣೆ ಆನಂಜಿ ಬುಡೆದಿಗ ಕಂಡನ್ಯತ್ತ ದನಿಕ್ಲೆ ಇರ್ ನೆರ್ಪುನ ಪ್ರಾರ್ಥನೆ ದೈವಡ ಅರಿಕೆ ಸಂಸಾರ ಒಂಜಿ ಪೊರ್ಲುಡು ನಡಪೋಡು ನಾಂಡ ಎಂಚಿನ ಮೂಜಿ ಕಾಸ್ತ ಕಂಡನ್ಯನ ಪತ್ತೊಂಡಲ ಬುಡೆದಿ ಆಯ್ನಲ್ಲ ಜೀವನ ಸವೆಪ್ಪೊಡಿ ಆರ್ದು ದಾಲ ತಪ್ಪಾದಿತ್ತಂಡ ಈ ಸತ್ಯದ ಚಾವಡಿದು ಈ ಸರ್ರೋಗು ದಾದ ಸೇರೊಂದುಂಡು ಎಂಕ್ಲೆರ್ದು ದಾದ ಬಯಕ್ಕೊಂಡು ಎಂಕ್ಲು ದಾದ ಮಲ್ಪೋಡು ಪನ್ಪುನೇನು ತೋಜಾದು ಕೊರಡು ಈ ಸರ್ರೊಡ್ದು ಜತ್ತದು ಪೋಡು ಕೆರಿಯರ್ ದನಿಕ್ಲ ಎಂಕ್ ನಡುಗೊಂದು ಒರ್ತಿ ಬುಡೆದಿತ್ತಲ್ಲ ಇತ್ತ ಇಲ್ಲ ದೆತ್ತಾರತ್ತ ಯಾಂದಾನೆ ನಿನ್ನ ಬುಡೆದಿಗೆ ತೋಟದ ಮರ್ದು ಬಾಡ್ನೇನ ಬುಕ ಮಗರ್ದುಂಡು ಲಕ್ಕಲ ಸರ್ರೊಡ್ದು ಬುಡ್ದು ಪೋಯಿನತ್ತ ಇತ್ತೆ ಮೆನಿಪೋಲೇತ ಪಿರ ಬೂರಂದತ್ತ ನಿನ್ನ ಬುಡೆದಿ ಅಂದತ್ತ ಎಂಕ ಅವು ಇಂದಿತ್ತೆನ್ನಾನೆ ಬುಡೆದಿ ಹೋಲಕ್ಕ ಓ ಇಲ್ಲ ಲಗೆ ಲಗೆ ಲಗ ಲಗ ಅಲ್ಲ ದನಿಕ್ಕುಲು ಕೈ ಮುಗ್ಗಿ ಅಂದೆ ಲಕ್ಕನ ಮಗ ಇಡದೆ ಗೊತ್ತಿನಿ ಎಂಕ್ ಮಾರ್ಲಿ ಐನ ಈ ಕಡೆ ಬನ್ನಿಯಾರ ಬೆಲ್ಲಿತ್ತಿನ ಕಿ ಎಂಚಿನ ದನಿಕ್ಕಲೆ ಆ ನಮ್ಮನೆ ಎಂಕ್ ಹಾಕೊಂದು ಬರ್ತದಲ್ಲಿ ಇತ್ತೇನಡನಿ ಚಾವಡಿಗಲೆ ತುಂದು ಬರ್ತದೆ ಇಂಬಿಯ ಮಲ್ತನೇನು ನಿಕ್ಲ ಅನುಭವಿಪುನಿ ದುಬುರ ನಿಕ್ಲ ಮಲ್ತನ ಪಾಪ ಮೆಕ್ಲ ಮಲ್ತನ ಪಾಪ ದಯಪಂಡ ಅಕ್ಲ ಪುಟ್ಟನಗನೇ ಪಡೆಯೊಂದು ಬತ್ತಿನ ಏರೆಗ್ಲ ಪೀಡೆ ಕೊರ್ಕ ಐನ ಊರ ನಿಕ್ಲ ಅನುಭವಿಪುನೆ ಬಾಧೆ ದಾದ ತಪ್ಪು ಮಲ್ತೆ ದಾದನ ಒಂಜಿ ತಪ್ಪು ಮಲ್ತದೆ ತೂ ಅನುಭವ ಅಂದ ಬಂಡೆಗೆ ವರಿ ಇಂಚ ತೋಜಾದೇಗೆ ಅಯ್ಯೋ ದಿನೋಲ ದೇವರಿಗೆ ಕೈ ಮುಗ್ಗಿಂಡು ದೈವ ದೇವರಿಗೆ ಪಂಡಂಡ ಅರ್ಥ ಆಪುಜಿ ಪೊರ್ತಾಣ ಪಣದು ಬಲಿಪಿಯರು ಅಲ್ಪರ್ದು ನನ್ನ ದುಂಬುಗಾನ್ಲ ಅವು ಎಂಚಿನ ನಂಗೆ ಗೊತ್ತುಜ್ಜಿ ಒಂಜಿ ಪ್ರಶ್ನೆ ಹಿಡಿದು ಇದಕ್ಕೆ ಏನ್ಗ ಎಂಚಿನ ಸರ್ರಗು ಬತ್ತೀನಿ ನನ್ನ ದುಂಬುಗಾನ್ಲ ಬೇರೋಡು ನಿಷ್ಠೆ ಬೋಡು ನಮ್ಮ ಹೂವಿನ ಕೊರ್ಕ ಏತು ಸಂಪಾದನೆ ಮಲ್ತ ಒಂದು ನನ್ನ ಪ್ರಶ್ನೆ ಹತ್ತು ನ್ಯಾಯೋಡು ಸಂಪಾದನೆ ಮಲ್ತು ನಮ್ಮ ಇಲ್ಲಡೆ ಎತ್ತುಕೊಣಯ ಎಚ್ಚ ಸಂಪಾದನೆ ಮಲ್ತನ ಪೂರ ಇಲ್ಲಡೆ ಪೋಪುಜಮ್ಮ ಅವು ಏರೇರಿಗೆ ಪೋಪುಂಡು ಈ ಬಂಗೋಡು ಬೆನ್ಪಾತ ಅವು ಇಲ್ಲಡೆ ಎತ್ತುಂಡು ಅನ್ಯಾಯ ಮಲ್ಪಡನ ನಾಗಬೆಮ್ಮೆರೆ ಲಡ್ಡು ಉಂಡುದು ನನ್ನೊಂಜಿ ಕತ್ತಲೆಗಳದೊಂಜಿ ಬೊಲ್ಪ ಓಡತ್ತ ಇದುವೇ ಆಲೋಚನೆ ಮಲ್ಪುನಿ ಜೋಕ್ಲು ಲಡ್ಡು ಮಟೊಟ್ಟುಲ್ಲ ಬೊಡೆದಿ ಒಂಜಿ ಇಂಚ ಆಯೊಂಜಿ ಅಂಚ ಒಯ್ಕಲ ಬೊಲ್ಪ ಓಡಿ ಎಂಚ ಅಂದ ಪನ್ಪೆ ಹೊರಗಿರಲು ನೃಪನಂದು ನಿಧಿಯಲಿಯೇ ಹರನಗನಗಳು ಸ್ವಪ್ನಮುಗದಲ್ಲಿ ತಲನಿ ಬಾಲಗೆ ಗೋಚರಿಸಿ ಮೊರೆನರಲ್ವೋ ಮೊರೆನರಲ್ವೋ ಕಟ್ಟುಗುಡಿ ಗೋಪುರವ ಸಜ್ಜಯ ನಿಟ್ಟು ನಂಬಿದರಿವ ನೀವೆವೋ ಕಟ್ಟುಗುಡಿ ಗೋಪುರವ ಸಜ್ಜಯ ನಿಟ್ಟು ನಂಬಿದರಿಂಬ ಈವೆವು ಕಷ್ಟಕೋಟನೆಗಳ ಯುಗವುಗೆ ನೀನುಡಿ ಧರ್ಮಸೇನ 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 ಕೈಲಾಸದ ಜತ್ತ ಬತ್ತನ ಚಿತ್ರ ಇವೇರು ದೈವಲೇ ಎಂಕುಲಾದುಲ್ಲ ಜಾರಂದಾಯೆ ಮಲರಾಯೆ ಕೊಡವಣಿತ್ತಾಯೆ ನಾಲ್ವತ್ತಾಯೆ ಕುಕ್ಕಿತ್ತಾಯೆ ಬನ್ಪುನ ಚಿತ್ರ ಐವೇರು ದೈವಲು ಎಂಕುಲು ಧರ್ಮಪುರಟ್ಟಿತ್ರ ಚಿತ್ರ ಧರ್ಮನು ಪೂರ ತೂದು ಸಮಸ್ತವಾಯಿನ ಚಿತ್ರ ತುಳುನಾಡು ಓಲ್ಲಾ ತೂವರ ಚಿಕ್ಕನ್ನ ಚಿತ್ರ ಧರ್ಮ ಈ ಧರ್ಮಪುರಟ್ಟು ಇತ್ತಿನದಾವರ ಮೂಲು ನೆಲೆಯಾವಡು ಬಂಡದ ಎಂಕುಲು ಮನಸ್ಸು ಮಲ್ತದ ಆ ಕಾರಣದಾವರನೇ ಆ ಧೂಮ ಪೂಜಾರಿನ ಮೈತ್ತಮಿತ್ತು ಬತ್ತದ ನಿಕ್ಕು ತೋಜಾದು ಕೊರಿಯ ಎಂಕುಲು ದಾನೆಂದು ಧರ್ಮಸೇನ ಎಂಕಲೆಗೆ ಬೋಡಾದು ಗುಡಿ ಮಾಡನ ಕಟ್ಟಾಲ ಕಾಲ ಕಾಲಗೂ ಸರಿಯಾದ ಕೋಲ ಭೋಗನು ಕೊರಂದಿಪ್ಪುಲ ಭಕ್ತಿಡು ಎಂಕಲೇನು ನಮ್ಮೊಂದಿಪ್ಪುಲ ನಂಬಿದ ಕಲೆಗೆ ಇಂಬುಂಡುಂದು ತೋಜಾದು ಕೊರ್ಪ ಮಾತ್ರ ಅತ್ತು ಅಪ್ಪಾಯಿನಾಲ ಬಾಲನೆ ಅಂಚ ಪಾಲಿಪೋಲ ಅಂಚ ನಿನ್ನ ನಾಲಾಯಿಡ ಬರ್ಪುನ ಚಿತ್ರ ಪಾತೆರಲು ಧರ್ಮದೈವಲ್ಲ ಪಾತೆರ ಅಂದ ಪಂಡದು ಕೊರ್ಪ ಕಲಿಯುಗದ ಧರ್ಮಾಧಿಕಾರಿ ಈರ್ನ ಪನ್ಪಾದು ಕೊರ್ಪ ನಂಬೊಂದು ಬಲ ನಂಬೊಂದು ಬಲ ನಂಬೊಂದು ಬಲ ಕನದ ಕಂಡ ಜಗು ಧರಣಿ ತ್ರಿಣಯ ದೂತರ ನುಡಿಯ ಆಲಿಸಿಯೇ ಘನ ಸಚಿವರಿಂಗೊರೆದ ದೈವಗಳ ನುಡಿಯ ಕನಸ ಕಂಡೆಚ್ಚತೋ ಧರಣಿ ಬಾಯ ಎಡ್ಡನಿದ್ರೆ ಬತ್ತದಿತ್ತನು ನಾಲನೆ ಜಾಮಡೊಂಜಿ ಕನ ಕಟ್ಟಂಡು ಐವೇರು ದೈವಲನ್ನ ಕಣ್ಣಡು ತೂವೆರ ತಿಕ್ಕೇರು ಕನಟ್ಟು ತೋಜಿದ ಬನ್ನು ನಂಚಿನ ಪಾತೆರ ಎಂಚಿನ ಕೈಲಾಸರದು ಜತ್ತದ ಬತ್ತನಂಚಿನ ಧರ್ಮ ದೈವಲು ಎಂಕಲ ನಿನ್ನ ಈ ಧರ್ಮಪುರಟ್ಟು ನೆಲೆಯಾವಡು ಒಂದು ಆಲೋಚನೆ ಮಲ್ತದ ಅವೆಡ್ದ ಅವರ ಗುಡಿ ಮಾಡನು ಕಟ್ಟಾಲ ಧೂಮ ಪೂಜಾರಿನ ಮೈಟು ತೋಜಿದ ಬತ್ತನಕ್ಲೆ ಎಂಕಲೆ ಧರ್ಮನು ಒರಿಪೆರ ಬತ್ತನ ದೈವಲು ನಾಂಡ ನಮ್ಮ ಧರ್ಮಡೇ ಬದುಕುನಕ್ಲೆ ಆಯ್ನೆಡ್ದ ಅವರ ಜೋಯಿಸರಲ್ಲೇ ಪುಡುವ ಅವೇ ರೀತಿ ಆ ರೀತಿ ಗುಡಿಮಾಡನು ಕಟ್ಟೋಡು ಅಂಚನೆ ಎಂಚ ಮುಖ ಕಡ್ತಲೇನು ಮಲ್ಪೋಡು ಇಂದೆನು ಸವಿಸ್ತಾರವಾದ ಕೇಂದ್ರದ ದೈವಲಿನ ಮೂಲು ನೆಲೆ ಉಂತಾವಡು ಅಂಚನೆ ದೈವಲೆಂಜಿ ಪಾತ್ರ ಬಂಡ ಧರ್ಮ ನಡಾವಳಿ ಕೊರಡು ಅವೆಲ್ಲ ನಮ್ಮ ಕೊರಡು ಧರ್ಮ ನೇಮನು ಕರಿಪೋಡು ಇಂದೆನು ಪೂರ ಸಂಕಲ್ಪ ಮಲ್ತೊಲ್ವೆ ಒವ್ವು ಆವಡು ನಾಂಡಲ ಐಗುಲ್ಲ ಮಠಕ್ಕೆ ಪೋಯಿನ ಜೋಕ್ಲು ಅರಮನೆಕ್ಕು ಸೇರೋಡು ತೂಕ ಒಯ್ಕಲ ಬೊಲ್ಪಾವಡು ಸ್ವಾಮಿ. ಧರಣಿ ಬಾಲಕ ಅರತೆಯೋ ಮಮ ಸುತಾಗಿ ಧರಣಿ ಬಾಲಕ ನರದಿಯೋ ಮಮ ಸುತಗೆ ಧರಣಿಯೊಡೆತನ ಕೊಡಿಸುವೆ ಮಮ್ಮ ಸುತಗೆ ಧರಣಿಯೊಡೆತನ ಕೊಡಿಸುವೆ. ಕಿರಿಯವನು ಸತ್ಯಶೀಲ ಕಿರಿಯವನು ಸತ್ಯಶೀಲ ದೊರೆಯಾಗೆ ಬರುವುದಗ ಕೆಟ್ಟ ಕಾಲ ಮಮ ಸುತಗಿ ಧರಣಿಯೊಡೆತನ ಕೊಡಿಸುವೆ. ತುಜೀ ಹಾಲಾಂಡ್ ಹಾಲಾಂಡ್ ಎಂಕ್ಲನೆ ಈ ಧರ್ಮಪುರತ ಅರಸುಲೆನ ಸುರುತ ಬುಡೆದಿ ಯಾನ್ ರಡ್ನ ಬುಡೆದಿ ಒಂಜಿ ಆನಬಾಲೆನ ಪೆದ್ದದು ತೀರ್ ಬೋತಲ್ಗೆ ಅಂಡ ಯಾನ್ಲ ಒಂಜಿ ಆನಬಾಲೆನ ಪೆದ್ದಿಯೆ ಇತ್ತೆ ಆಲೋಚನೆ ಮಲ್ಪನಾಗ ಆ ಅಧಿಕಾರ ಪೂರ ಆಯಗ ಪೋವಾ ಪನ್ಪುನ ಮಂಡೆ ಬೆಚ್ಚ ಎಂಕ ಆವೊಂದುಂಡು ಪೋತೆ ಗುರುಮಠಕ್ಕೂ ವಿದ್ಯೆ ಕಲ್ಪ್ಯಾರ ಯಾನ ಆಲೋಚನೆ ಮಲ್ಪನೆ ಮುತ್ಪದ ಅಧಿಕಾರ ಎಣ್ಣ ಮಗಕ್ಕೆ ತಿಕ್ಕೋಡು ಉಂದು ದಾನೆ ಮಲ್ಪನೆ ಒಂಜಿಲ ಎಣ್ಣ ತರಿಕ ಆಲೋಚನೆ ಪೋಂದಿಜ್ಜಿ ಐಕಾತ್ರ ಉಲ್ಲೇವರಿ ಬೇಲೆದಾಯಿ ಸೇಸಣ್ಣೆಂದು ತೂಕ ಆಯೆ ಬತ್ತೆಂಡ ವಿಚಾರ ಮಾತಾ ಆಡ ಕೇಳ್ತೇವೆ. ಬದಲಾಯಿಸಿ ಹಿರಿಯವನ್ನು ವಾಹನದ ಕಳುಹಿಸಿ ನಿನ್ನನೇ ಆಲೋಚನೆ ಇಡ್ತೀನಿ ಮಾರಯ್ಯಾನ. ಅಂದಪ್ಪ ಎನ್ನ ಆಲೋಚನೆ ಸೇಸಣ್ಣ ಅಮ್ಮ ಒಟ್ಟು ಇಕ್ತೆ ಇಂಕ್ ಬಾರಿ ವಲ್ಲ ಮಂಡೆ ಬೆಚ್ಚ ಆದ ಪೋಂಡತ್ತ ಪನಿಗೆ ಮಂಡೆ ಬೆಚ್ಚ ಅಂದೆ ಮಂಡೆ ಬೆಚ್ಚಗೆ ಈ ನಮ್ಮನೆ ಮನ್ಪಂದಗಳು ಆವಡೆ ಒಂದಿ ನಾಳು ಬಸಳೆದ ತಪ್ಪು ನಕ ನಕ ಗುದ್ದೋಡು ನಡು ನೆತ್ತಿಗೆ ಬತ್ತಾವಡು ಸಮಾಪುಡು ದಾನೆ ಇಂಕ್ ರೋಗನು ವನ್ನೆ ನಾನು ಅವತ್ತ ಅವತ್ತಪ್ಪ ಇಂದ ಈ ಧರ್ಮಪುರತ ಅರಸುಲೆನ ಸುರುತ ಬುಡದಿ ಅತ್ತ ಯಾನು ಅತ್ತ ಎಂಕೋರಿ ಮಗೆ ಇಜ್ಜೆನ ಯಾನ ಪೆದ್ದುದನ ಏಪ ಪನಗೆ ಆರಿ ತಡ ಅದು ಬೆದ್ಯಾರಿ ಅತ್ತ ಚೂರು ದುಂಬು ಬೆದ್ದುದು ಅಲ್ಲ ಹಿರೇಗೆ ಮಾತಾತು ಅಂದು ಬುಕ್ಕ ಬುಕ್ಕದಲ್ಲ ಮಗೆ ಬರಿ ಇಜ್ಜೆನ ಮುಲ್ಪ ಆಯ್ತೆ ಬುಲೆ ಒಂದು ಮಲ್ಲ ಒಂದು ಇಜ್ಜೆನ ಎಂಕಿತ್ತೆ ಅವೇ ಮಂಡೆ ಬೆಚ್ಚ ಅಂದ ಬಂಡಿನಿ ಯಾನು ಐಕಿತ್ತೆ ಮನಸ್ಸಿಗೆ ಬಾರಿ ಬೇನೆ ಒಂದುಂಡತ್ತಯ್ಯ ಬುಳೆ ಬಲ್ಲಿಂದುಂಡ ಅಯ್ಯಯ್ಯೋ ಅಂಚತ್ತು ಆಲೋಚನೆ ಮಲ್ಪು ಎಲ್ಲ ದಾನಿಗ್ ಮುಲ್ಪದ ಅಧಿಕಾರ ಅವು ಏರೆಗೆ ಬೋಪುಂಡು ಅವು ಮಲ್ಲ ಮಗಕ್ಕೆ ಹೋ ಅತ್ತ ಒಂಜಿ ರೂಡಿಡು ಪಾತಿರುಣ ಇಜ್ಜಯ್ಯ ತರೆ ಇಪ್ಪುನಾಗ ಕಾರುಗ ಪಟ್ಟ ಕಟ್ಟೋ ಕ್ರಮ ಇಜ್ಜಿ ಯಾನ್ ಅವೇನ ಆಲೋಚನೆ ಮಲ್ಪುನು ಒಂಜಿ ವೇಳೆ ಆಯಗ ಪಟ್ಟ ಪೋಡುನಂಡ ಎಣ್ಣ ಮಗಕ್ಕಲ ಎಂಕಲ ಎಂಚಿನ ಗತಿ ಉಂಡು ತಿಪ್ಪಿಲ ಕೋಲ್ಲ ಬತ್ತಂದು ಅಯ್ಯ ಅಮ್ಮಯ್ಯ ಊರು ಇಡ್ಕಬೋ ಅಡೆ ಮುಟ್ಟ ಎತ್ತುಜ ಅಪಗಣ್ಣ ಅಗ್ಲಿನ ನಡುಟು ಯಾಲ್ಲ ಎಣ್ಣ ಬಾಲೆಲ ಬದುಕುನ ಸಾಧಿನ ಯಾನು ನಾಡೊಂಡೆಂಡ ತಪ್ಪಾಪುಂಡ ಪನಿಗೆ ಇಜ್ಜತ್ತ ಅಂದಯ್ಯ ನಿನ್ನಡೆ ಕೊಂಜ ಪ್ರೀತಿ ನಿನ್ನಡೊಂಜಿ ಭಕ್ತಿ ಅಂಚಾದ ದಾನ ಎಲ್ಲ ಒಂಜಿ ಸಾಧಿ ತೋಜಾವ ಪಂಡದು ನಿನ್ನ ಬರ್ಪುನ ವ್ಯವಸ್ಥೆ ಮಲ್ತದೆ ಎಂಚಲಾವು ಮುಲ್ಪದ ಅಧಿಕಾರ ಎಂಕತಿ ಕೊಡು ಎನ್ನ ಮಗಕತಿ ಕೊಡು ಒಂಜಿ ಉಪಾಯ ಮಲ್ಪಿಯ ಪುಣ್ಯಾತ್ಮ ಅವನ ಸಂಗತಿ ಮಲ್ಪುಗ ಜೋರು ಮಂಡೆ ಬೇಲೆ ವರ್ಕ ಇಂಚ ಮಲ್ತಂಡಾವ ಎಂಚ ಪಂಪ ಗೊತ್ತಾದ ಇಂಚ ಮಲ್ತಂಡಾವೆ ಈ ಇಂಚ ಮಲ್ತಂಡಾವತ್ತ ಅಂದ ಪಣ್ಣಂಡ ಆಪನ ಪನಿಗೆ ಕೆಬಿ ಗುರ್ಲೆ ಇದ್ನ ಕೆಬಿ ಗುಟ್ಟದ ವಿಚಾರಣ ಎಡ್ಡೆ ಉಪಾಯ ಗುಟ್ಟು ಪಾತೇರ್ನಾಗ ಆಲೋಚನೆ ಮಲ್ಪೋಡು ಆಪುಂಡು ಇತದ ಕಾಲಡು ಕೆಲವೇರ್ನ ಕೆಬಿ ಬುಕ್ಕೋರಿನ ಬಾಯಿಡೇ ಪುಂಡು ಒಲ್ಪ ಆಲೋಚನೆ ಮಲ್ತೊಂದೇ ಇಪ್ಪುವೇರು ಅತ್ತ ಏರು ಗುಟ್ಟು ಬಾತೇರ್ ಬೇರೆ ಓಲ್ ತಿಕ್ಕದು ಬುರುವೇರು ಅಂಚ ವಂಡಿನಿ ಅಪಗಂಡ ಈ ಬೇಲೆ ಮಲ್ತ ಅಧಿಕಾರ ಎಂಕ ದಿಕ್ಕು ಎನ್ನ ಮಲ್ಕ ದಿಕ್ಕು ಎಂಚಲಾವು ಅಗಲ ಹಾಳಾದ ಬಾಡು ನಂಕದಾನೆ ಮುಲ್ಪದ ಅಧಿಕಾರ ಎಂಕ ದಿಕ್ಕೋಡು ಎಣ್ಣ ಮಗಿಲ ಎಲ್ಲ ಸುಕೊಟ್ಟು ಪೋಡು ಅತ್ತ ಪನಗೆ ಅಪಗಂಡ ಅವೇ ಬೇಲೆ ಇಡ್ಡೆ ಆನಿತ ಬರ್ಪವನ ವ್ಯವಸ್ಥೆ ಮಾಡ್ಕೊಡತ್ತೆ ಬರ್ಪಲ್ಲಿ ಏರಿ ಅವಳು ಬಲಡೆ ಬಲಡೆ ಓರೆ ಪೋರೆ ಏನು ಬಲಡೆ ಒಳ್ಳೆತ್ತಾರಿಗೆ ಒಳ್ಳೆ ಪುಣೆ ಶೇಷಣ್ಣ ಉಳಾಯಿ ಹೋಯ್ಪುಣೆ ಅಂತ ಪಿದಾಯಿ ಹೋಯ್ಪುಣೆ ಇದಲ್ಲ ಈಯೆ ಈಯೆ ಜವಾಬ್ದಾರಿ ಒಪ್ಪಿಸವಾಯಾಗ ಆತ ಉದ್ದಲ್ಲೇ ನಿಕ ಗುಟ್ಟು ಮನೆಯರ್ಲ ಜೋಡ ಈತ ಮಾಡ್ಬೋಡು ಈತ ಮಾಡ್ಬೋಡಿ ಅಲ್ಲ ಅವು ವ್ಯವಸ್ಥೆ ಮಾತ ಯಾನ ಮಲ್ಪುವೆ ಒಂದು ಇತ್ತೆ ಬುಕ್ಕ ಬೇತನೆ ಉಂಡು ಅಮ್ಮ ಲೆಕ್ಕೋ ಆವಡು ಗೊತ್ತುನು ತನಯರೀರುವರು ಒರೆಯಲೈ ಸತ್ಯಗರ್ಜರು ತನಯರೀರುವರು ಒರೆಯಲೈ ಸತ್ಯ ಹರ್ಷರು ಗುರುಮುಖದಿ ಶಸ್ತ್ರಾಸ್ತ್ರ ಮರ್ಮಗಳರಿತು ಬರನು ಗುರುಮುಖದಿ ಶಸ್ತ್ರಾಸ್ತ್ರ ವಿಜಯನರಿತು ಬರಲು ಗುರುಮುಖದಿ ಶಸ್ತ್ರಾಸ್ತ್ರ ಮರ್ಮಗಳರಿತು ಬರಲು ಸತ್ಯ ಹರ್ಷರು ಗುರುಮುಖದಿ ಶಸ್ತ್ರಾಸ್ತ್ರ ಮರ್ಮಗಳ ಹರ್ಷ ಅಣ್ಣ ಸತ್ಯ ವರ್ತಮಾನ ಕಾಲಡು ಮೆರೆ ಒಂದುಂಡು ಧರ್ಮಪುರ ತಾರಮನೆ ಅಂದಪ್ಪ ಐನ ಆಳ್ವಿಕೆ ಮಲ್ತೊಂದು ಪುನಾರು ನಮ್ಮ ಅಮ್ಮೇರು ಸತ್ಯಶೇಖರರು ಅರೆಗೆ ಇರುವೆರು ಜೋಕುಲು ಆಂಡ ನಂಗೆ ಅಪ್ಪೆ ಮಾತ್ರ ಬೇತೆ ಬೇತೆ ನಮ್ಮ ಶರೀರ ಪರಪರಂಚಿನ ಒಂಜೇ ನೆತ್ತೇರಿ ನಂಗೆ ಜನ್ಮ ಕೊರನ ಅಮ್ಮೆ ಒರಿಯೆ ಜೋಕುಲ ಭವಿಷ್ಯತ್ತಿನ ಆಲೋಚನೆ ಮಲ್ಪನಲ್ಪ ಭಾರಿ ಯೋಚನೆ ಮಲ್ತೇರಿ ನಮ್ಮ ಅಪ್ಪಾಜಿ ಅಂದಪ್ಪ ಜೋಕುಲು ವಿದ್ಯಾವಂತರಾವಡು ದುಂಬುಗೆ ಎಡ್ಡ ಪುದರಕೇರುಡು ಮನ್ಪಂಚಿನ ಉದ್ದೇಶಡು ಐಗುಲ್ನ ಮಟ್ಟಕ್ಕೂ ನಮ್ಮನ್ನು ಕಡಪುಡ್ದು ಕೊರಿಯರು ಹೋಯ್ ಜನ ಹೋಯ ಕಲ್ತು ಜನ ಕಲ್ತ ದಾದ ಮಾತ ಬಿರುಬಗರಿ ಕತ್ತಿ ವರಸೆ ಆನೆ ಸವಾರಿ ಕುದುರೆ ಸವಾರಿ ಜಟ್ಟಿ ಕಾಳಗ ನಿನ್ನ ಮಾತ ನಮ್ಮ ಕಲ್ತೊಂಡ ಅರಸು ಜೋಕ್ಲು ಇರುವೆರು ಬಿರ್ಸೇರು ಗುರುಕುಲ ಬಂಡರು ನಿಕ್ಲು ಇರುವೆರು ಬಿರುಸರಾತರ ಮಗ ನಿಕ್ಲು ಇತ್ತ ಕಲ್ಪನ ವಾಂಡು ನಿಕ್ಲು ಅರಮನೆ ಸೇರೋಣ ಬಂಡೇರು ಗುರುಕುಲ ಆಶೀರ್ವಾದದಿಂದ ತಂದು ನಮ್ಮ ಬತ್ತದ ಅರಮನೆಗೆ ಬೋಡ ಈಗ ವಿದ್ಯೆಗಳನ್ನು ಗರಿತು ಬೇಗ ಅಣ್ಣ ವಿದ್ಯೆಗಳನ್ನು ಅರಿತು ಬೇಗ, ವಿದ್ಯೆಗಳನ್ನು ಅರಿತು ಬೇಗ. ಬಣ್ಣ ಬೆಡಗಿನಲ್ಲಿ ಪುರವನು ಸೇರುತ್ತ, ಬಣ್ಣ ಬೆಡಗಿನಲ್ಲಿ ಪುರವನು ಸೇರುತ್ತ, ಇನ್ನಿ ಪಿತನನು ಕಾಣುವ ತವಕವು, ಪಿತನನು ಕಾಣುವ ತವಕವು. ಬಣ್ಣ ಬೆಡಗಿನಲ್ಲಿ ಪುರವನ್ನು ಸೇರುತ್ತ, ಇನ್ನಿ ಪಿತನನು ಕಾಣುವ ತವಕವು. ಅಣ್ಣಲಾಲಿಸೀಗ ವಿದ್ಯೆಗಳನ್ನು ಅರಿತು ಬೇಗ. ಅಣ್ಣ ಅರಮನೆಯಲ್ಲಿ ಬಿಡ್ದು ಐಗುಲೆ ಮಟ್ಟನ್ನು ಸೇರ್ದು ಅವೇತೋ ಕಾಲ ಕರಿದುಕೊಂಡು ಮೂರು ಭರವಸರವು ಕಲ್ಪನಂಚಿನ ಪೊರ್ತುಳು ಅಪ್ಪಮ್ಮನು ತೂವಡು ಅಕಲ ಮೋನೆದ ನಮ್ಮ ನೆನಪು ಒಂಜಿ ದಿನ ಆತನ ಕಲ್ಪನದ ಬಗ್ಗೆ ನಮ್ಮ ಲಕ್ಷ್ಯ ಅಂದು ಅಪಗಾಂಡ ಇನಿತ ದಿನಟ್ಟು ಈ ಮೂರು ಕಲ್ಪನಾಂಡು ಓಲೆ ಮಗಾನಿಕ್ಲ ಅರಮನೆಯಿಂದ ಗುರುಕುಲ ಪಂಡಿನ ಸಾತಿಗೆ ಅಲ್ಲ ನಮ್ಮ ನೆನಪಾಯಿನ ಅಪ್ಪಮ್ಮನ ಮೋನೆ ತೋಡು ಅನ್ಪಣ ಅಂಗಲಪ್ಪನ ಮಡ ಎತ್ತು ಪೊರ್ತುಗು ಬರ ಅಪ್ಪಾಜಿನ ಮೋನೆ ತುಪ್ಪ ಆದ್ರೆ ಒಂಜಿ ರಡ್ಡು ಪಾತ್ರೆಯನ್ನು ಕೇಳುವ ಪನುಪುನಂಚಿನ ಅಂಗಲಪ್ಪಡು ನಮ್ಮ ಉಲ್ಲ ಒಂಜಿ ಕೆಲಸ ಮಲ್ಪ ನಮ್ಮ ತಾತ ಮಾತ್ರ ಕಲ್ತದ ಅವೇನು ಭಾರಿ ಮಲ್ಲೆ ಮಲ್ತದ ಭಾರಿ ಪೊರ್ಲುಡು ನಮ್ಮ ಅಪ್ಪನ ನಮ್ಮ ವರ್ಣನೆ ಮಲ್ಪೋಡು ಅತ್ತ ಅವು ಕಲ್ತ ಇನ್ನೂ ಕಲ್ತ ಇಂಚಿನ ಸಾಧನೆ ಮಲ್ತ ನಮ್ಮ ಪಂಡಿನ ಪಾತ್ರನು ಕೇಳಿದೆ ನಮ್ಮ ಅಪ್ಪಾಜಿಗೆ ಎತ್ತು ಸಂತೋಷ ಆಪುಡು ಇಂದೇನು ತೂವಡು ಪನ್ಪುಣ ಆಸೆ ಉಂಡು ಮೂಲೆ ಪಾತ್ರನತ್ತೆ ಬಲ ಬೋಯ. ಮಸರುಡು ಪಾರೊಂದು ಪಾರೊಂದು ನಮ್ಮ ಬತ್ತೊಂದುಲ್ಲ ಅಂದೆ ಅಂಡ ತಾದನು ದೊಂಡೆದ ಪಸೆನ ಆಜಿಲೆಕ ಒಂದುಂಡು ಬಾಜಲ ಒಂದುಂಡು ಬಾಜಲ ಒಂದುಂಡು ಒಂದು ಕೆಲಸ ಅಲ್ಪ ದಾದವು ಇವ ಮೂಲೆ ಒಂತ ಪೊರ್ತು ಕುಲ್ಲು ನಾನು ಓಲಾಂಡ ಕೈತಲ್ಡು ನೀರು ತಿಕ್ಕೊಂಡು ತೂದು ಒಂಜಿ ಪೊಟ್ಟು ಬಾಜಿಲು ಪರದು ಬರ್ಪೆ ಆಯ್ನಾತು ಬೇಗ ಬಲ್ಲ ಆಯ್ನಾತು ಬೇಗ ಬರ್ಪೆ ಮೂಲೆ ಕುಲ್ಲು. ಒಂಜಿ ಪಂಜ ತುಂಬುದು ಏನೋ ನಿನ್ನ ಕಾರು ಕಡಪೆ ಕಾಳುವನ ಕಿಲೆ ಎನ್ನಾತಿಗೆ ಅನುಕೂಲ ಎನ್ನ ತರಗಡ್ಪೆರ ತುಂಬಾ ಒಂದುಲ್ಲರ ಏರಿಯ ಈ ಒಲ್ಪದ ಬತ್ತರೆಯ ಏರು ಪಂಡದ ಈ ಬೇಲೆ ಮಲ್ಪೆರ ತುಂಬಾಯ ಮಗಿಲು ಕೊಡಗಡ ಕೊಡು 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 ಕಡಗಾಲ ಹುಣ್ಣಿನಾಗಿ ಯಾನ್ ಏರನ್ನು ಕೇಂದತ್ತ ಏರಿಯ ಯಾನ್ ದೆಪ್ಪುನೆ ಎಂಚಿನೇನು ಜೀವ ದೆಪ್ಪುನೆ ಏರ್ನ ಜೀವ ದೆಪ್ಪೆರ ಏರ್ನಾಲ ದೆಪ್ಪೆ ಎನ್ನ ದೆಪ್ಪೆರ ತುಂಬಾಪನ ಪುಟ್ಟಾಯಿನ ಅಮ್ಮನ ಜೀವನೇ ಬಿಡ್ತಿ ಜೀವಕ್ಕ ನಿನ್ನನ್ನು ಬಾಕಿ ಉಡ್ಪೆ ನಿಕ್ಕ ಸಂಬಂಧ ಮುಖ್ಯ ಅತ್ತ ಏರ್ನ ಜೀವನ ದೆಪ್ಪೆರ ತಯಾರಪ್ಪ ಎಂಕ ಖರ್ಚಿಗೆ ಏರು ಕೊರಿಯರ್ಲ ವಾಯ ನಮ್ಮಿ ನಿಕ್ಕ ಬೆನ್ನಿಯರ ಸಂಕಟನೆಯ ಬೆನ್ರ ತೀರುನು ಮಾರೆ ಅವಕಾಶ ಇಲ್ಲ ಆಯ್ತಾ ಸಾಯ್ಪುನ ಅಂದ ಅಂದು ನಿನ್ನ ಬೇಲೆ ಒಂದು ಅತ್ತ ನಿಕ್ಕ ಖರ್ಚು ನೆರ್ದು ನೆರ್ದು ಎಡ್ಡೆ ಬೇರೆ ಖರ್ಚಿಗೆ ಕೊರ್ಪ ಒಯ್ಟ ಗೊತ್ತುಂಡ ಈ ಕತ್ತಿಡು ದಾದಾಂಡು ಬಾರಿ ಪಿಸುರುಡುಲೈ ಪಿಸುರ ಯಾನು ಕುಡೋರಿ ಬತ್ತೇನಂದ ಆಲೋಚನೆ ಮಾಡ್ತೀನಿ ಕುಡೋರಿ ಉಂಡ ಅಪ್ಪಗ ಸುರುಕು ಬತ್ತಿಲ್ಲ ಏರು ಹತ್ತು ಸುರುಟರಿ ಬತ್ತೆ ಬತ್ತೇನಾ ಅಂದೆ ಏರು ಒರಿ ಕಟುಕೆ ಏನನ್ನ ಕೆರಿಯರ್ ಮಾಡೋದು ದುಂಬಾಯಿ ಅಂದ ಕತ್ತಿಗೆ ಕತ್ತಿ ಕೊರಿಯೆ ಅಯ್ಯೋ ದೇವರೇ ಆನ ಅಲ್ಲಿಗೆ ಬಣ್ಣ ಕತ್ತಿನ ಬೆರಿಟೆದತ್ತೆ ಸೈತೇನಾ ಸೈತದ ಬಾಯ್ ಮಣ್ಣು ತಿಂದದ ಬಾವಡೈ ಹಬ್ಬಬ್ಬ ತುಲ ಜನ ನರಮನೆರುಳ್ಳೇರು ತುಲಗೆ ದೇವೇರು ಮಲ್ಲಾರಿಯ ತುಲ ನಮಕ್ ದಾಲ ಆಪುಜಿ ದೇವರ ದಯ ಉಂಡ ದೇವರಿಗೆ ಕೈ ಮುಗ್ಗಿನಕ್ಲಿನ ಏಪಲ ದೇವರ ಕಾಪುರ ಬನ್ಪಕ್ಕೆ ಎನ್ನ ಜೀವನ ಸಾಕ್ಷಿ ಆದ ಪೋಂಡು ಅಲ್ಲ ಪೊರ್ತು ಕತ್ತಲ ಒಂದು ಹೊತ್ತು ಅಂದು ಅವನ ಬೇಕು ಅರಮನೆಗೆ ಪೋಯಿ ಹೋಯ್ವಲ್ಲ? ಪೋಯಿ ಕಾಣುತ್ತಲಿ ಆನಂದಗಳು ಹೊಂದುತ್ತಲಿ ಕಲ್ದರ ವಿದ್ಯೆಗಳರಿದೈದಲ್ಸಿಗೆ ಇಮ್ಮೆಲ್ಲೆಯ ಕುಲದೊಳಗಿರಲಾದುದು ನಂದನರ ಕಾಣುತ್ತಲಿ ಕಂಟೆಲ್ ಉದ್ದ ಮಲ್ತ ಮಲ್ತದೆ ಎನ್ನ ಕಂಟೆಲ್ ಕೊಕ್ಕರದ ಕಂಟೆಲ್ದ ಲೆಕ್ಕ ಐಗುಲೆ ಮಾತಾಡ್ದು ನಿಕ್ಲು ಬರ್ಪರ್ವಮ್ನ ಸುದ್ದಿ ದಿಕ್ಕನ ಹಿಡಿದು ಬಕ್ಕ ಊರಿಡಿ ಸಿಂಗಾರ ಮಲ್ಪಾದೆ ಏತ್ ಜನ ಜಾತ್ರೆಗೆ ಬತ್ತ ಸೇರ್ನ ಲೆಕ್ಕ ಸೇರ್ದೇರು ನಿಕ್ಲಿನ ತೂವೋಡು ವರ್ಷ ಏತಾಣ 16 ವರ್ಷ ಕರಿಂಡು ಬಕ್ಕ ಈತಿ ತೆಲ್ಲೆ ಜೋಕುಲು ಜಕ್ಕಡೆ ಜವನೇರು ಎನ್ನ ತೆತ್ತರ ಬುಳೆದಾರ ಮಗ ನಿಕ್ಲು ಎಂಕ್ ಭಾರಿ ಖುಷಿ ಆಣೆ ನಿಕ್ಲೆ ಅಂತ ಉದಾನ ಹೋಯ್ನಂಚಿನ ಒಂಜಿ ಜೀವ ಪಿರಬತ್ತು ಸೇರೊನ್ನಾತ ಸಂತೋಷ ಅಂಡ ಮಗ ಐಗ್ಲೆ ಮಟ್ಟದ ನಿಕ್ಲು ಬತ್ತಾರೆ ಅವಳು ಕಲ್ಪಾದರ ಕಲ್ಪಾದಿರತ್ತ ಕಲ್ಪಾದಿರು ಕಲ್ಪಾದಿರು ಅಕ್ಕಲಿ ಏತ ಕಲ್ಪಾದಿರ ಪಂಪನ ಪ್ರಶ್ನೆ ಅತ್ತ ಎಂಕ್ಲೆ ಎಂಚ ಕಲ್ತದ ಅಂದು ಏತ ಕಲ್ತದಾರು ಸಮುದ್ರೋಡು ಏತ ನೀರುಣ್ಣು ನಮ್ಮ ಪಾತ್ರೋಡು ಏತ ಬತ್ತೀಂಡು ಇಂದು ಲೆಕ್ಕ ಅವರ್ದವರ ಕೇಣ್ಣ ಮಗ ಎಂಚಿನ ಪೂರ ಕಲ್ತಾರ ನಿಕ್ಲು ದಾದ ಪೂರ ಅಂತಾರು ಕಿರಿಗರಾಜಿರುವ ಜನ ಕಿರಿಮೆಗೆ ಚಿರವ ತಗ್ಗಿಸಿ ಕೊಂಬೆ ತಾತನೇ ಜನಕ ಹಿರಿಮೆಗೆ ಚಿರವ ತಗ್ಗಿಸಿ ಕೊಂಬೆ ಜನಕ ಗುರುಮುಖದಿ ಸದ್ವಿದ್ಯೆ ಕಲಿತೆವು ಗುರುಮುಖದಿ ಸದ್ವಿದ್ಯೆ ಕಲಿತೆವು ಪರಮ ದಯರಿಗೆ ಕಿರಿಮೆಗೆ ತಲೆಗೆ ತಗ್ಗಿಸಿ ಈರ್ನ ಆಶೀರ್ವಾದ ಗುರುಕುಲ ಮಿಚ್ಚದಿಡ್ನಂಚಿನ ಭಕ್ತಿ ಎಂಕಲ ಶ್ರದ್ಧೆ ನೆತ್ತ ಪರಿಣಾಮವಾದ ಗುರುಕುಲೊಟ್ಟು ಓಡಿತ್ರಾತ ವಿದ್ಯೆನ ಎಂಕಲು ಸಂಪಾದನೆ ಮಲ್ತೊಂಡ ಅವಲ ಒಂಜಿ ಒಂಜಿ ರೀತಿಯ ವಿದ್ಯೆ ಅತ್ತಿ ಕತ್ತಿ ಕಾಳಗ ಜಟ್ಟಿ ಕಾಳಗ ಆನ ಸವಾರಿ ಕುದುರೆ ಸವಾರಿ ಕುದುರೆನ ಏರ್ದು ಎಂಕಲು ಸವಾರಿ ಮಲ್ಪನತ್ತೆ ಕುದುರೆ ಬಲ್ತೊಂದು ಬನಗ ಆಯ್ತ ಮೇಲೆ ಒಂಜಿ ಜವನಾಟಿಗೆ ಯಾಲ್ ಅಂಚನೆ ಲಾಗಿ ಈರ್ನ ನೆತ್ತೆರತ್ತೆ ಎಂಕಲ ಶರೀರ ಉಪ್ಪುನಿ ಅಂಚಾದೆ ಅಪ್ಪಾಜಿಲ ನಿಕಲ ಪ್ರಾಯಡು ಮಸ್ತ್ ಲಾಗಿ ಒಂದಿತ್ತೆರಿಂದ ಬಂಡಿ ಇವತ್ತು ಹೆಂಚಿನ ಬಲಿಪುನಲ್ಲ ಆತ್ ಬೈಸಡು ಬಲಿತದೆ ಯಾರು ಆಮೇಲೆ ಗುರುಕುಲೆ ಬಂಡೇರಿ ನಿಕುಲ ಬಿರುಸೇರು ಜೋಕಲೆ ಈರುವೆರ್ಲ ಬಿರುಸೇರಿಗೆ ಎನ್ನ ಜೋಕಲು ನಿಕ ಪೋಳೆ ಮನೆ ಕದ ಬಂಡೇರಿ ಮಗ ಗುರುಮಠಟು ಕಲ್ತು ನಾವು ಒಂತೆ ಬದುಕುನಂಚಿನ ವ್ಯಕ್ತಿಗೆ ಪ್ರಪಂಚನೇ ಒಂಜಿ ಬುಡ್ಪಾದೀನ ಪುಸ್ತಕ. ಕೆಲವು ವ್ಯಕ್ತಿಲು ಗುರುಮಠಟು ಕಲ್ಪೊಡು, ಕೆಲವು ಅಕ್ಲೆಗ್ ಜೀವನಡು ಪಾಠ ತಿಕ್ಕೊಂಡು ದಾಯ ಗೊತ್ತುಂಡ ಮಗ. ಅಪ್ಪೆಮ್ಮ ಐನ ಈ ಜೋಕ್ಲೆಗ್ ಒವೇನು ಕೊರ್ಜಿನ್ಲ ವಿದ್ಯೆ ಕೊರೋಡು. ಮಕ್ಕಳಿಗೆ ತಂದೆ ಬಾಲ್ಯದೊಳಕ್ಕರದ ವಿದ್ಯೆಯಂ ಕಲಿಪದಿರ್ದಡೆ ಕೊಂಡಂ ಏತೆಡ್ಡೆ ಪಾತೆರವು ಲಕ್ಕದನ ವಿರಲ್ ಕೆಡುಗು ಚಿಕ್ಕಂದಿನ ವಿದ್ಯೆ ಪೊರಗು. ದಾಯ ಬಂತನೆ ಮಾತಾ ಜೋಕುಲೆಗ್ಲ ಇರ್ನಂಚಿನವೇ ಅಪ್ಪಾಜಿ ತಿಕ್ಕಡ ನನ್ನ ಮಾತಿರ್ಲ ಇದ್ದಾವೆ ನಮ್ಮ ಓವು ಕೊರ್ನಲ್ಲ ಜೋಕುಲ್ನ ಕೈಟು ಒರಿ ಅಂದ ಗೊಬ್ಬು ನಂಚಿನಂಜಿ ಬಾಲೆದ ಕೈಟ್ ಒಂಜಿ ಬೊಂಬೆನು ಕೊರ್ನ ಒಂತೆ ಪೊರ್ತುಡವಿನ ಪೊಲ್ತು ಅದು ಬೋವು ಜವನಾಯನ ಮಗನ ಮಿತ್ತೊಂಜಿ ಈತ ಪಣವು ಕೊರ್ನು ಆಯನ್ನು ಖರ್ಚು ಮಲ್ತದು ಕೊರುವಿ ಅಪಗ ಖರ್ಚಾವಂದು ನಂಚಿನ ಪಣವು ವಿದ್ಯೆ ಅವೇನು ನಿಕ್ಲೆಗೆ ಅನ್ ಕೊರ್ತೆ ಮಗ ಸರಿ ಅಂಡ ಇಂಕಿತ್ತೊಂಜಿ ಎಲ್ಲ ಸಮಸ್ಯೆ ಬತ್ತಿನ ಸಮಸ್ಯೆನ ಎನ್ನ ರಡ್ಡು ಕಣ್ಣದಲ್ಲ ಕೈತ್ತನಕಲು ನಿಕ್ಲು ವಾ ಕಣ್ಣಗ ಕುಂತುಂಡಲ ಬೇನೆ ಹಾಪುಂಡು ರಡ್ಡು ಕಣ್ಣಿಡ್ಲ ನೀರು ಬರ್ಪುಂಡು ಬಾಲೆ ಈ ಊರ್ದ ಪಟ್ಟ ನನ್ನ ನನ್ನ ಯಾನ ಮೂಲ ಕುಲ್ಲು ಅನ್ನ ಧೈರ್ಯ ಹೆಜ್ಜೆಂಕ್ ದಯಪಂಡ ಪ್ರಾಯ ಸಂದಿಂಡು ಬದುಕನಾದ ದಿನ ಬದುಕೆ ಹೆಜ್ಜಿ ನನ್ನ ಅವೇರ್ದ ಅವರ ಪಟ್ಟನು ಕೊರ್ಪುನ ಬಗ್ಗೆ ತೀರ್ಮಾನ ಮಲ್ಪುನಗ ಇಂಚ ಕೊರ್ಕ ಎಂಚ ಕೊರ್ಪ ಏರೇ ಕೊರ್ಕ ಏರೇ ಕೊರ್ಪ ಒರಿಯ ಕೊರ್ನ ಒರಿಯಗ ಬೇಜಾರ್ ಕುಡರಿಯ ಕೊರ್ನ ಬುಕ್ಕರಿಯಾಗ ಬೇಜಾರ್ ಎಂಕುಲು ಇತ್ತೇನೆ ಬೋಡುಂದ ಎಂಕಲ್ನ ಅಪೇಕ್ಷೆ ದಾಲ ಇಜ್ಜೆ ಭವಿಷ್ಯಡಲ್ಲ ಯಾನು ಕೊರಡ್ಚ ಮಲ್ಲರಾಣಿ ನಮಗಕ್ಕ ಕೊರ್ಕೊನು ಎಲ್ಲಿ ಎಲ್ಲಿ ರಾಣಿ ನಮ್ಮ ಅಕ್ಕ ಕೊರ್ಕೊನು ಪ್ರಾಯಡು ಮಲ್ಲಾಯಿ ಒಂದು ಸಮಸ್ಯೆ ನ್ಯಾಯ ಪ್ರಕಾರವಾದ ತುಂಡ ಹಿರಿಯ ರಾಣಿ ನಮ್ಮ ಅಕ್ಕ ಕೊರೋಡು ಆಯ ಪ್ರಾಯಡು ಎಲ್ಲಿ ಅತ್ತ ಈ ಸಮಸ್ಯೆ ಅಂಕ ಬತ್ತ ನಡೆದವರ ಐತ ಬಗ್ಗೆ ಯಾನು ನನ್ನವರ ತೀರ್ಮಾನ ಮಲ್ತೋನುವೆ ಆಂಡ ಒಂಜಿ ನಮ್ಮ ಊರುಡು ಧರ್ಮ ನೇಮ ಮಲ್ಪುನೆ ಯಾನು ತೀರ್ಮಾನ ಮಲ್ತದೆ ಮಗ ದೈವಲೆಗ್ ದಿನಲಾದಿ ಇದಾತನು ಆಂಡ ಈ ಪಟ್ಟಯೇರು ನಂಚಿನ ವ್ಯಕ್ತಿಲು ತುಳುನಾಡು ಒಮ್ಮೆ ದಿಗ್ವಿಜಯ ಮಲ್ಪೋಡು ತಾನು ಕಲ್ತನ ಏತ್ ಇಂದೇನು ಮಾತೆಡ್ಡಲ ತೋಜಾವಡು ಧರ್ಮನು ಸ್ಥಾಪನೆ ಮಲ್ತದು ಅವೇರ್ದ ಬುಕ್ಕ ಒಂಜಾರ ಸುಪಟ್ಟ ಏರುನಿ ಆ ಮೂಲಕ ನಿಕಲ್ ಕಲ್ತನ ಏತ್ತಂದು ತೆರಿಯೋಣ ಲಾಪುಂಡು ಅವೇರ್ದ ಅವರ ಕೆಣ್ಣೆ ಮಗ ದಿಗ್ವಿಜಯಗೂ ಬೋಪಾರ ಈತೆಲ್ಲ ಸಮಸ್ಯೆ ಈತ ತರವೆಚ್ಚ ಮಲ್ಪಡುಂಡ ಇತ್ತ ಎಂಕಲಿ ಪಣ್ಣಂಚನೆ ಪರವು ಸರವು ಕಲ್ತದಿ ಅಂಕಲಿ ಜಕ್ಕ ಜವಣೇರು ಗಟ್ಟಿಗೆ ರಾತ ಊರ್ದ ಪಟ್ಟಣ ಅವನಿ ಏರುಡು ನಾಂಡ ಮಾತಾ ಊರ್ದಕ್ಲೆಲ್ಲ ಜಯಿಪೋಡು ಈತೆತ್ತ ಈರೊಂಜಿ ಆಶೀರ್ವಾದ ಕೊರಿಯರು ನಾಂಡ ಎಂಕಲಿ ಇತ್ತೇನೆ ದಂಡನ್ಲೆ ತಂದು ಲಡಾಯಿಗೆ ಪೋದು ಮಾತಾ ಜವನೇರ್ಲ ಗೆಂದಿದು ಬಿರಿಸರಿಂದ ಪುದರ ಮಾಡಿದ ಬರ್ಪ ಬೊಕ್ಕ ಪಟ್ಟದ ಮನೆ ಕೆಲಸ ಈರ್ನ ಅಭಿಪ್ರಾಯ ಎಡ್ಡೆಂತಿನವೇ ದಯಪಂಡ ಎಲ್ಲದಾನಿಗೆ ಈ ಊರ್ದ ಅರಸ್ವಾಪನ ಏರು ಪನ್ಪಿನವು ಮುಖ್ಯ ಅತ್ತು ಒಂಜಿ ವೇಳೆ ಅರಸ್ವಾಪನ ಪೊರ್ತುಗು ಪಗೆಮಾನಿಯವರು ದಂಡದೆ ತಂದು ಬತ್ತೆಂದಾಂಡ ಆಡ ಲಡಾಯಿ ಮಲ್ಪೆರೆ ಎಂಕಲ ಸಾಮರ್ಥ್ಯ ಎತ್ತು ಪನ್ಪಿನವು ತೆರಿಯೋಡ ಬುಡ್ಚ ಐಕಾತ್ರ ಐನು ದುಂಬತ್ತೆ ತೆರೆಯೋಣ ಮುಕ್ಕಾಯ ಬರೆಯರುಂಡ ನಿಕ್ಲ ವಿಷಯ ಗೊತ್ತಿತ್ತನ ಇಡೆ ತರೆಬಾರ್ದು ಜಪ್ಪೇನಾ ಸರಿಯಪ್ಪ ದಿಗ್ವಿಜಯಗ ಬೋಪು ದಿಗ್ವಿಜಯಗ ಬೋಪು ಆಶೀರ್ವಾದ ಇತ್ತತ್ತು ಧರ್ಮ ನೇಮ ಮುಗಿಯೋಡು ಧರ್ಮ ನೇಮ ಕರಿದು ಅಂದಪ್ಪ ಧರ್ಮ ನೇಮ ಕೊರ್ಪುನೆ ತೀರ್ಮಾನ ಮಲ್ತದ ದೈವಲೇಗ ನಮ್ಮ ಆರಾಧ್ಯ ದೈವ ದುಂಬೆ ಅವಡ ಹೌದುಂಬ ಅವಡು ಗೋವೆನಾಲ್ಲ ದೈವ ದೇವರನ್ನು ಪಿರದಿ ಇದು ನಮ್ಮ ಕಾರ್ಯ ಮಲ್ಪಿರ ಬಲ್ಲಿ ನಮ್ಮ ಇತ್ತ ದಿಗ್ವಿಜಯಗ ಬೋಪನ ಕ್ಲತ್ತ ಒಂಜಿ ವೇಳೆ ದೈವದ ಸಹಾಯ ನಂಗೆ ಇಜ್ಜಿಂದಾಂಡ ದಿಗ್ವಿಜಯಗ ಬೋಪನ ಪೊರ್ತುಗು ಧರ್ಮ ನೇಮ ಕೊರ್ದೆ ಪೋಣ ದೈವ ನಿಕ್ಲ ಬೆರಿಯ ಬರ್ಪುಂಡು ಸಹಾಯಗು ಆ ದೈವದ ಧರ್ಮ ನೇಮದ ಪೊರ್ಲುನು ತೂದು ನಮ್ಮ ಪೋಣು ನನ್ನ ನಂಕ ಜಯ ತಿಕ್ಕು ಮೆಗ್ಯ ಅಂಚ ಅಂದ ಧರ್ಮ ನೇಮ ಪೂರ ಕರಿಯಾಡು ಐಕ್ ಬೋಡಿತನ ಚಪ್ಪರದ ವ್ಯವಸ್ಥೆ ಭೂತ ಕಟ್ಟು ನಕ್ಲಿಗೆ ಪೂರ ಪಂಡದು ಪೂರ ವ್ಯವಸ್ಥೆ ನಿಕ್ಲು ಪೂರ ವ್ಯವಸ್ಥೆ ಮುನ್ನೆಟ್ಟೆ ಮಟತ್ತ ಪುಟ್ಟದೆಲ್ಲ ಕಂಚಿ ಇಂಚಿ ಅಂಚಿ ಇಂಚಿ ರೋಂದು ವಾಡೊಂದುಲ್ಲ ಈ ಒಲಿ ತಾಯಿ ತೋರ್ತು ಯಾನೆ ನೆಟ್ಟೆ ತಾಯಿ ಮಂಡೆ ಬೆಚ್ಚ ಮಂಡೆ ಬೆಚ್ಚ ಮಂಡೆ ಬೆಚ್ಚ ಮಂಡೆ ಬೆಚ್ಚ ತಾಯ ಮಂಡೆ ಬೆಚ್ಚ ಪಂಡೆ ಚಾವಂದ್ರ ಲಾವ್ಯ ದಾಯಂದು ಕೇಳಿ ಬತ್ತ ಧರ್ಮನೇ ಮಗೆ ಧರ್ಮನೇ ಮಲ್ಪುರಿ ಅವಡಪ್ಪ ನಮ್ಮ ಊರು ಒಂಜಿ ಮಲ್ಲ ಧರ್ಮನೇ ಮಾವಡೆ ಒಂಜಿ ಪತ್ತಿಯನ್ನ ಉಂಡುದು ಪೋಪೇರ್ನಾಂಡ ನಂಕ ದಾಣೆ ಆವಡು ಆತ ನಿನ್ನ ಅಮ್ಮನವ ಖರ್ಚು ಮಲ್ಪುನು ಏರು ನಾವು ಒಲ್ಪಾರ್ದು ಎಲ್ಲದಾನಿಗೆ ಮುಲ್ಪ ಅರಸೋಪನೆ ಏರು ಯಾನಂದ ದಾನೆ ದಾಲ ಇಜ್ಜ ದಾಲ ಇಜ್ಜ ಅಲ್ಪ ಭಂಡಾರ ಖಾಲಿ ಅಣಗ ಇಟ್ಟು ಮಣ್ಣಿಟ್ಟು ಕುಲ್ಲೋಡೇನು ಧರ್ಮನೇ ಮಲ್ತನಾಡ ಪೂರ ಖಾಲಿ ಅವು ಖರ್ಚು ನಮ್ಮ ಭಂಡಾರ ಇಜ್ಜನ್ನ ಆತ ಖರ್ಚು ಮಲ್ತದ ಧರ್ಮನೇಮ ಬೋಡ ನಮಕ್ ಧರ್ಮನೇಮ ಇರಬಲ್ಲಿ ಧರ್ಮನೇಮ ಇರಬಲ್ಲಿ ಸಂಗತಿ ಒಳಗ ಒಂಜಿ 10 ಜನ ಸೇರ್ಸವಣಿ ಬರೆಪ್ಪಣಿ ಧರ್ಮನೇಮಕ್ಕೆ ಧಿಕ್ಕಾರ ಬಂಡದು ಧಿಕ್ಕಾರ ಧಿಕ್ಕಾರ ಧರ್ಮನೇಮಕ್ಕೆ ಧಿಕ್ಕಾರ ಉಂತಾಲೆ ಉಂತಾಲೆ ಧರ್ಮನೇಮ ಉಂತಾಲೆ ಒಂಜಿ ಮೆರವಣಿಗೆ ನಿನ್ನ ಮೆರವಣಿಗೆ ಮಲ್ತಾಂಡ ಪತ್ತದು ಕೊಂಡದ್ದು ಕರ್ಪಿಲ್ಡ್ ಮಾಡುವ ನಿನ್ನ ನಮ್ಮನ್ನು ಮಾತಾಡಿಲ್ಲ ಅವಳನ್ನಿ ಒಂದು ಮಲ್ಲೆಕ ಅವು ಅಪ್ಪುಜಿ ದಾದ ದಾದ ಸಾದಿ ಅಣ್ಣ ಅಣ್ಣ ನಿಮ್ಮಪ್ಪಗೆ ಸರಿಗಿಲ್ಲಣ್ಣ ಓ ಅಣ್ಣ ನಿಮ್ಮಪ್ಪಗೆ ಸರಿಗಿಲ್ಲಣ್ಣ ಓ ಅಣ್ಣ ಆಯ್ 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 ಅಣ್ಣ ನಿಮ್ಮಪ್ಪಗೆ ಸರಿಗಿಲ್ಲಣ್ಣ ನಿಮ್ಮಪ್ಪಗೆ ಸರಿಗಿಲ್ಲಣ್ಣ ಬಯಲಾದುದು ಆತನ ಬಣ್ಣ ಬಯಲಾದುದು ಆತನ ಬಣ್ಣ ಅಣ್ಣ ಗನ್ನಗತಕದಲ್ಲಿ ದೈವದ ಸಾಧನ ಕನ್ನಗತಕದಲ್ಲಿ ದೈವದ ಸಾಧನ ಅನ್ನು ಅಪಹರಿಸುತ್ತ ನೇಮವ ನಿಲ್ಲಿಸುವ ಅಪಗರಿಸುತ್ತ ಸಾಧನವ ಪಗರಿಸುತ್ತ ನೇಮವ ನಿಲ್ಲಿಸುವ ನಿಲ್ಲಿಸುವ ಗತಕದಲ್ಲಿ ದೈವದ ಸಾಧನವನ್ನ ಪಗರಿಸುತ್ತ ನೇಮವ ನಿಲ್ಲಿಸುವ ಅಣ್ಣ ನಿಮ್ಮಪ್ಪಗೆ ಸರಿಯಿಲ್ಲಣ್ಣ ನಿಮ್ಮಪ್ಪಗೆ ಸರಿಗಿಲ್ಲಣ್ಣ ಬಯಲಾದುದು ಆತನ ಬಣ್ಣ ಅಣ್ಣ ಅಣ್ಣ ಮೆರವಣಿಗೆ ಮಲ್ಪೊಡುದು ಬಂಡ ಮೆರವಣಿಗೆ ಮಲ್ತರೆ ನಮ್ಮನ್ನು ಮಾತಾರಲ್ಲ ಭತ್ತದ ಕರ್ಪಿಲ್ದು ರೈವಾಡುವೆ ಅವ್ವ ಅಪ್ಪುಜಿ ಬೇತದಾದಲ್ಲ ತಾದಿ ಉಂಡಾ ಒಟ್ಟು ಧರ್ಮನೇಮ ಉಂಟು ಇರ್ನ ಅಮ್ಮೆರಿಗೆ ಮಂಡೇನೆ ಸಮಜ್ಜಿ ಲಿಕ್ಕು ಇನಿ ಆಂಡ್ಲ ಗೊತ್ತಾಂಡ ಗೊತ್ತಾಡ ಅರೆಗೆ ಪೂರ್ತಿ ಸರಿ ಇಚ್ಚಿ ಮೆರವಣಿಗೆ ಬಲ್ತದೆ ಮಲ್ಪುಡತ್ತು ಮೆರವಣಿಗೆ ಮಲ್ತನ ಅಪ್ಪುಜಿ ನನ್ನ ಒಂಜಿ ಉಪಕಾರ ಉಂಡು ಒಕ್ಕ ತಾತಾಂಡ ತಾದಿ ಉಂಡಾ ಆ ಭೂತ ಕಟ್ಟುವೆ ಪಂಬದಿ ಭೂತ ಕಟ್ಟುನೆ ಆ ಅಡಿ ಕೆರ್ದು ಹುಡ್ಕ ಅಯ್ಯೋ ಆಯ್ ಸೈತೇನಂಡ ಭೂತ ಕಟ್ಟರೆ ಜನಜ್ಜಿ ಧರ್ಮನೇಮ ಉಂಟು ಎಂಚ ಸರಿ ಜಂದ್ನು ಎನ್ನ ಅಮ್ಮೇರೆ ಗತ್ತು ನಿಕ್ಕು ಮರಲು ಶುರು ಆತು ಅಂದೆ ಭೂತ ಕಟ್ಟು ನಾನು ಒರಿಯನ ಕೆರೊಳ್ಳಿ ಬೊಕರೇನ್ಲೆ ತಂದು ಬತ್ತದ ಭೂತ ಕಟ್ಟ ಇರಂಡ ನೇಮ ಉಂಟುಂಡ ಉಂಟು ಅವ ಅಪ್ಪುಜಿ ನಾನೇ ಒಂಜಿ ಉಪಾಯ ಉಂಡು ಎಂಚ ಎಡ್ಡೆ ಉಪಾಯ ಅಂದ್ ಅಂಡ ಒಂಜಿಯ ಅವೇನು ನಮ್ಮ ತಪ್ಪಾದೆ ತೀಪುನು ಓಲು ಓಲ್ ದೀಪುನು ನಿನ್ನ ಇಲ್ಲಲೆ ದೀಕನ ಎನ್ನ ಇಲ್ಲ ಕೊಡ್ತಪ್ಪ ಎನ್ನ ಇಲ್ಲ ಇತ್ತನ ಭೂತೋಳೆ ಹೆಚ್ಚಿಗೆ ಆತ ಎಲ್ಲ ಪತ್ತೊಂದು ಬೇಡ ಅವು ಎನ್ನ ಇಲ್ಲ ಕುಲ್ಲೋನು ನಿಕ್ಕ ಬದಿಕ್ಯಾರ ಸಾಧ್ಯ ಅಪಗಾಂಡ ಓಲ್ ದೀಪುನು ದಾದಾ ಮಲ್ಪುನು ಏರೆಗಳ ಗೊತ್ತಿದ್ದಲ್ಲ ಒಂಜಿ ಮಲ್ಲ ಗಂಟು ಮಲ್ತದೆ ಮಣ್ಣು ದಟ್ಟಿ ಕೌಂತು ಉಡ್ಪಗ ಏರೆಗಳ ಗೊತ್ತಾಯರೆಜ್ಜಿ ಧರ್ಮನೇ ಉಂಟು ಉಂಟು ಓಲು ನಾನು ಅವನು ತಿಕ್ಕೊಡೆ ಏರೆಗಳ ಗೊತ್ತಾಯರಲ್ಲಿ ಐನು ದೈವದಾಭರಣವನ್ನು ಚೇತಣ್ಣ ಸಂಗತಿಗರು ಧರ್ಮ ನೇಮವ ಕೈಸಲನು ಮಾಡಿರೆಂದು ನಿಶ್ಚಯಿಸಿ ಹೇಗೆ ವ್ಯವಸ್ಥೆ ಒಂದುಂಡತ ಕೆಲವು ವ್ಯವಸ್ಥೆಗೆ ವ್ಯವಸ್ಥೆಗೆ ಆಯ ಬೋತೆ ಅಲ್ಲೇ ತೂಲೆ ಜನ ಸೇರ್ದಿಲ್ಲ ತೂಲೆ ನೇಮದಾನ ಇತ್ತೆ ಸುರು ಆಪಣ ಇತ್ತೆ ಸುರು ಆಪಣ ಅಂಗಾಲ ಪಡುಲೆ ರಖಲಿ ಧರ್ಮ ನೇಮ ಹೊಡೆದಾನ ಭಂಡಾರ ಜಪ್ಪಡತ್ತ ಜಪ್ಪಡತ್ತ ಜಪ್ಪಡು ಒಲ್ಲೆ ಒಲ್ಲೆ ಓ ಬಂದಿಲ್ಲ ಅಲ್ಲ ಬಾರಿ ಜನ ಸೇರ್ತಾರೆ ಮಾತ ಬತ್ತೊಂದುಲ್ಲ ಅಂದಪ್ಪ ಮಾತ ವ್ಯವಸ್ಥೆ ಬತ್ತನೆ ಬರೋಡ ಏಲ್ಯ ಕಡೆಸುಂಡು ಅವಳು ಬಂಡಾರ ಜಪ್ಪಡು ಮುಖಮೂರ್ತಿ ಜಪ್ಪಡ್ಚ ಎಂಚ ಜಪ್ಪವಣ ಅಯ್ಯೋ ಎಂಚ ಜಪ್ಪವಣ ದೀತನೆ ಅವಳು ತಂತ್ರದಾರ ತಂದು ಬರೋಡ ಜಪ್ಪ ತಯಾರಾదులేరు ವಿಷಯ ಏಪಲ ಎಂಚ ಜಪ್ಪವಣ ಅಂಚನೆ ಜಪ್ಪ ವಿಷಯ ಅವತ್ತು ಭೂತದ ಮುಗ ಮೂರ್ತಿ ಬಂಗಾರು ಭೂತದ ಮುಗ ಕಲಿ ಬರ್ತಾನೆ ಅಂಡ ಸರಿ ಉಂಡ ಅದು ಇಂಚಾಲ ಉಂಡ ಭೂತದ ಮುಗ ಕಡ್ತಲ್ಲ ಇಜ್ಜಿ ಬಂಡ ಓಡಯಾನು ತೂತೆ ನಿನದಿದ್ದು ಬತ್ತೀನೆ ಇನ್ನು ಇಜ್ಜಿ ಬಂಡ ಇತ್ತ ಓಲಿಪ್ಪುನು ಏಪಲ ಏಪಲ ಓಲಿಪ್ಪುನು ಏಪಲ ಓಲಿ ಓಲು ಓಲು ಅವಳು ಬಂಡ ಓಲು ಸಾಣದೊಳ ಅಂದ ಅವೆಲ್ಲ ಬಂಡು ಬರೋಣ ನಿಕ್ಕೆ ಸಾಣದೊಳ ಇಪ್ಪುನು ಅಂದ ಏಪಲ ಇಕ್ಕು ನಿನದಿಪ್ಪುನ ಏರು ಏರು ಈಯತ ದಿಕ್ಕುನು ಬತ್ತುನು ಅಂದ ಆಯ್ತಾ ಬೀಗ ಬೀಗ ಇಪ್ಪುನು ಎರಡ ಏನಡನ್ನೆ ಬೀಗಲ ಎಡನೆ ಬೀಗ ನಿಂಡನೆ ಉಂಡತ್ತ ನಿಂಡನೆ ಉಂಡತ್ತ ಬೀಗದ ಏನಡೊಂಡು ಮುಗ ಇಜ್ಜಿ ಅಪಗ ಒಡೆ ಬೊಂಡು ಒಡೆ ಬೊಂಡು ಯಾನಕ್ಕೆ ಎನ್ನ ನಿನಡ ಎಂಕು ತೆರಿಯಂದನ ಸತ್ಯದ ನಿಕ್ಲೆ ನಿಕ್ ತೆರಿಯಂದು ಅನ್ಪನಾಡ ಯಾನ್ ನಂಬಿರ ಬುಜ್ಜಿ ಜವಾಬ್ದಾರಿ ನಿಕ್ ನಿಕ್ಲೆ ಜವಾಬ್ದಾರಿ ಇಜ್ಜ ಜವಾಬ್ದಾರಿ ಇಜ್ಜ ಕೂಸಾಲು ಇಂದು ಎಡ್ಡೆ ಬೇಲೆ ಮಲ್ಲ ಬೇಲೆ ಎಂದು ಕೂಸಾಲು ಗೊಬ್ಬನ ಪೊರ್ತತ್ತು ಓಂಡಮ್ಮ ನಿನ್ನ ಸಂತಾನ ಕರೆಂಚಿದು ಕೊರ್ಲಾರಿ ಅದು ಪೋ ದನಿಕ್ಲೆ ಇನಿ ಮುಟ್ಟ ನಿಷ್ಠೆ ಪ್ರಾಮಾಣಿಕತೆ ಬೇಲೆ ಮಲ್ತಂತನೆ ಅಂದಪ್ಪ ದೈವದ ಬೇಲೆ ಅತ್ತ ಐಟೊಂಜಿ ಚೂರು ಅಂಚಿಂಚಿ ತಾತ್ ಪಣಮ್ಮ ಪಣಮ್ಮ ಈ ಪಣ್ಣ ಹೆಚ್ಚು ಕಡಿಮೆ ದನಿಕಲೆ ಈ ಕಂಡನ ಕಲ್ವಾನಲ್ಲಿ ತೊಂದು ಬರ್ತದೆ ಕುಳ್ಳಾದ ಹಾಗೆ ತಿಂಡಿ ತಿನಸು ಮಾತ ಕೊರ್ದು ಅಂದಮ್ಮ ಕಂಡ್ಯಾನಮ್ಮ ಓಲ್ದಿ ತಮ್ಮ ಪಣಾಮ ಎಂಚಿನ ಪಣಾಮ ಎಂಚಕ್ಕೆ ನೋಡುದು ಎಂಕು ಗೊತ್ತುಂಟು ಯಾನು ಕೇನು ಇದಲ್ಪ ಮಾತಕಿ ಮಾನವಿತ್ತರೆ ಒಪ್ಪಿದಂತನು ಮಾನವೀಜ ಅರಿತಿಲ್ಲವಯ್ಯ ನಾನು ಎನ್ನ ನೀ ಅರಿತರಿತು ಕೇಳುವೆಗೇನು ಪರಮ ದೈವದ ನಗವನು ಅಪಗರಿಸಿ ದುರಿತ ಭಾಜನನಾಗಿ ನೋವು ದೊರೆಯೇ ಎಲುಲ ಚರ್ಮಲ ರಡ್ಡೆ ಇಪ್ಪುನೆ ರಾಪುಣ ಯಂತ್ರದ ಲೆಕ್ಕೊಲ್ಲಿ ಆತೇನ ಪತ್ತೊಂದ ಮಲ್ಪುಣ ಬೇರೆ ಪಲ್ಬಾಳೆಜ ಲಕ್ಕ ಲಕ್ಕ ಖಂಡೀಜಿಂದ ಮಾತ್ರ ಬಣ್ಣ ಖಂಡೀಜಿಂದ ಬಣ್ಣ ಖಂಡಿತ ಖಂಡೀಜಿಂದ ಬಣ್ಣ ಅವ್ವಜ್ಜಿ ತಮ್ಮ ಬಣ್ಣ ಗೊತ್ತು ಜಿಂದ ಗೊತ್ತು ಜಿಂದ ಖಂಡೀಜಿಂದ ಬಣ್ಣ ಬಲ್ಲಿ ಖಂಡಿತ ಖಂಡಿತ ಓಡಿ ತಂದ ಮಾಡು ಪಂಡ ಪಂಡ ಆ ಕಡೆ ನೆತ್ತೆರಗ ನೀವು ಮಾರ ದೈವದ ಮುಖ ಕಾಡ್ತಾಳೆ ಮೆಚ್ಚೋಡು ನಿನ್ನ ಭೂತದ ಬಂಡಾರ ಕೈ ಮಾಡ್ದ ಸಂಬಳದ ಅತ್ತಂದೆ ಹೆಚ್ಚಲ ಕೊರ್ತು ಜನ ಕಂಚಿನಪುರ ಎಲ್ಲಿಯ ಬೆಲೆ ದಾಯ ಮಲ್ಪುಂಡು ನನಲ ಹೆಚ್ಚ ಕೊರ್ಪೆ ನೀವು ಓಂಡು ಆಯನ ಪಾತ್ರದ ಪ್ರಯೋಜನ ಇಜ್ಜಿ ಆಯನ ಕರ್ಪಿಲ್ ತಗೊಂಡು ಬರ್ಲಿ ಆಯ ಒಳ್ಳೆ ಪೊಡು ಕುಳಿದು ಸೈಯೋಡ ನುಪ್ಪುನೀರು ಕೊರ್ಲ ಅಲ್ಲಿ ಆಯಗ್ ಖಂಡಿತ ಆಯ್ ಖಂಡಿತ ಮಾತ್ರ ಅಲ್ಲಿ ಅಂಚ ದೈವಗೂ ದೈವಗೂ ಸರಿಯಾದ ನಡತ್ತೇನೆ ದೈವಗೂ ಸರಿ ದೈವಕ್ಕೂ ಸರಿಯಾದ ಅದಕ್ಕೆನಾ ದೈವದ ಬಂಡವಾಳ ಕೈ ಮಾಡ್ತೀನಿ ಅಲ್ಲಿ ಕರ್ಪಿಲಿ ಬರ್ಲಪ್ಪಾಜಿ ನಿಪ್ಪು ನೀರು ಕೊಡ್ರವಲ್ಲಿ ಆಯ್ತು ತಾನೇ ಆಪುಂಡು ಪಕ್ಕ ಕೆಪ್ತಂಡೆ ಗುಲ್ಲವೆ ಆಯ್ ಹಾಕಿದ ಬಂದ್ಕೊಂಡು ಎಂಕಲ್ ಹಾಕಣ ಬಾ ನೋಡಿ ಗೊತ್ತ ನೋಡಿತಿಲ್ಲ ಬುದ್ಧಿ ಬರೋಣ ನಿಕ್ಕಿ ಯಾನ್ ಖರ್ಚಿಗೊರ್ನೆ ನಂಬುನ ದೈವದ ಮುಖ ಕಡ್ತಲ ಇಜ್ಜಿ ಬಂಡುಂಡ ಮುಖ ಕಡ್ತಲ ಇಜ್ಜಿನ ಧರ್ಮ ನೇಮ ಆಪುಂಡ ಅಪಗಂಡ ದಿಗ್ವಿಜಯ ಇಜ್ಜ ಅವುಂಡು ಅವುಂಡು ಧರ್ಮ ನೇಮ ಇಜ್ಜಿಂದ ದಿಗ್ವಿಜಯದ ದಾಲ ಕಂಡದು ಪೋತು ಜತ್ತ ದಿಗ್ವಿಜಯ ಧರ್ಮ ನೇಮ ಆವೋಡು ಕಂಡದು ಪೋಯಿ ನಮ್ಮ ಮುಖ ಕಡ್ತಲೆ ಬಿರತಿ ಕೊಡು ಅವು ತಿಕ್ಕ ನಡೆದ ಬೊಕ್ಕ ಧರ್ಮ ನೇಮ ನನ್ನ ಮಲ್ಪುನಿ ಆಂಡ ದಿಗ್ವಿಜಯ ಉಂತಾರ ಅವರ ಪಂಡನ ಪಾತಿರತ್ತ ದಿಗ್ವಿಜಯ ನಿಕ್ಲ ಮಲ್ತದೇ ಅವರೋಡು ಸರಿ ಹೋದು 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 ದಿಗ್ವಿಜಯಕ್ಕೂ ಪಿದಾಡ್ದುಂತದ ಮಾತಾ ಊರುನು ಜೈಪಡಾತಂಡೆ ಬಲದುಂಬು ಬಾಯಿ ನನ್ನ ನಮ್ಮ ಶಕ್ತಿ ಸಾಮರ್ಥ್ಯದ ತೋಜಾದ ಕೊರಿಯ ಕೆಲವು ಜನ ನಂಗೆ ಕಪ್ಪ ಕೊರಿಯಲು ತುಂಬಾ ಏರಿ ಅಂದಪ್ಪ ಆ ಕಪ್ಪನು ನಮ್ಮ ಅರಮನೆ ಕೇತ್ತಾವಲೆಕ್ಕ ಮಲ್ತ ಆಂಡ ನನ್ನದಾನ ಮಲ್ಪನು ಸಮಸ್ಯೆ ಉಂಡ್ಯಾ ತುಲ ನಮಕ್ ಏತ ಸಮಯದ ಗಡು ಕೊಡ್ತೀರ ನಮ್ಮ ಅಪ್ಪಾಜಿ ಆಜಿ ತಿಂಗಳದ ತಿರುಗಾಟ ಆಜಿ ತಿಂಗಳದ ತಿರುಗಾಟ ನಮ್ಮ ಮಾತಾ ಕಾರ್ಯ ಸಾಧನೆ ಮಲ್ತದ ಅರಮನೆಗೆ ಸೇರೋಡು ಬಂತೇರು ಆಂಡ ಎಂಕ ತಾತನ ಒಂಜಿ ಸಂಶಯ ತೋಜೊಂದುಂಡು ನಮ್ಮ ಇಂಚೆನೆ ಮಾತೆಲ್ಲ ಒಟ್ಟೂಗೆ ಪೋಯಂದಂಡ ಆಜಿ ತಿಂಗಳು ಮುಗಿಯು ಜಾಂದು ನಮ್ಮ ಬೇಲೆ ಒಟ್ಟಿಗೆ ಬಂದು ಅದಕ್ಕೊಂಜಿ ಉಪಾಯ ಉಂಡು ಎಂಚ ನಮ್ಮ ರಡು ಜನ ಇಜ್ಜನ ನಮ್ಮ ಬೇತೆ ಬೇತೆ ತಾದಿರ ಪೋದು ದಿಗ್ವಿಜಯ ಮಲ್ತಂದಂಡ ನಮ್ಮ ಬೇಲೆಲ್ಲ ಆಯ್ನದು ಬೇಗ ಆಪುಂಡು ಆಯ್ನದು ಬೇಗ ಅರಮನೆಗೆ ಬರ್ರ ಆಪುಜ ಓ ಎಡ್ಡ ಉಪಾಯ ಯಾನು ಬಡಕಾಯಿಗೆ ಒಪ್ಪ ಒಂದ ನಂಕೊಂಡ ಈ ಅದು ಎಲ್ಲ ಈರ್ನೊಟ್ಟಿಗೆ ನಿರ್ಧಾರ ಒಂಜಣ್ಣ ಓಡೆಗೆ ಪಾವಾಡು ಏತು ದೂರನೇ ಪಾವಾಡು ಆದಿ ತಿಂಗಳು ಗನಗ ಓಳು ಬೇತೆ ಬೇತದ ಒಂದೇ ಜಾಗೆಡ್ ನಮ್ಮ ಒಟ್ಟಾವು ಒಂದೇ ಜಾಗೆಗೆ ಆನ ಬರ್ಪೆ ಬೊಕ್ಕ ಬೇತೊಂಜಿ ಕೊಟ್ಟು ಒಟ್ಟು ಕಾಪುಂಡ ಉಂಡೆ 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 ಅವು ಪಂಡ್ರ ಸಾಧ್ಯ ಅವಳು ಉಂಡೆ ಅವಳು ಉಂಡೆ ಸಣ್ಣ ಜಾಗ್ರತೆ ಏನು ತತ್ತದ ಸೇಸಾ ಎಂಕ್ ಜಾಗೃತೆಗೆ ನಿನ್ನನ್ನು ಜನ I ಓಡಿ ಒಬ್ಬನಿಗೆ ಬಡಕಾಯಿ ಎಂಚ ಬಡಕಾಯಿಗೆ ಓಡ ಕೈಕಾರ ಸಮ ಬಡಕಾಯಿಗೆ ಓಡಾತ್ರ ಒಂಜಿ ನಮೂನೆ ಆ ಓಡದಂಡ ಬಡಕಾಯಿಗೆ ಓಡ್ ಪೋತೆತ್ತ ಬಡಕಾಯಿಗೆ ಪೋತೆತ್ತ ಸರಿ ನಮ್ಮದೇ ನಮ್ಮ ತನಕಾಯಿಗೆ ನಂತರ ಸೀದಾ ಬೋಪುರು ನೀಲೇಶ್ವರ ಮಾಯಿಪಾಡಿಗೆ ಪದ್ಮರಾಜನು ರಾಯಧನದಲ್ಲಿ ಮೆರೆದ ವಿಭವದಿಯೇ ಮಾಯಿಪಾಡಿಯ ಪದ್ಮರಾಜನು ರಾಯತನದಲ್ಲಿ ಮೆರೆದ ವಿಭವದಿ ನೋಯನಲ್ದದಿ ಪ್ರಜರ ಅಗಿಲದಿ ಪಾಲಿಸುವನು ಕಡವ ಪುಣೆ ಮಾಯಿಪಾಡಿದರ ಮನೆ ವರ್ತಮಾನ ಕಾಲದ ಅನಸೂಯರು ಕೇಳಿಂದಾಂಡ Padmaraja ರಾಮಂತರಸುಳು ಏರೇರು ಸೋಲ್ಪುದರಿತ್ತುಂದ ಪಟ್ಟದ ಮನೆಟುಕುಳ್ಳುన్న ಮಾಯಿಪಾಡಿ ರಾಮಂತರಸುಳು ವೈಭವ ಆಳ್ವಿಕೆ ಮಲ್ತೊಂದುಳ್ಳೆ ಸತ್ಯಡು ಧರ್ಮ ಹರಿಶ್ಚಂದ್ರ ಲೆಕ್ಕ ಧರ್ಮಡು ಧರ್ಮರಾಯ ಲೆಕ್ಕ ದಾನಡು ಶಿಬಿ ಚಕ್ರವರ್ತಿ ಲೆಕ್ಕ ಭಾರಿ ಪರ್ಲುಡು ಆಳ್ವಿಕೆ ಕೊರ ಅಂದುತ್ತೇನು ಭಾರಿ ಸಂತೋಷ ಸಮಾಧಾನ ಎಂಚಿನ ಸುದ್ದಿಗೆ ಪರಮಾಶ್ಚರ್ಯ ಇನಿ ಮುಟ್ಟವ ಭಾಗ್ಯದ ಸುದ್ದಿ ಕೇಳಿದ ಜಾನು ಭಗಮಾನಿಯರೇ ಇದ್ದಂದ್ರ ಅಜಾತ ಶತ್ರು ಪದ್ಮರಾಜರ ಸುಳು ಇಂಚಿನದು ಸುದ್ದಿ ಬತ್ತಿನಂಚಿನ ದಂಡು ಬೈದನಿಗೆ ಮಂಡೆ ಬೆಚ್ಚಾಂಡು ಏರಿಯ ಸೇನಾಪತಿ ಲಡಾಯಿಗೆ ತಾರಳೆ ಬೀದಾಡಿ ಸೇರ್ಸ ಒಂದು ದಂಡು ಬತ್ತದ ಮಾಯಿಪಾಡಿಗೆ ಪಗ್ಗಿಯಲ್ಲ ದಂಡನ ಜೈಪುರಿನ ಉದ್ದೇಶ ದಿವಂದು ಬತ್ತನೆ ಕಪ್ಪ ಕಾಣಿಕೆ ಕೊರದು ತರಣೆ ಬಗ್ಗ ನಿನ್ನ ತಲೆ ಕೃತಿ ಹರಿತ ಕಪ್ಪಗಳಿವೆ ಕೆಲ ದಿನವಿದ್ದು ತೆರಳು ತೆರಳಯ್ಯ ಜೀವ ಬಿಡೋಡು ಜೀವ ಬಿಡೋಡು ಎನ್ನ ಎನ್ನ ಊರ್ದು ಮರ್ಯಾದೆ ಬಲ್ಲೆ ಆ ಉದ್ದೇಶಕ್ಕೂ ಎಲ್ಲ ಪ್ರಜಾಜನಗಳು ಅರಿಪುಳಗೋಸ್ಕರವಾದ ಕರ್ತವ್ಯ ಸರಿ ಪರಿಣಾಮರೆಲ್ಲ ಪಾಲಿಗೆ ಸೋಲಾಂಡು ಸೋತಿನಾಡೆಗೆ ತಾರೆ ಕಡುಪುನ ನಿನ್ನ ಉದ್ದೇಶ ಇತ್ತು ನಾನಲ್ಲ ಪ್ರಾಯದಾಯೇ ಮರ್ಯಾದೆ ಕೊರ್ದು ಜಪ್ಪದೆ ಕತ್ತಿ ಜಪುಡಾಯತ್ತ ಹಿರಿಸ್ತನ ಕೂಡ ನಮ್ಮ ಬೆಲೆಗರು ಎಂಚಿನೇ ಹಿರಿಸ್ತನ ಹಿರಿತನ ಆಂಡ ಪನ್ಪಿ ಪಾತ್ರವನ್ನು ಪಿಸಿರು ಬುಡ್ದು ಕೈ ನೋಡು ಯಾವ್ದು ನಿಕ್ಕಲ್ನ ಕಪ್ಪ ಸಂಗ್ರಹ ಬಿದ್ದಾಡು ನಕಲು ಬೋಡ ಬೋಡಾಪುಳ ಕಪ್ಪ ಕಾಣಿಕೆನು ಗಾಡಿದಿಂದ ಕಡಪುಡದು ಕೊರ್ಪೆ ಗಾಡಿ ನಿಖಲ್ನವೇ ಅವಡು ಎಂಗಲ ಗಾಡಿ ಇಜ್ಜಿ ಎಂಕಡೆ ಜಾವ ವ್ಯವಸ್ಥೆ ಆಂಡ ಒಂಜುಂಡು ಪರಾಕ್ರಮ ಜಕ್ಕ ಜವನ ಅಗೆಲತಿಗೆಲದ ಆಜಾನು ಬಾಹು ಈ ಪೊರ್ಲುಗು ಮರಲಿಯನು ಈ ಜವನಾಗ ಒಂದು ದಿನ ಆಶ್ರಯ ಕೊಂಡದಾನೆ ಉಂತೇನೆ ನಮಗೆ ಪುರ್ಸೊತ್ತು ಅರ್ಣ ಪೊರ್ಲುಗು ಈರ್ ಮರಳುನ ಅಗತ್ಯ ಅಜ್ಜಿ ದಾದ ಇನ್ನ ಪೊರ್ಲುಗು ಮರಳು ಪರಾಕ್ರಮ ಅಂಚನ ಅರಸುಗು ಅರಸುನ ಯೋಗ್ಯತೆ ಗೊತ್ತಿದ್ದ ಸರಿ ಸರಿ ಆಯ್ನೇರ್ದಾವರ ಒಂಜಿ ನಾಲ್ ದಿನ ಮಟ್ಟಿಗೆ ಎನ್ನಾಲ್ಪ ಇರು ಉಂಟು ನಾಲ್ ದಿನ ನಾಲ್ ದಿನ ಏತು ಬೇಲೆ ಉಂಟು ಎಂಚಿನ ಹೊಣೆಗಾರಿಕೆ ಅಮ್ಮ ಎನ್ನ ಪಾತ್ರಕ್ಕೆ ಬಿಲೆ ಇಜ್ಜ ಬೆಲೆ ಇದ್ದಂತ ಪ್ರಶ್ನೆ ಈತ ಮೂಲ್ತ ಕಾರ್ಯಕ್ರಮ ಅನ್ನದ ಬೆಲೆ ಕಾಣಂತಿಗೆ ಬಾರಂಡು ಮಧ್ಯಾಹ್ನ ತಗೊಂಡು ಬಯ್ಯಾಡಂತಿಗೆ ಉಂಟು ಹೆಚ್ಚು ಅಣ್ಣ ಒಂಜಿ ಅಪ್ಪ ಒಂಜಿ ಆರ್ನ ಮನಸ್ಸಿಗೆ ಬೇಜಾರಾಯಿರವಲ್ಲಿ ಒಂಜಿ ದಿನ ಒಂಜಿ ದಿನ ಒಂಜಿ ದಿನ ಒಂದು ಒಂಜಿ ದಿನ ಅಂತ ಪನ್ಪರ ಎಲ್ಲ ಬರ್ಪೆ ಅಂತ ನಕಲೆ ದಾನ ಅನ್ಬಿಡ್ ನಮ್ಮ ಎಲ್ಲ ಬರ್ಪೆ ಅಂದ್ರೆ ಎಲ್ಲ ಅಂಜಿ ಬರ್ಪ ಉಂಟು ಅಕಲೆ ಕೈ ಕೊರ್ಕ ರಾಜಕುಮಾರ ಮೂರು ಅಲ್ಪರ್ದ ಹೆಚ್ಚಿಗೆ ಲಾಭ ಉಂಟು ಅಂತ ಅದೇ ಕೈ ಕೊರ್ಕ ರಾಜಕುಮಾರ ನಿನ್ನ ಉಡಲ್ದ ಮಲ್ಲಾಜಿಗೆ ಮೆಚ್ಚಿಯಾನು ಸರಿ. ಎನ್ನ ಪಾತ್ರಕ್ಕೆ ಬಿಲೆ ಕೊಡ್ದು ಒಂಜಿ ದಿವಸ ಮಟ್ಟಿಗೆಲ್ಲ ಉಂಟು ಅತ್ತ ಖಂಡಿತ ಅರಸು ಎಂಕಲ ಅಂಚೆ ಬೊಕ್ಕಡೆ ಉಂಟು ಎಂಕಲೇ ವ್ಯವಸ್ಥೆ ವ್ಯವಸ್ಥೆ ಉಂಟು. ಛೇ. ಸರಿಯಾದ ವ್ಯವಸ್ಥೆ ಎಂಕ್ಲೆನ ಯೋಗ್ಯತೆಗೆ ಸರಿಯಾದ ಮಾಯಿಪಾಡಿ ರೈಕಲಲ್ಲಿ ಕೊರತೆ ಬರುವ ಮಾಯಿಪಾಡಿ ಕೊರತೆ ಉಂಟಜ್ಜ ಅಂತ ಪ್ರಶ್ನೆ ಎಂಕ್ಲೆಗ್ ಕೊರತೆ ಇರಲಿ. ಎಂಕ್ಲೇ ವ್ಯವಸ್ಥೆ ಉಂಟು ಒಕ್ಕೊಂಜಿ ಉಂಟು ದಪ್ಪದ ಹಾಸಿಗೆ ಏ- ದಪ್ಪದ ಹಾಸಿಗೆ ಈತೆ ತಾವ ಹಾ. ಯಾವ ಯಾವ ಬೊಕ್ಕ ಗಾಳಿ ಬರ್ಪಣ ಜಾಗ ಬೊಕ್ಕ ಉಣಿಯರೆ ತಿನಿಯರೆ ಪರಿಯರೆ ಐಕ್ ನೇಕ್ ಮಾತ ಒಯ್ಕ್ಲಂದು ಆಂಡ ಒಂಜಿ ಗಾಳಿ ಬರೋಡು ಶಬ್ದ ಇರಲಿ ಹಾ ಗಲ್ಲಿ ಅಂದು ಗರ್ರ ಅಪಣ ಆಯರೆ ಅರಟೆ ಆಪುಂಡು ಅಂತಂದು ಬಹುಮತ ಆಸೆ ಮಲ್ತಾನ ಈಗ ಪೂರ ವ್ಯವಸ್ಥೆ ಮಲ್ತಾನೆ ಒಂಜಿ ಇಂಬೆ ಒಂಜಿ ಬೇತನೆ ವ್ಯವಸ್ಥೆ ಉಂಟು. ಎನ್ನ ಒಟ್ಟಿಗೆ ಉಡ್ಚಿ. ರಾಜಕುಮಾರ ಆಗ ಬೇತೆ ವ್ಯವಸ್ಥೆ ಈರಾಗ ಬೇತೆ ವ್ಯವಸ್ಥೆ ಎಂಚಿನ ಆ ವ್ಯವಸ್ಥೆದ ವ್ಯವಸ್ಥೆ ಎಂಚಿನ ಬಂದು ಬಸ್ ತೂಳೆ ಹಾ ಪೋಯ್ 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 ಪೋಯ್. ಮಾರನು ಮದದಿದಲಗಿನ ತೆರದಲ್ಲಿ ನಾರಿಯುದ ಜೀವನಾಗ ಊರಿದ ತದಿ ಬರಲು ಅದೇ ಮಾತ ವ್ಯವಸ್ಥೆ ಮಲ್ಪೆನು ಅಂತೇನೆ ಸುಂದರಿ ರಾಜಕುಮಾರನ ವ್ಯವಸ್ಥೆ ಮತ್ತು ಆತಿಥ್ಯಕ್ಕುಳ್ಳಾದ ಆಗ ಮನಸ್ಸಿಗೆ ವಾ ಬೇನೆ ಬೇಸರ ಆವಂದಿಲಕ್ಕ ಈತ ರಾತ್ರಿ ಆಯ್ನು ತೂವೊಂದು ಬರ ವ್ಯವಸ್ಥೆ ಆಪುಂಡು. ವ್ಯತ್ತೆ ವ್ಯತ್ತೆ ವ್ಯವಸ್ಥೆ ಆಪುಂಡು. ಹೊನ್ನಗರಿವಾಣದಲ್ಲಿ ಬಲಸಗರನ್ನ ಚೀರವ ಬಿಡಿಯುತ್ತ ಪನ್ನಗಾರಿ ಧ್ವಜನ ತನಗನಗ ಶರದ ಬಾದಿಗೆ ನಾರಿಯ ನೋಡುದಾಗ ಚೀರವ ಗುಡಿಯೂತ ಪನ್ನಗಾರಿ ಧ್ವಜನ ತನಯನ ಚರದ ಬಾದೆಯ ಬಾದೆಗಲಿ ಬಾದೆಗಲಿ ಯಾವ ಶಿಲ್ಪಿ ಕರದ ಮಾಟ ರೂಪ ತಳೆದುದೋ ಸಖನಿ ನೋಡು ನೋಡು ಆ ಆ ಆ ಯಾವ ಶಿಲ್ಪಿ ಕರದ ಕರದ ಮಾಟ ರೂಪು ತಳೆದುದೋ ಕರದ ಮಾಟ ರೂಪು ತಳೆದುದೋ ಭೂವಲಯದಲ್ಲಿ ಇಂಥ ಚೆಲುವ ರಾಶಿ ಇರುವುದೋ ಭೂವಲಯದಲ್ಲಿ ಇಂಥ ಚೆಲುವ ರಾಶಿ ಇರುವುದೋ ಇರುವುದೋ ಓ, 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 ಓ. ಯಾವ ರಾಯ ತನುಜೆ ನೀನು ಬಂದೆಯಾದಕ್ಕೆ, ಯಾವ ರಾಯ ತನುಜೆ ನೀನು, ಯಾವ ರಾಯ ತನುಜೆ ನೀನು ಬಂದೆಯಾದಕ್ಕೆ. ಈ ವಿಧದೊಳು ಸತ್ಕರಿಸುವ ಪರಿಗಳು ಸಾಕೆ, ಈ ವಿಧದೊಳು ಸತ್ಕರಿಸುವ ಪರಿಗಳು ಸಾಕೆ. ಆತಕೆ ಮಾಟ ಕರದ ಮಾಟ ಶಿಲ್ಪಿಯ ಶಿಲ್ಪಿಯ ಕರದ ಮಾಟ ಕಳೆದುದು. ಆಶ್ಚರ್ಯ ಪರಮಾಶ್ಚರ್ಯ ದಾದಪ್ಪ ಎನ್ನ ಕಣ್ಣಿನ ಯಾನೆ ನಮ್ಮಂದ ಇಂಚಾಲ ಉಂಡ ಇಬ್ಬರ ಸಾಧ್ಯತೆ ಉಂಡ ಓಲಾಂಡ ತೂತಾನ ನಾನೊಂದು ಮುತ್ತಿಗೆಲುಂಡ. ಆಹಾ ನಿರೀಕ್ಷೆ ಮಲ್ತದಿದ್ದಾನೆ ಅನಿರೀಕ್ಷಿತವಾದ ನೀನನ್ನು ತೂವಂದುಲ್ಲ ನೀನನ್ನು ತೂದಾನಲ್ಲ. ಅಬ್ಬಬ್ಬ ದಾದ ಪುರ್ಲಿಯ ತಿರ್ತಿರ್ದು ಮಿತ್ತು ಮುಟ್ಟ ಮಿತ್ತಿರ್ದು ತಿರ್ತು ಮುಟ್ಟ ಓಲಾಂಡಲ ಒಂಜಿ ಕೊರತೆ ಉಂಡ ಏರು ತಯಾರು ಮಾಡ್ತೀನಿ ಎಂದೇ ಗೊತ್ತಾಯ್ತು. ಆ ಆಚಾರ್ಯನ ಮೆಚ್ಚೋಡು ಹಬ್ಬ ಅತ್ತ ಏರೇನು ಶಿಲ್ಪಿ ಶಿಲ್ಪಿ ಈ ಶಿಲ್ಪಿ ಶಿಲ್ಪಶಾಸ್ತ್ರ ಇಂಚಿನ ಒಂಜಿ ಬೊಂಬೆನು ಏರು ಕೆತ್ತದೇನ ಆಯನ ಕೈ ಚಾಲಕವು ಅವು ಕೆತ್ತು ನಡೆ ಕೆತ್ತದು ಮೆತ್ತು ನಡೆ ಮೆತ್ತದು ಮಲಕ್ಕ ಅಂದಪ್ಪ ಆಯನ ಮೆಚ್ಚೋಡು ಮಾತ್ರ ಈ ಭೂಮಿ ಓಲು ತುಂಡಲ ನಿನ್ನಾತ ಪೊರ್ಲುದ ಪುಣಿಜೋ ಕ್ಲಿಪ್ಪೆರೆ ಸಾಧ್ಯ ಇಜ್ಜ ಬ್ರಹ್ಮಾಂಡ ಖಂಡಿತವಾದ ನಿನ್ನನ್ನು ತೂದನಗೆ ಎಂಕ ಆಶ್ಚರ್ಯ ಬೇರೆ ಪತ್ತೊಂದು ಬತ್ತಿನಲ್ಲಿ ಅಲ್ಲ ನಾನಾ ವಿಧ ವಿಧಟ್ಟು ಎಂಕೇನು ಉಪಚಾರ ಮಲ್ತೊಂದಿಲ್ಲ ಏರಿ ದಾಯ ಉಪಚಾರ ಮಲ್ತೊಂದಿಲ್ಲ ಏರಿ ನಿನ್ನ ನೀಡೆ ಕರಪ್ಪ ಕಡಪ್ಪ ಆನರೇಶ ಸಚಿವ ಸುತೆಯು ಸುಂದರಿ ನಾನು ಸುಂದರಿ ನಾನು ಆನರೇಶ ಸಚಿವ ಸುತೆಯು ಸುಂದರಿ ನಾನು ಮಾನವೇಶ ಸುತನೆ ನಿಲ್ಲ ಸೇವೆಗೈದೆನು ಮಾನವೇಶ ಸುತನೆ ನಿಲ್ಲ ಸೇವೆಗೈದೆನು ನಾನು ಸೇವೆಗೈದೆನು ಮಾನಿನಿಯಳ ಸೇವೆಯಲ್ಲಿ ಲೋಪವಾಗಲು ಮಾನಿನಿಯಳ ಸೇವೆಯಲ್ಲಿ ಲೋಪವಾಗಲು ಶೀದಳೆಂದು ಜರೆಯದೀಗ ಮನ್ನಿಪುದೆಲ್ಲನು ಅನರೇಶ ಸಚಿವ ಸುತೆಯು ಸುಂದರಿ ನಾನು ಅಯ್ಯ ನಿರೀಕ್ಷಿತವಾದ ಈ ಜಾಗ ಜಾಗೆಗೆ ಬತ್ತಿನ ಇಡ್ತಾವರ ಯಾನ್ ಏರು ಅಂದಂದು ಏನನ್ನ ನೆಕ್ಕುದು ಮೂನಿಕ್ಲು ತುಯ್ಯರೆಜ್ಜಿ ಇಜ್ಜಪ್ಪ ಬತ್ತಿನ ಸುರು ಒಂದು ಅಂಚಂದು ಯಾನ್ಲ ನಿಕ್ಲೇನ್ ದಾಲ ತೂತಿಜಿ ತೂತಿ ಪೆರ ಸಾಧ್ಯ ಇಜ್ಜಿ ಬರ್ರಿಯರ ಒಂಜಿ ಕಾರ್ಯ ಕಾರಣ ಉಂಟು ದಾದನ ಮುಲ್ಪದ ಅರಸುಲೆಗ್ಲ ಇರೆಗ್ಲ ಲಡಾಯಾಂಡಿಗೆ ಅರಸುಲೆ ನೀರ್ ಲಡಾಯಿಡು ಸೋಪ ಯಾರಿಗೆ ಎಂಕಲು ಓಲ್ ಬೊಂಡಲ ಎಂದುನಿ ಸೋಪುನಿ ಅಕಲ್ ಸೋಪುನಿ ನಮಗೆಂದುನಿ ನಾಲ್ ದಿನ ಉಂತೇರ ಅಂಡೇರಿಗೆ ಅಡೀರ್ ಒಂಜಿ ದಿನ ಉಂತುವೆ ಅವಳ ಬಾರಿ ಬಂದೋಡು ಅವಳ ಎಲ್ಲ ದಕಲೆ ಕೈ ಹೊರತು ಹೌದು ನಿಕ್ಲಿನ್ ತೂನಾಗನೆ ಗೊತ್ತಾಪು ಅಂಚಂದು ಮುಲ್ಪ ನಿಕ್ಲಿಗೆ ದಾಲ ಸತ್ಕಾರ ಮಲ್ಪೊಡತ ಐಕ್ ನಿಕ್ಲ ಮನಸ್ಸಿಗೆ ದಾಲ ಬೇಜಾರ ಬಲ್ಲಿ ಬಂಡದು ಎನ್ನ ಪುದರ್ ಸುಂದರಿ ಇಂದು ಸುಂದರಿ ಅರಸುಲ ಮಗಳ ಅರಸುಲ ಮಗಳ ಅರಸುಲೇನ ಮಂತ್ರಿನ ಮಗಳ ಮಂತ್ರಿನ ಮಗಳನ್ನು ತುಯರ ತುಣಗಣೆ ಗೊತ್ತಾಪು ಮಂತ್ರಿನ ಮಗಳ ಜೋಕರ್ ಮಾತ ಅಂಚೇನೆ ಅತ ಇಂಚನೆ ಆ ಮಲ್ಲೆಜಿ ಅಂಚ ನಿಕ್ಲಿಗೆ ಸತ್ಕಾರ ಅತಿಥಿ ಸತ್ಕಾರ ಮಲ್ಪೆರ ಬೋಡದು ಎನ್ನ ನೀಡೆ ಕಡಪುಡ್ದೇರಿ ನಿನ್ನ ಪುದರ್ ಎನ್ನ ಪುದರ್ ಸುಂದರಿ ಇಂದು ಪೊರ್ಲು ಸರಿಯಾದ ಪುದರ್ ಸುಂದರಿ ಸುಂದರಿ ಅಂಚ ಪೇರು ಕೊಣದು ಬತ್ತೀನಿ ಪೇರು ನಿಕ್ಲು ಕಡಿಮೆ ನಾನು ಬರ್ಪಿನಿ ಅಂದಪ್ಪ ಸುಮಾರು ಹೊರ್ತಾನ ಪರನಾಗ ಕಾಪಾದಿಂಜು ಮಲ್ಲೆತ್ ಯಾನ್ ಮಲ್ತಿನ ಸತ್ಕಾರಡು ನಿಕ್ಲಿಗೆ ದಲ ಬೇಜಾರ ಅಂಡ್ಲ ಮಣ್ ಪೇರು ನಿಕ್ಲು ಹತ್ತತ್ತೆ ಎಡ್ಡೆ ಉಪಚಾರ ಅಂದ ಇಂಚು ಬಲ ಕರಂಬುದ ಪೇರು ಪರ್ನಾಗ ಐಟ್ ಕಜಾವು ತಿಕ್ಕಣೆ ದಾದ ಮಲ್ಪೊಡು ಬಣ್ಣ ಮಂದೆ ಕಜಾವನ್ ದಕ್ಕುಣೆ ಪೇರು ಪುಡ್ರ ಬರ್ಪುಣೆ ಅತ್ತ ಕಜಾವನ್ ದಕ್ಕೊಡತ ಅಂದು ಅಂದತ ಅಂದು ಕಜಾವ್ ದಕ್ಕಡತ ಅತ್ತ ಬೊಕ ಇದೆ ಮೂಲುಂತಿದಿನ ಓಹೋ ಅನಿತ ಕಜಾವ ಅಪ್ಪನ ಒಂಜಿ ಸಂಗತಿ ಆವ ಅಂದಜ ಅಂಚತ್ತೆ ಎಂಕ್ ಕಾಂಡಿನ ಬೇಲೆ ಪೇರು ಕೊರ್ಲ ಅಡೆಗ್ ಪೋದು ಅಂದ್ ಪಂಡೇರು ಅಂಚ ಪೇರು ಬತ್ತೊಂದು ಈಗ ಪೇರು ಕೊಣತ್ತದ ಕೊರಿಗೆ ಅರೆ ನಂಚಿ ಕಡೆ ತರುಣಿ ನಿಲ್ಲ ಸುಪುಷ್ಪ ತನುವನು ಮನದ ಕೇಳಿಗೆ ಕೊಡುವೆಯ ಈ ಪುಷ್ಪ ತನುವ ಕೊಡುವೆಗೇನೆ ಮರಣ ಕೇಳಿಗೆ ಕೊಡುವೆಯೇನೆ ಪುರವ ಸೇರಿಗ ಮೇಲೆ ಪ್ರೇಮದಿ ವರಿಪೆ ನಿಲ್ಲ ತರುಣಿ ನಿಲ್ಲ ಸ್ವಲ್ಪ ತನುವ ಮರಣ ಕೇಳಿಗೆ ಕೊಡುವೆಯ ಕೊಡುವೆಯ ಬಾರಿ ಪೊರ್ಲುದ ಉಪಚಾರ ಮಲ್ತ ನಿಕ್ಕು ಕೊಂಡಂಚಿನ ಹೊಣೆಗಾರಿಕೆಯನ್ನು ಬಾರಿ ಪೊರ್ತು ಪೊರ್ಲುಡ ಮಲ್ತದ ಮುಗಿತ ಆಂಡ ಒಂಜಿ ನಾನೊಂಜಿ ನಿನ್ನಡ ಒಂಜಿ ಸೇವೆ ಕೇಳುವೇನು ನಾನೊಂಜಿ ಸೇವೆ ಅಂದಪ್ಪ ನನ್ನ ಸೇವೆಗಿಂದ ಇಡೇ ಕಡಪುಡ್ತೀನಿ ಮೂಲಿತ್ತಿರಂಚಿನ ಅತಿಥಿ ಬಂಡ ಅತಿಥಿ ದೇವರಿಗೆ ಸಮಾನ ದೇವರ ದಾದಲ್ಲ ಒಂಜಿ ಸೇವೆ ಆವಡು ಬಂಡೆಲ್ಲ ಆಪುಜಿ ಬಂಡ್ರೆ ಆಪಣ ಆಪುಜಪ್ಪ ಅಲ್ಲ ನಿನ್ನ ಈ ಶರೀರನು ತೂನಗ ಒವ್ವೋ ಒಂಜಿ ಪರಮಾಲ ಬರಪುಣಂಚಿನ ಪುರ್ಪನು ತೂಯಿನಂಚಿನ ಆಪುಂಡುಂಡೆಂಕ್ ಅಂಚಾದ ಪುರ್ಪದಲ ಕೆತ್ತಿರಂಚಿನ ನಿನ್ನ ಈ ಶರೀರನು ಒಂಜಿ ಅರೆಗಳಿಗೆ ಎಂಕ್ ಸುಖ ಕೊರಿಯರ ಬರದು ಬರುವನ ಸತ್ಕಾರ ಮಲ್ತನಾಗ್ಲೇನ್ ಪೂರ ಇಂಚೆನೆ ಲೆಪ್ಪುನ ಇರು ಅತ್ತಪ್ಪ ನಿನ್ನ ತೂನಾಗ ದಾದನ ಬೋಡು ಬೋಡುಂದ ಒಂದು ದಾನೆ ಬೋಡು ಬೋಡುಂದು ಓ ಪೆಟ್ಟು ಬೋಡುಂದ ಅತ್ತಪ್ಪ ಅಂಚದಲ್ಲ ನಿನ್ನ ಶರೀರದ ಸುಖ ಎಂಕ್ ಪಂಡಿನ ಬೇಲೆ ನೀಕ್ಲೆಗ್ ದಾಲ ತೊಂದರೆ ಆವಂದಿಲ್ಲ ಸತ್ಕಾರ ಮಲ್ಪೊಡು ಅಂಚ ಏನ ಇಡೀಗ ಕಡಪುಡ್ದೇರು ನೆಟ್ಟಿ ಯಾನ್ ಪಂಡಿದೆ ಗೊತ್ತೊಂಜಿದಾನೆ ಎಂಕ ಸತ್ಕಾರ ಸರಿಯಾದ ಮಲ್ತು ಜಂದೆ ಲೆಕ್ಕತ ಅತ್ತ ಅಂಚಂದ ಆ ಜಾಗೇಡಿ ಇಪ್ಪುನಾಲ್ ಯಾನ್ ಅತ್ತತಿ ಸತ್ಕಾರ ಉಂದುಲ ಸೇರ್ತಿಜ ಇಜ್ಜ ಅವು ಇಜ್ಜಿ ಮಂತ್ರಿನ ಮಗಳನ್ನ ಅಂದಲ್ಲ ಮಾನ ಮರ್ಯಾದೆ ಕೆಟ್ಟದು ಬದುಕುನಾಲ್ ಯಾನತ್ತು ಎಂಕ ಏತು ಬೇಲೆಂಡ ಆತೆ ಮಲ್ಪೊಡ ನಿನ್ನ ಮಾನ ಮರ್ಯಾದೆ ಕೆಟ್ಟದಿ ಬದುಕೊಡುದು ನಿನ್ನ ಏನು ಮದಿಮೆ ಅಪ್ಪೆ ಮದಿಮೆ ಅಪ್ಪೆ ನೀನು ಮದಿಮೆ ಆಪುಂಡ ಮದಿಮೆ ಐನಡ್ ದುಃಖನೆ ಅಂಚ ಪನೊಲ್ಯತ್ತ ಇರಿಗೆ ಆಂಡ ಆತ ಸಮಯ ಕಾತೊಂಡ್ರೆ ಏನಾದ್ರು ಸಾಧ್ಯ ಇಜ್ಜಂದೆ ಅತ್ತ ನಿನ್ನಡ ಇತ್ತ ಎಂತ ಈತ ಕಾತಾರದ ನನ್ನ ಒಂತೆ ಕಾಪುನಿಕ ಇಜ್ಜಪ್ಪ ನಾನೇನಡ ಸಾಧ್ಯನೇ ಇಜ್ಜ ಅರೆ ಗಳಿಗೆ ಎಂಕ ಕಾಪೆರೆ ಮದಿಮೆ ಆಪೆ ಅಂದ್ ಈರ್ ಪನ್ಪರ ಅಂದ್ ಬುಕ್ಕ ದಾದನ್ಲ ನೀರ್ ನೋಟುಗು ಬತ್ತಿ ಹಿಡಿದು ಬುಕ್ಕ ಏನನ್ ಬುಕ್ಕ ಮರತ ಬಿಡಿಯಾರ ಎಂಕ ನಂಬಿಕೆ ಬಿಡತ್ತೆ ಅಂಚಿನ ನರಮಾನಿ ಯಾನತ್ತು ಅಂಚಿನ ಖಂಡಿತ ಆದ ಅಂಚಿನ ನರಮಾನಿ ಏಪಗಳು ಯಾನ ಕೈ ಬಿಡುಪು ಜನ ಮಿತ್ತ ನಂಬಿಕೆ ತೀರ್ದು ಬಲ ಧೈರ್ಯ ಉಂಟು ಭಾಷೆ ಕೊರ್ಲೆ ನಿನ್ನ ದೇಹ ಸುಖ ಪಡೆಯಲಿರುತ್ತ ನಿನ್ನ ಕೈ ಬಿಡ್ಪುಜಿಲ್ಲ ಭಾಷೆ ಕೊಡ್ತಾ ಉಲ್ಲಾಸ ಹರ್ಷವರ್ಮನ ಜೀವನನೇ ಉಲ್ಲಾಸ ಉಲ್ಲಾಸ ಒಂದದಾನೆ ಅಂದೆ ಬೊರ್ಲಾಂಡೆ ನಮ್ಮ ಮಾತ್ರ ಬಾಕಿ ದಾದೆ ಉಲ್ಲಾಸ ಎಂಕು ತಿಕ್ಕಿನ ಪೇರ್ನ ಈ ಭರ್ಜನ ನಾನು ಬಂದಿದ್ದೀನಿ ಯಾನ್ ಪೇರ್ ಮಾತ್ರ ಎಂಕ ಪೇರ್ ಮಾತ್ರ ಬೊಕಪೂರ ಇರೇಗೆ ಜೆಪ್ಪೆರ ಪೊರ್ಲದ ವ್ಯವಸ್ಥೆ ದಿಗ್ಗುಜ ಅಂದೆಯ ಮಾಯಿಪಾಡಿ ದರಸುಲ್ನಾಡೆ ಪೋಂಡು ಆ ಊರ್ನ ಗೆಂದ್ರೆ ಅಂಚನೆ ಬೇತೆ ಬೇತೆ ಊರಿಗೆ ಪ್ರವೇಶ ಆಂಡಿ ಅಲ್ಪ ದರಸೊತ್ತಿನ ಪುರ ಪಡೆದಾಂಡಿ ನನ್ನ ದುಮ್ಮು ಬೀರ ಆಲೋಚನೆ ಮಲ್ಪಣತ್ತು ತೋಜಿನಂಚನೆ ಗಟ್ಟೋಗೋ ಗಟ್ಟೋಗೆ ಬೋಯ್ನ ಕಸಾದಿ ಮಾದೆಯು ಗುಣವರ್ಮಗೇನು ಓಲಗೆದೀಯೇ ವಿಲಸದಿಲ್ಲೋಚರನು ಫಲದಂಕ ಗರ್ಜನೈತಾಂದುದನು ಬೀಳಿರಲು ವಿಲಪಿಸಿದ ತರುಣ ವಿಫಲತೆಗೆ ವಿಲಪಿಸಿದನು ಗುಣವರ್ಮಕನು. ಸ್ವಾಮಿ ಕಳಶೇಶ್ವರ ದೇವರೇ ರಕ್ಷಣೆ ಮಲ್ಪ್ಲೆ ಗುಣವರ್ಮೆ ಪನುಪುನ ಪುದರಡಿ ಈ ಕಳಸದ ಊರುನು ಸುಖ ಸಂತೋಷಡು ಆಳೊಂದು ಬತ್ತೊಂದುಲ್ಲೆ ದಾನ ಮಲ್ಪನ ಪಲ್ಲೆ ಪ್ರಾಯ ಪ್ರಬುದ್ಧಾದಿಪ್ಪನಗನೆ ಮದಿಮಾಯೆ ಜೋಕುಲಿ ಇಜ್ಜಿ ಇಜ್ಜಿ ಪಂಡಿದು ಭಾರಿ ವರ್ಷ ತಿಟ್ಟೇ ಇತ್ತೆ ಕಡೆ ಕಾಣಲ ದೇವಿರ ಕಣ್ಣು ಬುಲಯರಿ ಪೊನ್ನು ಮಗಲೇನು ಕೊರ್ತೇರಿ ಬಾರಿ ಸುಖೋಟಿ ಇಪ್ಪನಾಗ ಹರಿಶವರ್ಮೆ ಪನಪನೆ ದಂಡುತೆ ತಂದು ಬೈದೆಗೆ ಈ ಪೊರ್ತು ಇಂಕ್ ಪ್ರಾಯ ಆದು ಪೋತುಂಡು ಲಡಾಯಿಗೆ ಪೋಡಿತ್ತಿಂಡು ಊರುನು ರಕ್ಷಣೆ ಮಲ್ಪೊಡಿತ್ತಿಂಡು ಏರ್ಲ ಆನು ಜವನನೆ ಇಜ್ಜಾಂದೆ ದಾದ ಮಲ್ಪುನ ಪಂಡು ಭಾರೀ ಮಂಡೆ ಬೆಚ್ಚಿಡಲು ದಾದ ಮಲ್ಪುನಪ್ಪ. ಲಕ್ಕನ ಮಗ ದೇವರೆಡ್ಡ ಮಲ್ಪಡೆ ಪ್ರಾಸಂದಿನಾರಿ ಅಂದಿ ಈರ್ನ ಈ ದೌರ್ಬಲ್ಯನ ಆಲೋಚನೆ ಮಲ್ತಿನಂಚಿನ ನಮ್ಮ ಪಗೆಮಾನಿಲ್ಲ ದಂಡಿಗೆ ಎತ್ತದು ಬೈದೇರಿಗೆ ಅಂದಿ ಅಂದಪ್ಪ ಈರೆಗೆ ಕಣ್ಣನೀರು ಬರ್ಪುನ ಸ್ವಾಭಾವಿಕ ಈ ಪೊರ್ತುಡು ದಾದ ಮಲ್ಪುನೆ ಅಂದೆ ಆನು ಜೋಕುಲಿ ಮಗ ಆಡು ಜೋಕುಲಿ ಇಜ್ಜಿಂಡದಾನೆ ಆನ ಕಾಣೋದಿಲ್ಲ ಪೊಣ್ಣಗೆ ಪೊಣ್ಣಾದಿಲ್ಲ ಏನನ್ನು ಪೊರ್ಲುಡು ರಕ್ಷಣೆ ಮಲ್ತಿದ್ದಾರೆ ಕೇವಲ ಪೊಣ್ಣಾಯಿನಾಲ ಸಿರೆ ತುತ್ತುದು ಇಲ್ಲಾಲ್ಕುಲ್ ನತ್ತಿ ಒಲಾಂಡಲ ಈ ಪಗೆಮಾನಿಲ್ ಬತ್ತೇರ್ನಾಡ ಲಡಾಯಿ ಮಲ್ಪುಡು ಅನ್ನೋ ಉದ್ದೇಶ ಇಡಿ ಬೋಡಿತಾತ ಸಾಧಕ ವಿದ್ಯೆಯನ್ನು ಕಲ್ಪರೆ ಅವಕಾಶ ಮಲ್ತು ಕೊಡ್ತಾರೆ ಬೋಡಿತಾತ ಕಲ್ತ ಮನ್ಮನ ವಿಶ್ವಾಸ ಎಂಕಲ ಉಂಡು ಈ ಪೊರ್ತುಡೆ ಬೈದಿರತ್ತ ಅಕ್ಲೇ ಸರಿಯಾಯನ ಸಿಕ್ಕರೆ ಅಪ್ಪನ ಕೊರತು ಕಡಪುರ್ಲಿ ಸರಿಯತ್ತು ಮಗ ನೀನೇನಾತು ದುರಕಾಗಿ ತೆರಳುವೆಯ ಸಣ್ಣವಳು ಊರಕ್ಕಾಗಿ ತೆರಳುವೆಯ ಹೆಣ್ಣಾಗಿ ಕುಲದೀಪಗಳನ್ನು ಬನ್ನ ಬಿಡಿಸಲು ಮನವು ಒಪ್ಪಲಾರದು ಮಗಳೇ, ಬನ್ನ ಬಿಡಿಸಲು ಮನವು ಒಪ್ಪಲಾರದು ಮಗಳೇ, ಎನ್ನ ಪ್ರಾರಬ್ಧವೇ ನಿಂಬೆ ಕಂದ, ನೀನೇನೋಟು ಸಣ್ಣವಳು ಮಗಳೇ. ಏ ಅಪ್ಪಾಜಿ ಪಗನೆಗಳ ಎದುರಿಗಳು ಅಡಗ ಪೋಪೆ ಪಾಂದು ಪನಂದು ಬುಲ್ಲ ಈ ಪನೋಲಿ ಆಂಡ ಕಡಪುಡ್ರೆ ಎಂಕ್ ಮನಸ್ಸು ಒಪ್ತೊಂದು ಇಜ್ಜಿ ಮಗ ಅಪ್ಪಾಜಿ ಅವೇತೋ ಸಮಯ ಮದೆ ಮ್ಯಾದು ಕರಿದು ಪೋಂಡು ಚೋಕ್ಲಿ ಇಜ್ಜಿ ಇಜ್ಜಿ ಪನ್ಪನ ಎತ್ತೆಟಿ ಯಾನಿತ್ತೆ ಏತು ದೇವಸ್ಥಾನಕ್ಕೆ ಪೋತೆ ಓಡಿ ಮಾತ ಪರಕ್ಕೆ ಪಂತೇನೋ ಅವು ಎಂಕೇ ಗೊತ್ತುಜ್ಜಿ ಸರಿ ಆ ಪರಕ್ಕೆ ಪಣ್ಯ ಪಲಡದಾತ್ರ ಆ ದೇವಿಯರು ಕಣ್ಣು ಬುಲಾದು ಪನ್ನು ಮಗಲಾಯ್ ನಾನು ಇಂಕು ಕೊರ್ತು ಬಿಡ್ತೀರಿ ಐಡ್ದು ಬೊಕ್ಕ ಸುಖ ಸಂತೋಷಡು ಉಲ್ಲೆ ಅಂಚಂದನಿಕ್ಕೆ ಬಿರುಪಗರಿಯ ಸಾಧಕ ವಿದ್ಯೆಲ ಪೂರ ಕಲ್ಪದೆ ಮಗ ಅಂದು ಆ ಅಂಡಲ ಈ ಪುರ್ತುಗು ಪಗನಕಲ್ನ ಎದುರಿಗು ಜಕ್ಕ ಜವಂದಿಯಾಯನ ಪೊನ್ನಾಯನ ಈ ಲಡೈಗು ಪಾರಬಲ್ಲಿ ಈ ಪೋಪುನ ಸರಿಯತ್ತು ಈ ಮನಿಪನ್ನನೆ ಕುಲ್ಲು ಎಂದೇಕೆ ಮನದಲ್ಲಿ ಹೆಣ್ಣು ಮನದಲ್ಲಿ ಖಿನ್ನರಾಗುತ್ತ ಮರುಗೋವಿರಿ ಪಿತಮನ್ನತದ ಕೀರ್ತಿಯನ್ನು ಉಳಿಸುವೆ ಇನ್ನು ಜ್ಯೋತಿ. ಈರ್ನ ಮನಸ್ಸು ಅಭಿಪ್ರಾಯ ಉಂಡಾಯಿನ ಸ್ಪಷ್ಟವಾದ ಇತ್ಯರ್ಥ ಮಲ್ತೊಂಡೆ ಪಗೆನಾಕ್ಲು ಬೈದೇರಿ ಅವಳ ಎಲ್ಲೆ ಪ್ರಾಯದ ಪೊಣ್ಣು ಮಗಲಿಯಾನು ಅಕ್ಲ ಎದುರು ಬೋದು ಲಡಾಯಿ ಮಲ್ಪೇರೆ ಸಾಧ್ಯ ಉಂಡು ಪೋಪನ ಬೊಡ್ಚಿಂದ ಮಣ್ಣೊಂದಿಲ್ಲ ಅಂದು ಮಗ ಐಕ ಆಲೋಚನೆ ಮಲ್ಪೊಡು ಚಮ್ಮೇರೆ ಎಲ್ಲಿ ಪ್ರಾಯ ಉಣ್ಣಂದು ಕಲ್ತ ದಿನ ವಿದ್ಯೆಲ್ಲ ಉಣ್ಣಂದು ಪಗೆ ಮಾನಕ್ಲು ಬತ್ತಿನಕ್ಲಿಗೆ ಎಂಕ್ ಶಕ್ತಿ ಸಾಮರ್ಥ್ಯ ಉಂಡು ಕಡಪುಡ್ದು ಕೊರ್ಲಿ ಮಗ ಆವಾಡು ಊರನ್ನು ಒರಿಪೋಡವನ ಆ ಆಸೆ ನಿಕ್ಲ ಉಂಡತ್ತ ಅಂದು ಆವಾಡು ಮಗ ನಮ್ಮ ನಮ್ಮ ಹಣ್ಣಿಟ್ಟು ಬರತೀನಿ ಏರಿಗಳ ತಪ್ಪೆಯವರ ಸಾಧ್ಯ ಜಿಗಿ ಇಂಚನೆ ಆವಡಿಂತನೆ ಎಂಕ್ ತಪ್ಪೆಯವರ ಸಾಧ್ಯ ಉಂಡ ಪನಜೆ ಹಿಡ್ದಾತ್ರ ಪನ್ಪೆ ನಮ್ಮ ನಂಬಿನಂಚಿನ ಕಲಶೇಶ್ವರ ದೇವಿರಿ ಎಂಚ ಬುದ್ಧಿ ಕೊರ್ಪೇರ ಅಂಚ ಮಲ್ತು ಪೋಲ ಲಡೈ ಗೆಲ್ತದ ಬಲ ಮಗ. ಬರುವ ಕಾಲ ದೇಶ ಕಾಣದು ಭಾಷೆ ಸತ್ಯವನ್ನು ತಲರಿತೆ ಹುಡುಗ ನಿನ್ನದು, ಭಾಷೆ ಸತ್ಯವನ್ನು ತಲರಿತೆ ಹುಡುಗ ನಿನ್ನದು. ಊರಿಗೆ ಬೈದರಿಗೆ ಪನ್ಪುನ ವರ್ತಮಾನನೇ ಕೇಂಡೆ ಬತ್ತಿನಕ್ಲಿ ಯಾರು ವರ ತೂಡು ಅನ್ನೋ ಉದ್ದೇಶ ಕೈಟ್ ಕತ್ತಿನ ಬತ್ತದ ಅಂಕದ ಕಣಕ ಬತ್ತಿನಾಲಿ ಯಾನು ಜವಾನೆ ಎಲ್ಲಿಯ ಮೀಸೆ ಮೂಡುಂಡಾತಿ ದಾನೆ ಈ ಊರಿಗೆ ಬತ್ತದು ಏರ್ಲ ಕೇನ್ ನಕ್ಲಿ ಪತ್ತು ನಕ್ಲಿ ಇದ್ದೇರಿ ನನ್ನ ಅಪ್ಪಾಜಿಗೆ ಪ್ರಾಯ ಆತನು ಬಂಡಿದು ಐನೇ ಆಲೋಚನೆ ಮಲ್ತು ಬತ್ತಾರ ಸಮರ್ಥವಾಯನಾರ್ನ ಮಗಲಿ ಯಾನುಲ್ಲೆ ಓಲಾಡಲ ಹಾಂಕಾರ ದುಂಬತ್ತಾರನ ತರನ ಕಡ್ಪೆ ಕೊಟ್ಟಿರೋದು ಕೈಯಲ್ಲಿ ಧರಿಸುತ್ತ ಗಟ್ಟಿ ಸಹಾಯಕಗಳ ಧರಿಸುತ್ತ ತೂಗುವ ತೊಟ್ಟಿಲು ತೂಗುವ ತೊಟ್ಟಿಲು ತೂಗುವ ಕೈಯಲ್ಲಿ ಧರಿಸುತ್ತ ಗಟ್ಟಿ ಸಾಯಕಗಳ ಧರಿಸುತ್ತ ಗಟ್ಟಿ ಸಾಯಕಗಳ ಜನಗತಿ ಚೋದಿಗೆಳೆನಿಪುದು ಬಿಟ್ಟೆಯೇ ಜನಗತಿ ಚೋದಿಗೆಳೆನಿಪುದು ರಟ್ಟೆಯ ಬಲಸಾಗಿ ರಟ್ಟೆಯ ಬಲಸಾಗಿ ದಿಟ್ಟೆಯ ಜನಗತಿ ಚೋದೆಗಳೆನಿಪುದು ರಟ್ಟೆಯ ಬಲಸಾಗಿಯೇ ತೊಟ್ಟಿಲು ತೂಗುವ ಕೈಯಲ್ಲಿ ಧರಿಸುತ್ತ ಗಟ್ಟಿ ಸಾಯ ಕಂಗಳ ದಿಟ್ಟೆಯ ಎನಗತಿ ಚೋದ್ಯಗಳಿರುವುದು ರಟ್ಟೆಯ ಬಲಸಾಗಿ ರಟ್ಟೆಯ ಬಲಸಾಗಿ ರಟ್ಟೆಯ ಬಲ ಸಾಕೆ ಹೇ ತರುಣಿ ಈ ರಟ್ಟೆಯ ಬಲಸಾಗಿ ಮರಳು ಬುದ್ಧಿ ಅತ್ತು ನಿನ್ನ ಜೀವನಂಚಿನ ಈ ಅಂಚಿನ ನಿನ್ನ ಬದುಕಂಚಿನ ನಿನ್ನೆ ತೆರೆಯೊಂದನ ಪೊಣ್ಣಾಯಿನಾಲು ಎಂಚೆಪ್ಪುಡು ಪೊಣ್ಣನ ಜೀವನಗೋ ಭದ್ರತೆ ಅವೇನ ಮರತದು ಈ ವ್ಯವಹಾರ ಮಲ್ತ ಪೊಣ್ಣಾಯಿನಾಲು ಪೊರ್ಲುದ ಆನನ ತೂವಡು ಈ ನಮನೆ ತುತ್ತಾಯ್ತಾನ ಚಟ್ಟಿ ಚಲ್ಲನನ್ನು ಬಿಗಿತದ ಕಟ್ಟದ ಸೀರೆ ತುತ್ತದು ಕೆಂಪುದ ರವಕ್ಕೆ ಬಾರದೆ ಮಲ್ಲಿಗೆದ ಪೂರಿ ಇದೆ ಮುಂಡನೆಲಿಕ್ಕೆ ಕೆಂಪುದ ಕುಂಕುಮದ ಬೊಟ್ಟು ಇದೆ ಇಂಚ ಸಿರಗದಿ ಒಂದು ಅವು ಓಲು ಅವು ಕಲ್ಯಾಣ ಮಂಟಪ ಬನ್ನಾಗ ಈ ನಮನೆ ತುತ್ತಾಯ್ತು ಹೆಜ್ಜೆ ಗುರ್ತೇಲಿ ಅವು ಮದುವೆ ದಡವನ್ನಾಗ ಇಂದು ಪೆಟ್ಟು ದಡವನ್ನಾಗ ಇಂಚೆ ಪೊಣ್ಣೆ ದಟ್ಟಿ ಚಲ್ಲನನ್ನು ಬಿಗಿತ್ತದ ಕಟ್ಟದು ಅಂಕದ ಕಳಕು ಸುರಿಯನ್ನು ಪತ್ತದು ಅಹಂಕಾರ ಬೈದೈ ನಿನ್ನ ಅಹಂಕಾರನ ತೋಜ್ಪ ಅಂದಾಂಡ ಮೂಲು ಪೋಡಿತದ ಕುಲು ನಕ್ಲಿ ಎರಡು ಉಳ್ಳೇರು ನಿಂದನ ನಾಲು ಜೋಕ್లను ಪೆದ್ದದು ತೊಟ್ಟಿಲ್ದು ಜೆಪ್ಪಡಾದಿ ಆ ಜೋಕ್లను ಮಾನಾದಿ ಆ ಜೋಕ್ಲ ಪೊರ್ಲು ಪೊಲಿಕೆನು ತೂದು ಸಂತೋಷಡು ನೆಮ್ಮದಿ ಇಪ್ಪುಣ ಬುಡ್ದು ಕಂಡನೆ ಆರೈಕೆಯನ್ನು ಮಲ್ತ ಸಮಾಧಾನ ಇಪ್ಪುಣ ಬುಡ್ದು ದಾನೆ ತಂಕೊನು ತೋಜಾರ ಬೈದನ ಸೊಂಟ ಮಲ್ತ ಕೌಶಲ ತಂಡಿಗೆಯ ಬಾರಿ ಬಲ್ಲ ಅನುಭವಸ್ಥೆ ಬಾತಿರ್ಲೇಕ ಪೊಣ್ಣು ಎಂಚವುಪೊಡು ಓಲಿ ಎಂಚವುಪೊಡು ಸರಿಯಾದ ಅತ್ತ ಮಲ್ತೊನ್ನಾಲಿ ಯಾನು ಅಂಕದ ಕಳಕ್ ಬನ್ನಗ ಸೀರೆ ತೂತೊಂದು ಏರ್ಲ ಬರ್ಪುಜೇರಿ ಲಡಾಯಿಗೆ ಪೆಟ್ಟು ಮಲ್ಪನಾಗ ಒವು ದುಸ್ತು ಬೋಡು ಐನೇ ಪಾಡೊಂದು ಬೈದಿನಾಲಿ ಬಕ ಜೋಕ್ಲಿನ ಮಾನಾಯರ ತೂಂಕೇರೆ ತೊಟ್ಟಿಲು ತೂಂಕೊಡೋದು ಗೊತ್ತುಂಡು ಅವ ಆ ಪೊರ್ತುಡು ತೊಟ್ಟಿಲು ತೂಂಕುನೆ ಇತ್ತ ನಿಕ್ಲಿನ ದಾನೆ ಮಲ್ಪ ಗೊತ್ತುಂಡ ನಿಕ್ಲಿನ ಕೈ ಕಾರು ತುಂಡು ಮಲ್ತದೆ ತೊಟ್ಟಿಲು ತೂಕವಣ ವ್ಯವಸ್ಥೆನ ನಿಕ್ಕಿ ಯಾರು ಮಲ್ತುಕೊಡು ಅವು ಪೊಣ್ಣ ರಕ್ಕಸಿದೆಯಲ್ಲ ವೀಕ್ಷಿಸಿಯೇ ಸತ್ಯಶೀಲನು ಇಂದಿದೇತಕ್ಕೆ ಪರಿಭವ ಕಾಂತಿ ತಗ್ಗಿಹುದೇನು ತಮ್ಮ ಆ ಪಾಡೊಂದುಲ್ಲ ಎನ್ನ ಜೀವನ ಇಂಚಿನ ಕತೆ ಆಪಣ ನಾನು ಎನ್ನಿಜಿ ದಾದಾಂಡ್ ನೀ ಅಮ್ಮ ಇರುವೆರ್ಲ ಬೇತೆ ಆಯ್ನ ಪೊರ್ತುಗು ಪೋಯಂಕ್ಲೋಡೆ ಪುರ ಓಡೆಗ್ ಇರು ಬಡಕಾಯಿ ಬೋಜಾರ ಅಂದೆ ಎಂಗ್ಲ ತೆಣಕಾಯಿ ಬಾ ಎಂಗ್ಲ ಸುರುಕು ನೀಲೇಶ್ವರ ಬಾ ಹೋದು ಅಲ್ತರದ ಮಾಯಪಾಡಿ ಬಾ ಅಲ್ತರದ ಕುಂಬ್ಳೆಗೆ ಬರ್ತ ಕುಂಬ್ಳೆ ಅಲ್ಪ ಕೇರಳ ಪೂರ ತಿರುಗದೆ ಸೀತಾಘಟ್ಟ ಬರ್ತೀಯ ಅಪ್ಪಗ ತೆನ್ಕಾಯಿ ಇಂಚಿ ಬರ್ತಾರೆ ಬುಕ್ಕ ಘಟ್ಟಗೊಳ್ತರದು ಆಲ್ದೂರು ಬೇಳೂರು ಕಡೂರು ಇರಾಜಪೇಟೆ ಸಕಲೇಶ್ವರ ಬಾಳ್ನೂರು ಕೊಪ್ಪ ಹಾನುಬಾಳು ನಿಕ್ಕಿನ ಊರು ತಿರ್ಕರ ಪೋಯಿನ ಇದಂತ ಗಾಡಿಗೆ ಜನ ಗಾಡಿಗೆ ಜನ ಲೆಪ್ಪು ಇಡೆ ಮಾತ ಪೋಯ ಅಲ್ಪ ಮೂತಲ್ ಅಡೆ ಮಲ್ತದ ಪೂರ ಗೆಂದದ ಕಪ್ಪ ಗೆಂದ್ಯ ಗೆಂದಿನ ಸಂತೋಷ ಪಡಿತೀನಿ ಇದಾಯ ಬೇಜಾರು ಅಣ್ಣ ಪೋದು ಪೋದು ಎಂಗ್ಲು ಕಳಸದ ಊರಿಗೆ ಎಂಗ್ಲು ಪೋಯ ಕಳಸದ ಊರದ ಅರಸುಗು ಜೋಕ್ಲಜ್ಜಿಗೆ ಪೊಣ್ಣೊರ್ತಿಗೆ ತಳವಾಯಿ ಬತ್ತಿ ತಳವಾಯಿನಿ ಎಂಕ್ಲು ಕೆರ್ನೆಕ್ ಬುಳಿಪುಣದಾಯಿಗೆ ಸಂತೋಷದ ವಿಷಯ ತಾವು ಸೈತ್ರಿಯಕ್ಕೆ ಬುಳಿಪುಣ ಐದು ಬೊಕ್ಕದ ವಿಷಯ ಎನ್ನದು ಬುಳಿಪುಣ ದಳವಾಯಿ ಸೈತ್ರಂಚನ ಪೊರ್ತುಗು ಪೊಣ್ಣೊರ್ತಿ ಬತ್ತಲೆ ಪೊಣ್ಣು ಬರಮಣ ತಾತ್ಸಾರ ಭಾವನೆ ಅಂಕತ ಕಳ್ಳು ಕಾದಿಯೇ ಕಾದಿರಂಚನ ಪೊರ್ತು ಕಣ್ಣ ಎನ್ನ ಪಾಲಿಗೆ ಎನ್ನ ಪಾಲುಕು ಸೋಲ ಎನ್ನ ಒಂಜಿ ಪೊಣ್ಣನ ಕೈಡ್ದು ಎಂಕಲು ಸೋತು ಬತ್ತನ ಎಂಕಲು ಬದುಕದು ಹೊರಜ ರಡ್ಡಿಯಲ್ಲ ಮಾನ ಪೋಣದ ಬೇಜಾರು ಮಲ್ತೊಂದುಲ್ಲ ಸಾಮೂಹಿಕ ಆತ್ಮ ಸಯ್ಯರ ಬಲ್ಲಿ ಯಾನು ಜೂವಡುಲ್ಲನ ಇಜ್ಜ ಅವೆಂಜಿನ ಸಾಮೂಹಿಕ ಆತ್ಮಹತ್ಯೆ ಒಟ್ಟುಗಾದು ಅಂಚೆ ಇರ್ಬೇರಂಡ ಸಾಮು ನಿನ್ನ ಫಲ ಯಾನು ಜೂವಡುಲ್ಲೆ ಯಾನ್ ಇಪ್ಪಡನೆ ಮುಟ್ಟ ನಿಕ್ಕ ಸಾವು ಬರೆರ ಬಲ್ಲಿ ಸುಲಭ ಜಲಾಲು ತಾಯಿಗೆ ಬಾರಿ ಹುಷಾರಲ್ಲ ಒಣ್ಣ ಆಲ ಬೆರಕಿ ನಾಲ ಪಟ್ಟುದು ಸೋಲು ಒತ್ತಲ್ಲಕ್ಕೆ ಯಾನು ಮಲ್ತ ಜಿಂದಾಂಡ ಸತ್ಯಶೀಲ ಆತಿ ಮಲ್ತಂಡ ಯಾವ ಬಲೆ ಅನ್ನೊಟ್ಟು ತುಳಸಿ ಬಡಯ್ಯನ ದುಂಬು ಹರ್ಷೇ ಬನ್ಪ್ರಂಚಿನ ಜವನಿ ನಿನ್ನ ಲಡಾಯಿಗೆ ಬತ್ತೇನಾ ಬತ್ತೆ ಪೆಟ್ಟದಿಂದ ಪೋಯ್ ಲಡಾಯಿಡು ಸೋಲಾಂಡು ಬನ್ಪ್ರ ಕಾರಣಕ್ಕೂ ನಿನ್ನ ಪಾಲಕ ಜಯತಿಕ ಆಲೋಚನೆ ಮಲ್ಪೊಡ್ಚಿ ಆಯನ ಫಲ ಯಾನು ಸತ್ಯಶೀಲೆ ಈ ಸೋಲ್ ಒತ್ತೊನ್ ಮನ ಅತ್ತೆ ಬೆರಿಕೆ ನಾನು ಬೊಟ್ಟೋಡ ತಿರಸ್ಕಾರ ಅಂಕದ ಕಳಕ್ಕೆ ಬಿರ್ಸಾದಿಗೆ ಬತ್ತು ಅಂತೀನಿ ಸೋತು ಬಲ್ತಿನ ಮೆಗ್ಗೆನ ಫಲಾಯಿ ಸತ್ಯಶೀಲೆನ ಈ ಸತ್ಯಶೀಲವ ಮಿಥ್ಯಶೀಲ ಅಲ್ಲ ಎಂಕ್ ಪೋಡಿಗೆ ನಿಜ್ಜಿ ಮೆಗ್ಗೆನ ಗೆಲ್ತಿಲಕ ನಿನ್ನೆಲ್ಲ ತಾರೆ ನಾಚುತೆಯ ಸರಿದಿರಳುವದಿಗೆ ಆಗ ಸತ್ಯನು ಒರೆದ ಏತಕ್ಕೆ ಧುರದ ಕಾಂಕೆಯು ಬರಿದ ನಿನಗೆ ಹೇ ತರುಣಿ ನಿಕ್ಕ ಲಡಾಯಿ ಸೋತತ್ತ ನನದಾದ ಮಲ್ಪ ಪೋ ನಿನ್ನ ಅಮ್ಮೆರಡ ಪನ್ ಎಂಕಲ ಪಾಲಗ ಸೋಲ ಅಣ್ಣಂದು ಪೋ ಒಂದು ಅಂಚಂದು ಮುಲ್ಪಡ್ದು ಇತ್ತೇನೆ ಯಾನ ಪೋಪರತ್ತು 4 ದಿನ ತಮಟ್ಟಗ ಮುಲ್ಪ ಉಂತುದು ಈ ಊರ್ದ ಸ್ಥಿತಿಗತಿ ದಾನೆ ಅಂತ ತೆರೆಯೋಡಾತಂದ್ರೆ I ಕಾತ್ರ ಒಂಜಿ ಬಿಡಾರ ನಿರ್ಮಾಣ ಮಲ್ತದು I ತೊಳೆ ಕುಲ್ಲೋತುಕ ತುಯ್ಯನ ನಮ್ಮ ಅವಸ್ಥೆ ಅನ್ಯ ಅಂಕದ ಕರಡು ಸೈಪೆಂದು ಇನ್ನೇನು ದಾಟ ಆಯ್ ಬದುಕಿ ಆಯ್ ಬದುಕಿನ ತೇನ ಕೆರ್ನಿ ನಮನ ಸೋಪಾಯನ ಪೊಣ್ಣು ಇರ್ನ ಅಣ್ಣಡಕ್ಕೆ ಸೋತಿನಿ ತಾನೆ ಮಲ್ಪಣಿಯ ಎನ್ನ ಬದುಕು ಅರ್ಥನೇ ಇಜ್ಜಿ ಎನ್ನ ಬದುಕು ಅರ್ಥನೇ ಇಜ್ಜಿ ಅಣ್ಣ ಓ ಬಲೆ ಆಲೋಚನೆ ಮಲ್ಪಳತ್ತಿ ಇನಿಯೇ ಬೋಯ್ ಪ್ರಕರಣ ವಿಷಯ ಪಗೆಮಾನಕಲ ಊರು ಎನ್ನ ಜೀವನಕ್ಕೆ ಭದ್ರತೆ ಬೋಡು ಆ ಬಂಡದ ತೆರಿನಂಚಿನ ಯಾನು ಈ ನಿರ್ಮಾಣ ಮಲ್ತರಂಚಿನ ಬಿಡದಿದೆ ಎದುರುಡು ಆನಿದ ಕಾಲರು ಜತಿ ತರ ಅಂದು ಇದಕ್ಕೆ ದಾಳ ತೊಂದರೆ ಯಾರು ಬಳ್ಳಿ ಬಂಡದು ಎನ್ನ ಅಣ್ಣೆ ಬಂಡದು ಶ್ರೀರಾಮ ದೇವರು ಏನೊಂದು ಲಕ್ಷ್ಮಣ ಲೆಕ್ಕ ಆವಡು ಬಂಡದು ಈ ಕೊಣದ ಬಾಕಿಲ್ದೆ ಎನ್ನ ಅಂಗರಕ್ಷಣೆಗಾದ್ರೆ ನಿಕ್ಲು ಕಾತೊಂದಿತ್ತಾರೆ ಕತ್ತಿ ಬತ್ತು ಇಂಚಿರ್ದಂಚಿ ಅಂಚಿರ್ದಂಚಿ ಇಂಚಿರ್ದಂಚಿ ಅಂಚಿರ್ದಂಚಿ ಕಾತೊಂದಿತ್ತ ದೈವದ ವಲಸರಿಯ ನಿಕ್ಲ ಕಾತೊಂದಿತ್ತ ಕಾತೊಂದಿಪ್ಪುನಗ ಆ ಪೊರ್ತುಗು ಮೋಲು ನೀ ನಮಗೆ ಹಾಲು ಕೆರ್ರೆ ಹಾಲು ಕೆರ್ರೆನೇ ಬರ್ತೀನಪ್ಪ ಕೆರ್ಯಾರ ಹಾಲು ಕೆರ್ರೆ ಇತ್ತ ಒರಿಯನು ಪಗೆ ಇತ್ತದ ಕೆರ್ಯಾರ ಬರೋಡುಂಡ ಅಕಲ ಕೈಟ ಆಯುಧ ಬರ್ಚ ಅಲ್ಲ ಕೈಟ ಕತ್ತಿ ಕತ್ತಿ ಉಂಡ ಉಪ್ಪು ಹೊಣ್ಣುಳ್ಳ ವಿಷಯ ನಂಬೂರ್ ಅಕಲು ತೋಜು ಲೆಕ್ಕ ದಾಳ ಪತ್ತೊಂದು ವರ್ಪ ಜೇರು ಉಳ್ಳಾಯ್ತದ ದೆಂಗದು ದೆಂಗದು ತೆರೆ ಒಂದು ಈ ತುದ್ದದ ಈ ಸತಿ ಗಸಕ್ಕ ಕುತ್ತಾಲ ಎಂಚನೆ ಉಪ್ಪಡು ಅಲ್ಲಿನ ಯಾನು ವಿಚಾರಣೆ ಮಲ್ಪೆ ಯಾನು ವಿಚಾರಣೆ ಮಲ್ಪೆ ಯಾನು ವಿಚಾರಣೆ ಮಲ್ಪೆ ಯಾನು ಉಲ್ಲತ್ತ ಯಾನು ಉಲ್ಲತ್ತ ಈ ವಿಶ್ರಾಂತಿ ಬರೆಯವತ್ತ ನಿಕ್ಲ ಪೋಲೆ ಯಾನು ವಿಚಾರಣೆ ಮಲ್ಪೆ ನಿಕ್ಕ ಆಯಾಸ ಆತ ಹಿಜ್ಜಪ್ಪ ವಿಷಯ ಯಾನು ತೆರಿಬೇದ ಆದಂದು ಅದು ಯಾನು ಒಡ್ಚಿಂದು ಯಾನು ಉಲ್ಲೇಂದು ಎನ್ನ ಅಣ್ಣಗು ಎನ್ನ ಅಣ್ಣ ದೂರ ಬೆರಗದಾಳ ಎತ್ವಾಸಿ ಯಾರೇ ಅಲ್ಲಿ ಹೋಯ ಎಂಕ ಮೊಳೆ ತೂಣಗ ಅದನ್ನ ಸಂಶಯನೇ ತೋಜು ಪೋ ಪೋ ತುಳಸಿ ದಾಯಿಗಿ ರಾತ್ರದ ಬರ್ತುಡು ಇಡಗ ಬತ್ತ ಭುಜ ಬಲದ ಸಿರಿಮಾನ್ಯವಾಯಿತು ನಿಜ ಗುಣಾನ್ವಿತ ನಿನ್ನ ಮೆಚ್ಚಿದೆ ಭುಜ ಬಲದ ಸಿರಿಮಾನ್ಯವಾಯಿತು ನಿಜ ಗುಣಾನ್ವಿತ ನಿನ್ನ ಮೆಚ್ಚಿದೆ ಸುಜನದ ಪಾಲಕ ಸುಜನ ಪಾಲಕದನಯ ವರಿಪಿಯ ಹಿತದೊಳಿನ್ನ ಸುಜನ ಪಾಲಕ ಕಿತದಿ ವರಿಪಿಯ ಹಿತದೊಳಿನ್ನ ಸುಜನ ಪಾಲಕದನಯ ಭುಜದ ಬಲ ಸಿರಿಮಾನ್ಯವಾಯಿತು ನಿಜ ಗುಣಾನ್ವಿತ ಮೆಚ್ಚಿದೆ ಅರಸು ಮಗಿ ಕೈ ಮುಗಿಯೊಂದುಲ್ಲೆ ಪಗೆನಕಲಾದ ಎಂಕ್ಲ ಊರನ್ನು ಪ್ರವೇಶ ಮಲ್ತಿನಕಲ್ ನಿಕ್ಲು ಮೆಗ್ಗಿಡ ದಂಡನ ಸಾಧಿನಾಲಿ ಯಾನು ಗೆಲ್ತಿನಾಲಿ ಯಾನು ಆಂಡ ಲಡಾಯಿಗೆ ಬತ್ತುಂತಿನ ಈರು ಈರಿನ ಶಕ್ತಿ ಸಾಮರ್ಥ್ಯಕ್ಕೆ ಸಂಪೂರ್ಣವಾದ ಯಾನು ಸೋತಿನಲ್ಲಿ ಲಡಾಯಿಡು ಸೋತೆ ಕೂಡ ಪಿರ ತಿರ್ಗದು ಬತ್ತೆ ಐಕ ಕಾರಣ ಉಂಟು ದಾದವು ಲಡಾಯಿಡು ಸೋತಿನಂದು ಮಾತ್ರ ಸಂಪೂರ್ಣವಾದ ಯಾನು ಸೋತದೆ ಎಂದು ಪನಿಯರ ಬೋಡಾದೇ ಬತ್ತೀನಿ ಪಂತೊಲಿ ಅತ್ತ ಈ ಪ್ರಪಂಚದ ಏತೋ ಆಣ ಜೋಕುಲು ಇಲ್ಲೇರಿ ಏತೋ ಅರಸು ಜೋಕುಲು ಇಲ್ಲೇರಿ ಒಂಜಿ ತಿನ್ನಂಡ ಒಂಜಿ ಉಪ್ಪು ಜಾಕ್ಲೇಡ ಪಂಡ ಒಂಜ ತೊಂಜ ನಮನೆದ ಕೊರತೆಲು ಉಪ್ಪುಂಡು ಈರ ತೂನಗ ರೆಟ್ಟೆದ ಸಾಮರ್ಥ್ಯ ಮೋನೆದ ವರ್ಚಸ್ಸು ಪಾತ್ರ ನಿಂಚಿನ ಪಾತೆರ ನೀನು ಮಾತ ತೂದಾನಗ ಸಂಪೂರ್ಣವಾದ ಒವು ಮಾತ ಬೋಳು ಅವು ಪೂರ ಈರಡ ಉಣ್ಣುಂದೆ ಅಂತೀರಿಯೇ ಆಯನ ಹಿಡ್ದ ಅವರನ್ನೇ ಈರ್ನ ದೇಹ ಸಿರಿಗಳ ಯಾನು ಸೋತಿನಾಲಿ ಕೇವಲ ಶಕ್ತಿಗತ್ತು ರೂಪಗಳ ಸೋತಿನಾಲಿ ಯಾನು ಇತ್ತ ದಾದೊಂದು ತೀರ್ಮಾನ ಮಲ್ತಾಯಿ ಯಾನ್ ಲಾಯರಿ ಇವ್ರದ್ದು ಅರಸಲಿನ ಮಗಲಿ ಯಾನು ಮದಿಮೆ ಆತಿಜಿ ಎಂಕ್ಲ ಆಸೆ ಉಂಟಾ ಆವುಡೊಂದು ಆಸೆ ಉಂಡು ಅಂಡ ಏರೇನೊಂದು ಈತ್ನೇಟ ತೀರ್ಮಾನ ಆತಿಜಿ ಈರನ್ನು ತೂದಾಯಿ ಬಕ್ಕ ಈರನ ಪಾತೆರ ಪೂರ ಕೇಣದಾಯಿ ಬಕ್ಕ ಏನ ಜೀವನಡಿ ಯಾನ ಮದಿಮೆ ಅಂದ್ ಇತ್ತಂದ ಅವು ಈರ್ನ ಒಟ್ಟಿಗೆ ಆಲೋಚನೆ ಮಾಡ್ತದೆ ಏನನ್ನ ಮದ್ಮೆ ಸ್ಪಷ್ಟವಾದ ಬಂಡ ತಾವು ಸಂತೋಷ ನಿಜ ಬಲಕಿನ ಸೋತಿ ಕನ್ಯಾಮಣಿಯೇ ಸೋತಿಗೆ ತರುಣಿ ಸೋತೆ ಕ್ಷಾತ್ರ ತೇಜದ ನಿಜ ಬಲಕ್ಕೆ ಸೋತಿಗೆ ಸೋತೆ ಕನ್ಯಾಮಣಿಯೇ ಕನ್ಯಾ ಮಣಿಯೇ ಸೋತೆ ನಾ ಸೋತೆ ಆ ತಾತನನು ಮತಿಯಿಲ್ದೆ ವರಿಸುವೆ ತಾತನನು ಮತಿಯಿಲ್ದೆ ವರಿಸುವೆ ನಾ ಪ್ರೀತಿಯಿಲ್ದೆ ನಾ ಪ್ರೀತಿಯಿಲ್ದ ತಾತನನು ಮತಿಯಿಂದ ವರಿಸುವೆ ಪ್ರೀತಿಯಿಲ್ದ ಕ್ಷಾತ್ರತೇಜದ ನಿಜ ಬಲಕೆ ನಾ ಸೋತೆ ಕನ್ಯಾಮಣಿಯೇ ನಾ ಸೋತಿಯೇ ಕನ್ಯಾಮಣಿಯೇ ಸೋತೆ ತಾತನ ಅನುಮತಿಯಿಲ್ದ ವರಿಸುವೆ ಪ್ರೀತಿಯಿಲ್ದ ಆ ಕ್ಷಾತ್ರತೇಜದ ನಿಜ ಬಲಕ್ಕೆ ನಾತಿಗೆ ಕನ್ಯಾಮಣಿಯೇ ಕನ್ಯಾಮಣಿ ಸೋತೆಯೇ ಸೋತೆ ಇಜ್ಜಿ ಎನ್ನಡ ಗೆಂದುದಾರಿ ನಿನ್ನನ್ನು ತೂದು ಸೋತೆ ಹಾ ಹಾ ನಿನ್ನ ಪಾತ್ರನು ಕೇಳದು ಸೋತೆ ನಿನ್ನ ರೂಪನು ತೂದು ಸೋತೆ ನಿನ್ನ ಮನಸ್ಸಲ್ಲಿತ್ತಿನ ಅಭಿಪ್ರಾಯನು ಸ್ಪಷ್ಟವಾದ ಪಂಡತ್ತ ಮದಿಮೆ ಆವಡು ಒಂದು ಆಣಗಾವಡು ಪೊಣ್ಣಗಾವಡು ಮದಿಮೆ ಪನ್ಪನ ಸಂಸ್ಕಾರ ಆವಡವು ಆ ಪ್ರಾಯಗಾನಗ ಎಲ್ಲ ಮದಿಮೆ ಒಂದರ ಜವಣಿ ಈಲ ಮದಿಮೆ ಒಂದನ ಪೊಣ್ಣು ಇಂಚ ಆಶೆಯನ್ನು ವ್ಯಕ್ತಪಡಿಸವನಿಟ್ಟು ಅರ್ಥ ಇಜ್ಜಿ ಆಂಡ ಈ ಗಳಿಗೆಡು ಮದಿಮೆ ಆಪನಲ್ಪ ನಮ್ಮ ಆಲೋಚನೆ ಮಲ್ತುಂಡು ಆಪುಂಡು ಹಿರಿಯಾಕ್ಲ ಒಪ್ಪಿಗೆ ಬೋಡು ಅಕ್ಲ ಆಶೆ ಉಂಡ ಅಕ್ಲ ಆಶೀರ್ವಾದ ಉಂಡ ಆಯ್ತ ಮಿತ್ತು ನಮ್ಮ ಮದಿಮೆ ಆಯಂದಂಡ ಮಾತ್ರ ನಮ್ಮ ಜೀವನ ಸುಖಮಯವಾದ ಸಾಗರ ಸಾಧ್ಯ ಉಂಡು ಆಯ್ ಕಾತ್ರ ಎಲ್ಲವರಿಗೆ ಕ್ಷತ್ರಿಯ ಆದುಲ್ಲೆ ಊರ್ದ ಅರಸುನ ಮಗೆ ಆದುಲ್ಲೆ ಈಲ ಅರಸುನ ಮಗಳು ಸಂಬಂಧ ಸರಿಯಾಯನವೇ ಅಂಚಂದು ಎನ್ನ ಅಮ್ಮೆರಡು ತೆರಿಪಾವೇಯನ್ ಆರ್ನ ಒಪ್ಪಿಗೆ ಆಶೀರ್ವಾದ ಇತ್ತಂದಾಂಡ ನಿನ್ನ ಮದಿಮಾಯರ ತಯಾರುಲ್ಲೆ ಮದುವೆ ಆಪಾರ ಅಂದೆ ಆಪಾರ ಅಂದೆ ಹಿರಿಯಕ್ಲ ಒಪ್ಪಿಗೆ ಆಪಾರತ್ತ ಯಾಪ ಯಾನ ನಿರೀಕ್ಷೆ ಉಪ್ಪೆ ಮಾತ್ರ ಏಪ ಅಂದ್ರೆ ನಮ್ಮ ಪಣಿರ ಸಾಧ್ಯ ಇಜ್ಜಿ ಆ ದೇವರ ಇಚ್ಛೆ ಪೊಂಡ ಆನಿಗಾವು ಅಂತೂ ಮದುವೆ ಆಪಾರ ಮಂಡ ಆಯ್ನಾತ ಬೇಗ ಮದುವೆ ಆಪಲೆಕ ವ್ಯವಸ್ಥೆ ಯಾನು ಮಲ್ಪೆ ಆವಡ ಆ ದಿನ ಯಾನ ನಿರೀಕ್ಷೆ ಮಲ್ತೊಂದು ಉಪ್ಪೆ ತೋಳಬಲದಲ್ಲಿ ಮೆಚ್ಚಿ ವರದಿಗಳು ಮಾಲೆ ಎದ್ದಿರುವುದು ಪರಮ ಸಂತೋಷದಲ್ಲಿ ಭೂಪತಿಯು ಭೂಪತಿ ಸಂತೋಷ ಸತ್ಯಶೀಲ ಗಟ್ಟಗ ಪೋಯಿನೆ ಲಡೈ ಮಲ್ತದ ಕಲಸದ ಮಗಲಿನ ಗೆಂದಿಗೆ ಗೆಂದಿನ ಮನಸ್ಸೊಡು ಸೋತೆ ಪೊಣ್ಣ ಒಂದು ಲೆಕ್ಕಪಾಡಿಯ ಏಳ್ಯ ಗಳಿಗೆಡಕ್ಲಿಗೆ ಮದ್ಮೆನ ಮಲ್ತದ ಮುಗಿತ್ತ ಕಂಡನಿ ಬಿಡದಿ ಸುಖ ಸಂತೋಷಡುಲ್ಲೇರು ನಡಪಡು ಇಂಚನೇ ದಿನ ಪೋವಡುದುಂಬು ಮಾತೆಯಳು ಕೊಟ್ಟ ಮಾತುದು ತಪ್ಪಿತ ಕೆಟ್ಟನೆಂದಿರುತ್ತ ಗರ್ಜೆ ತಾಮನದು ಸಿಟ್ಟುಗೊಂಡುದ ಕಾಣುತ್ತ ಇಂಥ ಮಾತಾವು ನಾನು ಕನ ಮನಸ್ಸುಡಿ ಎನ್ನಿಜ ತೋಲಾ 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 ಈ ಊರ್ದ ಅಧಿಕಾರ ನಿಜವಾದ ನ್ಯಾಯವಾದ ಎಂಕೆ ತಿಕ್ಕೊಡಾಯ್ನ ಎನ್ನ ಅಮ್ಮೆರ್ ಮಲ್ತರ ಒಂಜಿ ತಪ್ಪುದ ಬೇಲೆರ್ದಾದ್ರ ಕೈ ತತ್ತನೆ ಆಂಡ ಎನ್ನೊಂಜಿ ಆಶಯ ಹಠ ಉಂಡು ಒಂಜತ್ತು ಒಂಜಿ ದಿನ ಈ ಧರ್ಮಪುರತ್ತ ಅರಸು ಪೊಟ್ಟನು ಈ ಹರ್ಷವರ್ಮೆ ಎರದೇ ಎರಬೆ ಇರೇಣೇ ಕುಳ್ಳಾವಡನ್ನು ಎಂಕ ಹಠ ಉಂಡು ಅಡ್ಡಿ ಆತರ ಆಯುಲ್ಲೆತ್ತ ಎನ್ನ ಅಣ್ಣೆ ಪಡ್ಪುಣಾಯಿ ಆಯಣ ತೆಪ್ಪಂದೆ ಎಂಕ ಅಧಿಕಾರ ತಿಕ್ಕಂದೆ ತಾತ ಮಲ್ಪುಣೆ ಆನೆ ಎಂಚ ಮುಗಿಪುಣೆ ಯಾನೆ ಎಂಚ ಪಟ್ಟ ಏರ್ರೆ ಓ ತಾದಿನ ಪತ್ತನೆ ತುಳ ಆನೆ ಆಲು ಸೋಪ್ ಆಳು ಸೋಪಾಲೆ ಆಂಡೆ ಎಟ್ಟದಲ್ಲ ನಂಗೆ ಅಸಮಾಧಾನ ಸೋಲು ಗೆಲುವಿತ್ತಿನ ಸೋಪಾಯಿನ ಆ ಪುಣ್ಣನೆ ಎನ್ನ ಅಣ್ಣ ಗೆಲ್ತೆ ಮದಿಮೇಲೆ ಮದಿಮೆ ಅದು ಮೂಲ ಬರ್ತುಗಳು ಮಾರ್ರೆ ನಾನು ಆಲು ನಮ್ಮನ್ನು ಗೌರವ ಮರ್ಯಾದೆ ಕೊರುವಲ್ಲ ಈರು ಏಪತ್ತುಂಡ ಅತಿಯಮ್ಮ ಅತಿಯಮ್ಮ ಅನ್ನೋದು ಕೈ ತಡೆ ಹೋಗ್ತಾ ಒಟ್ಟು ಬದುಕೇ ಹಾಳಾಂಡೆ ದಾದ ಮಲ್ಪುಣೆ ಮೇರೆ ಅಮ್ಮ ದಾದಂಬೆ ಇಂಚೆನೆ ನಮ್ಮ ಬದುಕು ಒಂಜಿ ಅರ್ಥ ಉಂಡ ಆಪುಜಿ ಮಗ ಯಾಣ ಇಂಚೆನೇನಾ ಇಚ್ಛೆ ಇಪ್ಪರ ಬಲ್ಲಿಂದ ನುಡಿದಿಗಾಗಿ ಅನುದಿನವು ಬಗೆಯುತ್ತಿಯೇ ಶಿವಗಿ ಬಾಗಿ ಮಿಗುವರಿಯಬೇಡ ನೀನು ಕಿರಿದು ದಿನ ಸೊಗದವದಿ ಬಗುದೆಲ್ಬೇನೋ ಮಗನೇ ಈರ್ನ ತಪ್ಪು ಯಾನ ದಾನೆ ಮಲ್ತೆಂಬೆ ಶೇಷ ಅಮ್ಮೆರಿಗೆ ಏನೋನಂತೆ ಬೇಗ ಪೆದ್ದುದುಂಡ ದಾನೆ ದಾನೆ ಆಯ್ತು ಒಂದು ಚೂರು ಬೇಗ ಪೆದ್ದುದುಂಡ ಇಂದಂಬೆ ಪೆಟ್ಟಿಗೆ ಪೆದ್ದರ ಬಲ್ಲಿತ್ತರ ಇರೇಗೆ ಇತ್ತ ಸುರುಟು ರಡ್ಡನ ಬೊಡದ್ದಿ ಆಣ ಪೆದ್ದು ನೇಡ್ದಾದ್ರ ಸಮಸ್ಯೆ ದಾಯ ಪೆದ್ದು ಜಾರಿ ಅಂದಂಬೆ ಇತ್ತೆ ನಿಕ್ಕ ಇತ್ತೆ ಯಾನ್ ದುಂಬು ಪೆದ್ದುಜಿದ ಮಂಡೆ ಬೆಚ್ಚನ ಐಕದಾಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಅಯ್ಯೋ ಅಂಚ ಅತ್ತಿಯ ಏಪಲ ಆಲೋಚನೆ ಮಲ್ಪೊಡ್ಚಿ ಅಧಿಕಾರ ತಿಕ್ಕುಜಿಂದ ಅಧಿಕಾರ ಮುಲ್ಪದವು ನಿಕ್ಕೆ ಯಾನ್ ಜೋಡಿ ಇತ್ತೆ ನಂಡ ನಿಕ್ಕ ತಂದೆ ಬುಕ್ಕೊಂಜಿ ಜೋಡಿ ಪಾರ ಅನ್ಬಿಡೆ ಅಮ್ಮ ಇಂದು ಇನಿ ಸುರು ಅತ್ತು ದಿನಂಪ್ರತಿ ಪಾತ್ರ ಈರ್ನಂದು ಯಾಣೆ ಇರ ಪಾತ್ರನು ಅತ್ತಂದು ಮಣ್ಬಿಡತ್ತಿ ಎಂಕ ಆಧಾರ ಇಪ್ಪುಣೆ ಮುಲ್ಪ ಶೇಷಿ ಶೇಷ ನೆಕ್ಕೊಂಜಿ ಪರಿಹಾರ ಈ ಪನೋಡು ನನಕಿಲ್ಲ ನೆಕ್ ಬೇತದಾಲಜ್ಜಿ ನೆಕೊಂಜಿ ಭಾರಿ ಮಲ್ಲ ಒಂಜಿ ಉಪಾಯ ಉಂಡು ಬಾ ಮಲ್ಲ ಅದಿಂಜ ಖರ್ಚಿ ಮಲ್ಪುಣಂಜನ ವಿಷಯ ಬುರ್ಚಿ ನಮ್ಮಡ ದಾಳ ಖರ್ಚು ಇಜ್ಜಿ ನಮ್ಮ ಖರ್ಚಿ ಮಲ್ಪಂಡೆ ನಂಗೆ ಆಪಣ ಒಂಜಿ ಬೇಲೆ ಬೊಕ್ಕೊರನೆ ಖರ್ಚಿ ನಮ್ಮ ಪ್ರಯೋಜನ ನಮ್ಮ ಊರುಡು ಅಲ್ಪ ಒಂಜಿ ಗುಡ್ಡೆ ಉಂಡತ್ತೆ ಅಲ್ಪ ಒಂಜಿ ಭಾರಿ ಮಲ್ಲ ಗುಹೆ ಉಂಡು ಬಲ್ದೆ ತೊಂಡ ಬಲ್ಲದೆ ತೊಂಡೆತ್ತಿ ಐತ ಉಳ್ಳಾಯಿ ಭಾರಿ ಮಲ್ಲೋನಿ ಮಂತ್ರವಾದಿ ಇಲ್ಲ ಅಂದ ಇಪ್ಪಡಪ್ಪ ಇಪ್ಪಡಪ್ಪ ಇಂಚಿನ ಮಂತ್ರವಾದಿನ ಗರಿ ಬರ್ತದೆ ಅಂಚ ತಜ್ಜ ಆಡೈತೆ ವೈದ್ಯ ತೊಂದು ನಮ್ಮ ಒಂದು ಮಂತ್ರವಾದಿ ಅದು ಕುಲ್ಲುನಿಂದ ಅತ್ತೆ ಮಂತ್ರವಾದಿನ ಕೈ ತಡೆಬಹುದು ಆಗ ದಾನೆಲ್ಲ ಆಸೆ ತೋಜಾದೆ ಆಡ ದಾನೆಲ್ಲ ಭಸ್ಮ ಮೀನಿದ್ದೆ ತೊಂದಂಡ ಈರೆ ಅರಸ್ವಾಪನಂಚಿನ ಒಂಜಿ ಸಾದಿ ತೋಜೆ ಅವ್ವಂದುಂಬೆ ಅಂಚಿದ್ನ ಇಕ್ ಮತ್ತಿತ್ತ ಗೊಬ್ಬುಲ ಅಕ್ಕಲೆ ಮಾತ್ರ ಗೊತ್ತು ಮಂತ್ರವಾದ ಪೋಯಡೆ ಈರೆ ಪೋಯಂಬೆ ಯಾಲ್ಲ ಬರ್ಪೆ ಅದು ಮಂತ್ರ ಓದಿಯುತ್ತ ನೋಡ್ಬೇ ಹೇಳ್ತೀನಿ ಹೇಳ್ತೀನಿ ಯಾಲ್ ಸೆಲ್ಫ್ ಇಲ್ಲ ಹೆಲ್ಪುಲ ಇರ್ ಮಂದಿರ ತಯಲ್ಲ ಕಡೆ ಪೋಡುಂದು ಯಾಲ್ ಇರ್ ಗುರ್ಜಿ ಗುರ್ಜಿ ಉರ್ವಾಡು ಮುಖ ಗುರ್ಜಿ ಗುರುಜಿ ಬಲ್ ಅವೇ ಗುರುಜಿ ಈ ಎಲ್ಲ ಶಿಷ್ಯೆ ಶಿಷ್ಯೆ ಮಂತ್ರವಾದಿ ಮಾರಯ್ಯೆ ಈರೇ ಈ ಶಿಷ್ಯೆ ಸೀನಯ್ಯಿ ಸೀನಯ್ಯ ನಮ್ಮ ಎಂಚ ಉಲ್ಲ ಎಂಚೊಲ್ಲ ನಮ್ಮ ಒಂಜಿ ಗುಹೆತ್ತೊಲ್ಲ ಇಲ್ಲ ಕುಲೊಂದುಲ್ಲ ಕುಲವನ್ನು ಮಾತ್ರ ಮಾಟ ಮಂತ್ರ ಕೃತ್ರಿಮ ಪೂರ ಮಲ್ತೊಂದುಲ್ಲ ಉನ್ನಕ್ಕೆ ದಾಯ ಮಲ್ಪುಣಿ ದಾಯಗೆ ನಮ್ಮ ಈ ಊರುನೇ ಸ್ವಾಧೀನ ಮಲ್ಪೊಡು ಈ ಊರುಕು ಚಕ್ರವರ್ತಿ ಆದ ಮೇರೆ ಓಡು ಪಲ್ಪುನಂಚಿನ ಒಂಜಿ ಅಂಗಲಪ್ಪು ಎಂಕುಂಡು ಆತ ಬೇಲೆನು ಮಲ್ಪೊಡು ಈ ಊರುಗು ಅರಸು ಯಾಲಾಂಡ ಈ ಯಾನು ಮಂತ್ರಿ ಬೊಕ್ಕ ಈ ಮಂತ್ರಿ ಅರಸು ಮಂತ್ರಿ ಅವರು ಈ ಮಂತ್ರಿ ಅಪಿನ್ ಮುಡ್ಚಿ ಬೊಕ್ಕ ಯಾನು ಕುಂತಿನ ಜಾಗಿ ಇಡಿಗಿ ಬತ್ತು ಗುಲ್ಲೋಡು ಬೊಕ್ಕ ಯಾನು ಗುರ್ಜಿ ಎಲ್ಲ ಪುದರ್ಲಿ ಈ ಮೇರೆ ಪಾವಡಿ ಅಲ್ಲ ಓ ಅಂಚ ಮಲ್ಪೋಡು ಬಂದಂಡ ಈ ಊರುಡಿತ್ತಿನಂಚಿನ ಭೂತಲ್ಲ ಪ್ರಭಾವ ಹೆಚ್ಚಿಗೆಂಡು ಐಕ್ ಮಾಡದ ನಮ್ಮ ಮಲ್ತಿನಂಚಿನ ಬೇಲೆಂಚಿನ ದಾಯ್ತು ಒಂಜಿ ತಾರಾಯಿನಿ ದೆತ್ತಿನಿ ಭೂತಲೇನು ಪೂರ ಮಂತ್ರ ಶಕ್ತಿ ಐಟ್ ಪಾಡ್ನಿ ಆನಿ ಪೂರಾ ತಾರಾಯ್ದು ಕುಲ್ಲದ ಆಂಡ ಒಂಜಿ ಭೂತ ಮಾತ್ರ ತಪ್ಪದು ಹೋತು ಅವು ಒಡೆಗ ತಿರ್ಗಾಟ ಹೋತು ನಾನು they ಅವು ತಿಕ್ಕದಿನ ಜಾಣಿ ಒಡೆಗ ತಿರ್ಗಾಟ ಹೋಪುನಿಯ ಎರೆಗಳ ಮೀನು ಪತ್ತದ ಮೀನು ಹೋತುಲ ಪಾಡು ವಲ್ಲಜ್ಜಿ ಇಲ್ಲಿ ನಮ್ಮ ಹಿಡಿದು ತಪ್ಪದು ಬೋಣ ಬಂದಲ್ಲ ಎಲ್ಲತ್ತೆಲ್ಲ ನಿನ್ನ ಮಾವೇನು ಪಿರ ಬರ್ಪಾವ ಪಿರ ಬರ್ಪಾವಲಿ ಅತ್ತ ಅವು ಕೈ ಕಿತ್ತಿನ ಬರ ಕಾಲ ಸನ್ನತಿಗೆ ಬರ್ಪುಂಡು ಬರ್ಪುಂಡು ಆ ಪೊರ್ತು ಎಂಚ ಏಪ ಬರ್ಪುಂಡು ಬಂದು ಖಾತದ ಗುಲ್ಲೋಡು ನಮ್ಮ ಕಾತುಕೊಳ್ಳುಗ ಇಂದು ಇಂದು ಅತ್ತಿಯೇ ಬೇರೆ ನರಮ್ಮನೇನಾ ನರಮ್ಮನೆ ಈ ಪೇದವು ಅವರನ್ನ ಶಿಷ್ಯೆ ಸಿಂಗ್ಲಿಕ್ಕನ ಸಂತಾನನ ಶಿಷ್ಯೆ ಈ ಮಂತ್ರವಾದಿನಾಕಲ್ ಪೂರ ಅಂಚೆನೆತ್ತಿ ಅತ್ತ ನೇನೆ ನೇನು ಪಾತೆರ ಪೋರ್ಚ ಗುರ್ಜಿ ಗುರ್ಜಿ ಆನೆ ಒಂಜಿ ತಪ್ಪಾದು ಓತಿ ನೆಟ್ಟು ನೆಟ್ಟು ಉಂಡ ತುಲೆಗೆ ಇರ್ನ ದಿವ್ಯ ದೃಷ್ಟಿ ಮುಗಿತಂದ ಕೈ ಮುಗಿತಂದ ಶೇಷ ಓಡಿ ಬರ್ಜಿ ಶೇಷ ಮೇಲ್ಗಲಾಗಿವ ಮೇಲ್ಗಲಾಗ್ಯಂದು ತುಚ್ಚಂದ ಲಾಗ್ಯಂದು ತುಚ್ಚಂದಲ ಮುಗ್ಲೇನ್ ತೂನಗನೆ ಪೋಡಿಗೆ ಆಪುಂಡು ಗುರುಜಿ ಸಮಾಧಿ ಹೊರಲೆ ಮತ್ತು ಮಗ್ಗುಲತ್ತು ಆ ಸಮಾಧಿ ಯಾನು ಮುಲ್ಪದಾಯತ್ತಿ ಬೊಕ್ಕ ಪರ್ದೇಶಿ ಗುರ್ಜಿ ಪರ್ದೇಶಿಗೆ ಅಂತ ಪರ್ದೇಶಿ ಹಿರಣ್ಗೆ ಏನೊಂದು ಬೈದೀನಿ ಎಂಚಿನ ಸರಿ ಕೇಳಿಯ ದಾಳೆ ಬಸ್ತ ಪರ್ದೇಶಿ ಪರ್ದೇಶಿ ಅತ್ತು ಈ ಊರ್ದ ಏನೇ ಈ ಊರ್ದ ಏನೇನಾ ಮುಲ್ಪರ ಅರಸುಲ್ಲರ್ ಗೊತ್ತುಂಡ ಹಾ ಅರಸುಲು ಪಲ್ಪುಳಗೆ ಅಂದ ಅರ್ನ ಮಗಿಯಾನೆ ಅಂದ ಎಂಕ ಆರ್ಡಂತ ಬೇಲೆ ಉಂಟು ಎರಡ ಎನ್ನ ಗುರ್ಜಿಡನ ಅರೆ ಗುರ್ಜಿ ಮಾಡ್ನಾರ ಗುರ್ಜಿ ಮಾಡ್ನ ಎಲ್ಲ ಅಂಚೆ ಮನೆಯಲ್ಲಿ ಸಾಬುದಿ ಬೇರಾರು ಆರು ಬುಲಾಯಡ ಪೂರ ಭಸ್ಮ ಬರ್ ನಿಕಲು ಆರೆ ಬೊಕ್ಕ ಗುರ್ಜಿ ಬಂಡಾರ ಗುರ್ಜಿ ಬಂಡ ಎಲ್ಲ ಗುರ್ಜಿ ಗುರುಜಿ ಗುರುವ ಉಂತಲೇ ಉಳೆ ಬರಚಿ ಅಸುದ್ದಾಪುಲು ಶಿಷ್ಯ ಗುರ್ಜಿ ಯಾಲಿಂದ ಎಕ್ಕಡೆ ಬಂತೆ ದಾನೆಂದು ಯಾಲು ಇತ್ತ ಈ ಜಾಗ ಇಡುಪ್ಪುಜಿ ಯಾರು ಮಿತ್ತು ಬೋದಾಪುಣು ಅಣದು ಅವ ಅಕಲೆ ಗೊತ್ತಾತಜಿ ಆಂಡಲ ಮೆಂತತ್ತ ಅಂದು ದಾದಾಗೆ ಅಕಲೆಗೆ ದಾದನ ಇರಡ್ದು ನಿಮ್ಮಲ್ಲ ಬೇಲೆ ಹುಡುಗೆ ಅರಸುಲ್ನ ಬಗೆಗೆ ಅಂಚೆ ಬೈದಿನಿ ಕೇಳಿ ಎಂಚಿನ ಅಂತ ಒಂದು ಎನ್ನಡಲೆ ಮನೋಲಿಯ ಆಡಲೆ ಮನೋಲಿಯ ಉಪಕಾರ ಅವಡು ಎಲ್ಲ ಎಲ್ಲಿಯವು ಉಪಕಾರನಿ ಮಲ್ತರ ಆರನ ಎಂಚನೆ ಬುಡಾಯನ ಅರಿಗೆ ಏತ್ ಬೋರ್ಡು ಎಂಚಿನ ಬೋರ್ಡು ಒಲ್ಪ ಬೋರ್ಡು ಎಂಕಳು ಕೊರ್ಪ ಏತ್ ಬೋರ್ಡು ಅಲ್ಲ ಕೊರ್ಪ ಎಂಕಳು ಉಂತುಲೆ ಗುರುಜಿ ಶಿಷ್ಯ ಅಪ್ಲೊಂಜಿ ಮಲ್ಲೊಂಜಿ ಉಪಕಾರಕ್ಕೆ ಏನೊಂದು ಬೈದೇರ್ ಆಡ ಕೈ ನಿಲಿಕ್ಕ ನಂಗೆ ಬೋರ್ತಿನಾತು ಕೊರ್ಪೇರ್ಗೆ ಈ ಅವಕಾಶ ನಂಜಿ ಬುಡ್ರ ಬಲ್ಲಿ ಗುರುಜಿ ಕಣ್ಣು ಬುಲಾಲೆ ತಿರ್ತು ಚಾಪುಲೆ ಜಾಸ್ತಿ. ನನ್ನ ಬಾತಿರ್ಲಿ ಎಡ್ಡೆ ಪರ್ನಿಕು ಧರ್ಮನಗರದ ಅರಸುಲ್ಲ ಮಗೆ ಹರ್ಷವರ್ಮೆಂದು ಎನ್ನ ಪುದರಿ ಎನ್ನ ಅಪ್ಪೆನೆವು ಇರ್ನ ಪುದರ್ ಹರ್ಷವರ್ಮೆ ಎನ್ನ ಅಪ್ಪೆ ಅಣ್ಣ ಇರ ಪಪ್ಪಾಗಿ ಈ ನಮ್ಮನೆ ದೋಸ್ತ ಯಾರ ಬಲ್ಲಿ ಓದೇವರೆ ಎಂಕ್ಲೆನ ಬೇಲೆದಾಯಿ ಬೇಲೆದಾಯ ಗೊತ್ತಾಯ್ತು ಒಟ್ಟಿ ಬಣ್ಣ ಈರ್ಲೆಂಚಿನ ನೇಟೆ ಉಂಟು ಇಂದು ಎಂಕೆಲ್ಲ ಬೇಲೆದಾಯೆ ಶೇಷೆ ಶೇಷೆ ಅಂದ ಮಂತ್ರೋದಿಲ್ಲ ಎನ್ನ ಊರ್ದ ಒಂಜಿ ಸಮಸ್ಯೆ ಇಂಚ ಎಂಚ ಎನ್ನ ಅಪ್ಪೆನ ಎನ್ನ ಅಮ್ಮೇರು ಮದಿಮೆ ಸುರುಕೊಂಬೇರೇನು ಮದಿಮೆ ಯಾರು ಅಪ್ಪೇನು ಅಮ್ಮೇರು ಮದ್ಮೆ ಮಂಡ ಬೇರೇನೆ ಧರ್ಮನಗರದ ಅರಸನ ಮದಿಮೆ ಬಾರಿ ವರ್ಷ ಕಾತರಿಗೆ ವೈಕ್ ಬೇರೆ ಮಲ್ತರ ತಪ್ಪು ಯಾಂದಾದ ತಪ್ಪು ಮಲ್ತೆ 12 ವರ್ಷ ಪೆದ್ದಂತೆ ಕುಲ್ಲಿ ಮೈ ಬಂದೆ ಕುಲ್ಲುಂಡೆ ಇದಕ್ಕೆ ಆತಲ ಗೊತ್ತಾಗ್ತದೆ ಮದ್ಮೇಲೆ ದುಂಬೆ ಬೆತ್ತು ದೊಡಾರು 12 ವರ್ಷ ಕಾಪರಿ ಜೊತೆ ಬೊಕ್ಕ ಅಂಚ ಬಂದ್ರೆ ಬಲ್ಲಿ ಮುಖಂಚು ಬೇರೆ ದಾನೆ ಅಂಚ ಬಾತೆ ಸಾರಿ ಬಾಣಂಬೆ ಅರ್ಥ ಆಪ್ಲೆ 12 ವರ್ಷ ಪೆದ್ದು ಜೇರಿ ಪೇತರ್ತಿನ ಮದಿಮೇರಿ ಮದಿಮಾದಿ ಆ ಪುಂಜವು ಪೆದ್ದುಂಡು ಅಪ್ಪಗನೆ 5 ರಡ್ಡು ವರ್ಷದ ಬೊಕ್ಕ ನಾನು ಪೆದ್ದಿಯ ಒಂಜಿ ಆನ ಬಾಲೇನು ಎನ್ನ ಅಪ್ಪೆ ಏನನ ಪೆದ್ದಿಯರು ಅಂದ ಆಯ್ನೆ ಇತ್ತವಳು ಸಮಸ್ಯೆ ಅಂಚಿನ ಮಂಡ ಪೆದ್ದರ ಬಲ್ಲಿತ್ತಿನಿಂದ ಬೊಕ್ಕೋದ ಪೆದ್ದರ ಬಲ್ಲಿತ್ತಿರಿ ತತ್ತಿ ಸುರುತ ಸುರುತ ಬೊಕ್ಕದ ಮದಿಮೆ ಸುರುತ ಮಗೆ ಅರಬಲ್ಲಿತ್ತಿ ಇತ್ತ ಸಮಸ್ಯೆ ಅಂಚಿನ ಮಂಡ ಧರ್ಮನಗರದ ಅರಸೊತ್ತಿಗೆ ನ್ಯಾಯ ಪ್ರಕಾರ ಪಟ್ಟದ ರಾಣೇನಂಜನ ಬೆರೆಗೆ ಪುಟ್ಟನ ಮಗೇನ ಎಂಕ್ ತಿಕ್ಕೊಡಿತ್ತಂడి ಆಂಡ ಪ್ರಾಯುಡು ಆಯಮಲ್ಲಾಹಿ ಆ ಒಂಜಿ ನಿಮಿಷ ಅಂಚುವಂತೆ ಅಂಚುವಯ್ಯ ಓ ಗುರುಜತ ಇತ್ತ ಈ ಸಮಸ್ಯೆ ಇತ್ತೆ ಸಾಪದ ಇದಕ್ಕೆ ಗೊತ್ತಾಯಿ ನೀರು ಮಲ್ಪೊಡನ ಉಪಕಾರ ಇದು ಎಂಚಿನ ಮಲ್ತಿಂಡಲ ಅವು ಎಂಕ ಅರಸೊತ್ತಿಗೆ ತಿಕ್ಕೊಡು ಅಂದ ಅರಸೊತ್ತಿಯ ದೆಪ್ಪದು ಕೊರಿಯರ್ರ ಈರೆಗೆ ಎಂಚಿನ ಬೋಡು ಏತು ಮಣ್ಣು ಬೋಡು ಮಣ್ಣು ಎಂಕುದಾರ ಕರಮಲ್ ಬುಡಕುಲಯ ಆವೆದ ಮಣ್ಣತ್ತಿ ಮಣ್ಣದ ಅಧಿಕಾರ ಬಹುಶಃ ಹಾಕುಲ್ ನಮ್ಮನ್ನು ಗಣಪತಿ ಮಲ್ಪುಣಕುಲು ನೆಂದಿರು ಆತ ಮಣ್ಣು ಎಂಕಲ ಇದೆ ಸಾವುಗ ಮಣ್ಣದ ಅಧಿಕಾರ ಬಟ್ಟಿ ಬಟ್ಟಿ ಕೊರ್ಪ ಬಟ್ಟಿ ಬಟ್ಟಿ ಕೇಣ್ಣ ಬಟ್ಟಿ ಬಟ್ಟಿ ಕೊರ್ಪೇರು ಗೋಣಿ ಗೋಣಿ ಕೊರ್ಪ ಗೋಡೆನಾತ್ ಆತೊಂಜಿ ಮಲ್ತುಟ್ರೋಡು ಪಲಾವು ಕೊರ್ಪರು ಅರಸೊತ್ತಿಗೆ ಎಣ್ಣ ಮಗನ ಅಧಿಕಾರ ದಿಕ್ಕೋಡು ಅಧಿಕಾರ ಲಿಕ್ಕ ದಿಕ್ಕೋಡು ಉಪಕಾರ ಕೂಡಿ ಕಳೆಯುತ್ತ ಗುಣಿಸಿ ಬಾಗಿಸಿ ರೂಢಿ ಪಾಲನ ಬಲಿಯ ಕಾರ್ಯಕ್ಕೆ ಮಾಡಿದರೆ ಗನೊಬೆನಗಿ ಕಾರ್ಯವು ಸುಗಮವಹಿಸಿ ಕೂಡಿಸಿ ಗುಡಿಸಿ ಕಳೆಯುತ್ತ ಭಾಗಿಸಿ ಯಜಮಾನರ ಪುದರೆಂಚವನ್ನಿ ಹರ್ಷ ಹರ್ಷವರ್ಮೆ ಎಂದ ಪುದರ್ ರಿಕ್ಷವರ್ಮೆ ಹರ್ಷ ಹರ್ಷವರ್ಮೆ ಹರ್ಷನಾ ಬೇರೆ ಇರ ಕಾಸ ಮಗೇನ ಮಗೆತ್ತಿ ಶಿಷ್ಯೆ ಶಿಷ್ಯೆ ಶಿಷ್ಯ ಅಂಡಲ ಮಗಲೆ ಕಣೇತು ಒಂದು ಅದೇನ್ ಗೊತ್ತಾಡು ಈರೆಗೊಂಜಿ ಶಿಕ್ಷೆನೆ ಶಿಷ್ಯತೆ ಶಿಷ್ಯ ಏಪಗಲ ಅಂಚೆನೆ ಗುರು ಶಿಷ್ಯರು ನನ್ನದ ಗುರ್ಜಿ ಆಪಿಣೆ ಆವು ಮಲ್ತಗೊರಲಿ ಲೆಕ್ಕಾಚಾರ ಬಾಡಿಯೆ ಲೆಕ್ಕಾಚಾರ ಪಾಡ್ಲಾಗ ತಿಕ್ಕನಾಯ್ ಕೊಂಜಿ ಎಡ್ಡೆಂದಿನ ಸಾದಿ ಆ ಸಾದಿನ ಪತ್ತೊಂದು ದುಂಬ ಅದ ಆ ಬೇಲೆನ್ ಮಲ್ತಾರ್ ಬಂದಾಂಡ ಕಳ್ಳಿತಾರಸು ಈರನೆ ದಾದ ಮಲ್ಪಡ್ ಬಲ್ಲೆ ಎಪ್ಪಳಿ ಇಲ್ಲ ಬಸ್ಮ ಎಪ್ಪಳಿ ಮಕ್ಕಳು ಸಾಧಾರಣ ತಪ್ಪು ಬರು ಈರೇನೆ ದಾದ ಮಲ್ಪೊಡು ಈರೇನೆ ಬಂಗಾರದ ರಥೊಟ್ಟು ಮೆರವಣಿಗೆ ಬರ್ಪೋಡ ಎತ್ತರಡು ಕುಲ್ಲ ಈರೇನೆ ಪಲ್ಲಕ್ಕಿಡು ಮೆರವಣಿಗೆ ಬರ್ಪೋಡ ಅತ್ತೆ ಒಂದು ಪಿಲ್ತ ವ್ಯವಸಾಯ ನಲಿಪೊಂದು ಬೋಡ ಈರ್ನ ಎದುರು ತಪ್ಪುದಳ ಮಾತಿರತ್ತ ಒಂಜಿ ವೇಳೆ ಅಂಚ ಮಾತಿರಲಿಕ್ಕೆ ಉಂತುದಿನ ಹಾಕ್ಲೇನು ಉಂತಾವೆ ಅನ್ನ ಬಕ ಅಡೇಗಿತ್ತೆ ಕರಡಿ ಬರ್ಬೋಡ ಇದು ಎಂಚಿನ ಕೇಂದ್ರ ಎಂಕಲ್ ಮಲ್ಪ ಸರಿ ನಿಕ್ಕಲು ಬನ್ನಿ ಅಂಚಿನ ಬೇಲೆನು ಮಲ್ಪ ಆಂಡ ಈತ ಬೇಲೆ ಎಂಕುಲು ಮಲ್ತುಗೋರಿಗೆ ನನ್ನ ಎಂಕ್ಲೆ ಎಂಚಿನ ಉಂಟು ಕಡೆ ಮಣ್ಣು ಬೋಡಿ ಮಲ್ಲದ ಆಸೆ ಎಂಕಜ್ಜಿ ನಿಕ್ಕಲ ಪಲಾವು ಎಂಕ್ ಬಡ್ಚಿ ಬಡ್ಚಿ ಬಂಗಾರ ಬಡ್ಚಿ ಒಂದು ನಿಜವಾದ ಮಂತ್ರವಾದಿ ಅರಿ ತಾರಾಯಿ ತೌತೆ ಅವು ಬಡ್ಚಿ ಬಾರ್ ಬಾರ್ ಬಾರುಂಡ ಬಾರುಂಡಾ ಬಾರ್ಲ ಎಂಕ್ಲೆ ಬೊರ್ಚಿ ಅರಿ ಬಾರು ಬಾರು ಬೊರ್ಚಿ ಬಾರು ಬೊರ್ಚೇತಾ ಎಚ್ಚಿರಕ್ಕೆ ಅತ್ ಬೊರ್ಚಿ ಬೊರ್ಚಿ ಅರಿ ಬಾರು ಅರಿ ಬಾರು ಬೊರ್ಚಿ ಎಂಕ್ಲೆ ಅವಲ ಬೊರ್ಚಿ ಕಾಯಿ ಕುಂಬುಡ ಏ ಬುಜ್ಜೋಗ ಕಾಯಿ ಕುಂಬುಡ ಅವೇನು ಬಾರ್ಡರ್ ನಿಕ್ಕ ದೆತ್ತ ದಿವನಿಯ ಅಮ್ಮದ ಬೊರ್ಚಿ ಅವದ ಬೊರ್ಚಿ ನಾವು ಬೇತನೆ ಎಂಚಿನ ಬೋಡು ಲಾಭ ಬಡೆ ಪೂಜೆ ನಾನ್ರಿ ಎಂಕ್ಲೆ ಒಂದೆತ್ತ ಮಿತ್ತೆ ಎಂಕ್ಲೆಗ ಆಸಜ್ಜಿ ಎಂಕ್ ಕಂತು ಕೊರಡ ಇಲ್ಲಂಚಿನ ಎನ್ನ ಬೇಲೆ ಆವಡು ಒಂದಾಂಡ ನಿಕ್ಕಲ್ಲ ಬೇಲೆ ನಿಕ್ಲೆಗ್ ಗೆಂದಾದು ಕೊರಡು ಒಂದಾಂಡ ಎಂಕ್ ರಡ್ಡ್ ಜೋಕುಲು ಬೋಡು ಮಲ್ಲ ವಿಷಯನ ಬಾಲ ಮುರ ಮೂಡ ಇನ್ನಂತ ನಿನ್ನ ಕಡೆ ತಬ ಎನ್ನ ಜೋಕುಲೆ ಆವಡ ಸುಲಾ ಬಡು ಇತ್ತು ಮತ್ತೆ ಸುಲಾ ಬಡು ತಿಕ್ಕು ಜಾವು ಏತು ಬಂಗಾತ ದೇವತುನ್ನ ನಮ್ಮ ಬೇಲೆ ಅವ್ರ ಯಾನ ಅರಸೋಂಡ ಈ ಜೋಕುಲು ರಡ್ಡ ಬಚ್ಚಿ ಅವು ಈರ ಕೊರ್ಪುಣ ಬರ್ಚಿ ಅವು ಇತ್ತಂಬೆ ನಿಕ್ಕ ಅಧಿಕಾರ ತಿಕ್ಕೋಡ್ದಂಡ ಓಲಲ್ಲ ನಾಡೊಂದು ಪೋಂಡ ಏರ್ನಲ್ಲ ಬೀದಿಡು ಜೋಕುಲು ತಿಕ್ಕು ಜನಂಬೆ ಒತ್ತುನುಬೆ ಬೀದಿಡು ತಿರುಕುಲ ನಟ್ಟುನ ಜೋಕುಲು ಎಂಕ್ಲೆಗ್ ಬರ್ಚಿ ಬುಕ ಏರ್ನ ಜೋಕುಲೇನು ಅರಸುನ ಜೋಕುಲೇ ಎಂಕ್ಲೆಗ್ ಅವಡು ಅರಸುಲಗ್ ಒಂಜಂಡ ಆಯ ಉಲ್ಲೆ ಅಂದಂದು ರಡ್ಡು ಬಂಡ ಯಾಲ್ಲ ಸೇರೋಡ ಎಂಕ ಬರ್ಚ ಮಗ ಬೇತೆ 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 ಆಪಿಲೆ ಜೋ ಬೇಬಂಡ ಆ ಪುಟ್ಟನು ವಾನಮನದ ಜೋಕುಲ ಅವಡು ಬೇತೆ ಬೇತೆ ಪುಟ್ಟನವಾ ಅಮರ ಜೋಕುಲು ಆ ಅಮರುನ ಅಮರ ಇಂಚ ಫೋ ಇಂಚ ಅಮರ ಅಮರುನ ಜೋಕುಲು ಅಂಚತ್ತಿ ಓ ಅಮರ ಜೋಕುಲು ಅಮರ ಜೋಕುಲು ದಾತೋರಿ ಜನಕುಲು ಪುರಾರೆ ಬಲ್ಲಿ ಅರಸು ಮನೆತನದ ಜೋಕುಲು ಐಟ್ಲ ಅಮರ ಜೋಕುಲು ಬಂಡ ಒಂಜೇ ಗಲಿಗಡೆ ಪುಟ್ಟಿನಕುಲು ಆ ಅಮರ ಬಂಡ ಈ ಅವಳಿ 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 ಜೋಕುಲು ಅಂದು ಓಹೋ ಮಲ್ಲ ಬಂಗಾಂಡೆ ಅವಡು ಓಡೆ ನಾಡಿರಬಹುದು ತೂಕ ಓಲನ ನಾಡಗಪ್ಪ ನಿಕಲೇಗ ಬೇಲೆ ಅವಡು ನನ್ನ ಈತೇನ ಮಲ್ಪೋಡ್ಲಿಕ್ಕೆ ಅವ್ವ ಅವಡು ನಿಕ್ಲೆಗ್ ಅವಡತ್ತ ಬೇಲೆ ಅವಡತ್ತ ಒತ್ತನುಂಬೆ ಈತ ವ್ಯವಸ್ಥೆ ಮಲ್ಪಲೆ ನಿಕ್ಲೆ ಬೇಲೆ ಅನ್ ಮಲ್ಪೆ ಇತ್ತ ಏಪ ಪುಟ್ಟುನಲ ಆಪುಜಿ ಜೋಕುಲೆ ಅವಡು ದುಂಬು ಪುಟ್ಟು ಒಂದೇ ಪ್ರಾಯದಕ್ಕಲು ಬಿನ ಅಂತ ಪ್ರಾಯದಕ್ಕಲು ಆಪುಜಿ ಜೋಕುಲೆ ಅವಡು ಲತ್ತ ಪ್ರಾಯದಕ್ಕುಲೆ ಅವಡು ತುಗ ಮಲ್ಪ ಪ್ರಯತ್ನ ಮಲ್ಪುಗ ದಾದ ಮಲ್ಪ ನಿಕ್ಲೆಗ್ ಬೇಲೆ ಅವಡತ್ತ ಬೇಲೆ ಅವಡತ್ತ ಈರು ಈರು ಬತ್ತದಾಯನ ಕೆರ್ಪಾರ ಸುರುಟು ಏರೇನು ಏನ ಅಣ್ಣಾನು ಏರೇ ಏನ ಅಣ್ಣಾನು ಕೆರ್ಪುಜಿ ಇಂದಿತ್ತ ಎಂಕೆಲ್ಲ ಉದ್ದೇಶನ ಹೂವತ್ತ ಐಕ್ ಬೋಡಪ್ರಂಚಿನ ವ್ಯವಸ್ಥೆ ಮಲ್ಪು ಮುಲ್ಪರ್ದಿ ಕೆರ್ಪಿರ್ದಿ ಸೀದಾ ಮುಲ್ಪರ್ದೆ ಯಾನು ಕುಲ್ಲುದು ಮುಲ್ಪಳೆ ಮಂತ್ರ ಮಲ್ತದು ನಿಕ್ಲೆಗ್ ಸೊತ್ತು ಕೊರ್ಪೆ ಭಸ್ಮ ಭಸ್ಮ ಏತ್ ಗೋಣಿ ತಿಕ್ಕು ಎಂಜಿನಕ್ಕೆ ಕಂಡೋಗ ಒಂದು ದೊಂಡೆಗೆ ವಾಡ್ಯಾರೆ ಕಂಗದ ಮುದ್ದೆಲು ಬಿಡ್ಪಾದಿ ಐಕತ್ತವು ಒಂದು ದೊಂಡೆ ವಾಡ್ಯಾರೆ ಫಣಿಜನ ಚೂರ ದೆಪ್ಲಿ ಶಿಷ್ಯ ಓಣ್ಣಮ್ಮ ಒಂಜಿನವು ಬಸ್ಮ ಉಂಡು ಅಡ್ಲ ಒಟ್ಟಿಗೆ ಸೇರೋಡದ ನಿನ್ನಲ್ಲ ಎನ್ನಲ್ಲ ಒಟ್ಟಿಗೆ ಸೇರ್ರ ಮಾತ್ರ ಅವು ಎಂಜಿನ ಎಂಜಿನ ಬೇತೆ ಬೇತೆ ಉಂಡು ಮಾತಾಯ್ತು ನೇ ಅವನ ದಿನಕ್ಕೆ ಏತು ಬರ್ತದೆ ತೋಡು ಆರು ಪ್ರಾರ್ಥನೆ ಮಲ್ತು ಕೊರಲ ಒಬ್ಬರು ಪಾತ್ರೆ ಬಲ್ಲೆವು ಪಾತೆರುಡು ಚಿಂಬೆ ಬಾಯಿ ಬರಲ್ಲ ಕಾದು ನಿಗಲೆ ಅವ ಗುಣಿಪ್ಪಿರವ ಆರು ಏರಿಗೆ ನೆರ್ಪು ನೆರ್ಪುಲು ಅತ್ತವು ಅವ ಎಂಕಲ ಮಹಾಕಾಳಿ ರುದ್ರಕಾಳಿನ ಪೂರ ಏನು ಒಸೆ ಮಲ್ತುಂಡು ಕಾಳಿ ಮಲ್ಪುಣ ಕಾಳಿ ಮಲ್ಪುಣ ಅತ್ತ ಒಸೆ ಮಲ್ತುಂಡು ಕಾಳಿ ಮಲ್ಪುಣ ಪಾತ್ರೆ ಬಲ್ಲೆ ಮತ್ತ ಅರೆ ಮಕ್ಕ ಬಿಸಿಲು ಬರ್ಪುಂಡು ಚರ್ಮ ಎಲ್ಲ ಬರ್ಚ ತಾವು ಎಲ್ಲ ಬರ್ಚ ಅವು ಯಾವ ಉಂದೇನೆ ಉಂದೇನು ಮೂಜಿ ಪೊರ್ತು ದೇತನು ಮೂಜಿ ಪೊರ್ತು ಹೊರ ಬಂಡೆ ಆವೋಡು ಉಂತು ಉಂತು ಮೂಜಿ ಪೊರ್ತು ದೆತ್ತನೋಡು ಬಂಡ ಈರಾಗಾಡಿತು ಮೂಜಿ ಪಾಸತ್ತಿ ದೆತ್ತನೋಡು ಅಂಚತ್ತು ನಿಕ್ಲೆಗ್ ಯಾರು ಮಂತ್ರ ಮಂತ್ರ ಜಪಿತದ ಕೊರಿಯೆ ಉಂದೇನು ಕೋನಾಯರ್ ಮೂಜಿ ಪೊರ್ತು ಏರು ನಿಕ್ಲೆಗ್ ಪಗೆನ ಕುಲ್ಲೇರು ಅಕ್ಲೆ ಕೊರು ಒಂಜಿತ್ತ ಪರೀಕ್ಷೆ ಮಲ್ಪುಗ ಒಂಚೂರು ಕೊರ್ಲೆ ಇಂಬ್ಯಾಗೊರ ಚೂರು ಸೇಸ್ ಇತ್ತ ನಿಕ್ಕಿಲ್ ಕೊರ್ಲ ಬಸ್ಮ ಫಲಕ್ಕು ಬರ್ಪುಡು ಗೊತ್ತಾಪುಡು ಎಂಚ ಅಂಕಲೆಗ್ ಗೊತ್ತಾಪುಡು ನಿಕ್ಲೆಗ್ ಪರೀಕ್ಷೆ ಇಜ್ಜ ಪರೀಕ್ಷೆ ಇಜ್ಜ ಅವ್ಳು ಗೊತ್ತಾಪುಡು ನಿಕ್ಲೆಗ್ ಅಲ್ಪ ಕುಡಿದು ಪಾರ್ದು ತೂಕೊಂಬೆ ಪರೀಕ್ಷೆ ಇಜ್ಜ ತಿರ್ತದೀರವಲ್ಲಿ ತಿರ್ತದೀರವಲ್ಲಿ ತತ್ತು ಮೋಸಡು ಮುಂಕುದ ಮುಂಕು ಇಪ್ಪುನ ಪಡಿಂದೋಲ ಬೊಯ್ತಿಡ್ರ ಮಗ ಯಾನ ಜಾಗೃತಿ ಪತ್ತುನುವೆ ನನ್ನ ಐಟ್ ಬಾಜನ್ ದೆಕ್ಕುಚ್ಚು ಎಂಚಾಂಡಲ ಮಲ್ತದು ಆ ಜನತ ದೊಂಡೆದ ಲೈಫ್ ಓಡು ಒಂಜಿ ತಿಂಗಳ ತರ ಇರೇಗ ಅಮರನ ಜೋಕುಲು ಎಂಕಲ್ ತಯಾರು ಮಲ್ತು ಅಮರನ ಅತ್ತೆ ಅಮರ ಜೋಕುಲು ಯಾ ಬದಲಿ ಬದಲಿ ಶಿಷ್ಯ ಗುರ್ಜಿ ಎಂಚಾಡು ಬಾರ್ಲಾಕಣ್ ನಮ್ಮ ಎಲ್ಲೊಂದಿತ್ತಿನ ಅಂಚಿನ ಆ ಪೊರ್ತುಗೆ ಕಾರ ಮೊದಲಿಗೆ ಬತ್ತಿನತ ಕಾರ ಮೊದಲಿಗೆ ಬತ್ತಿನ ಒಂದಣ್ಣ ನಮ್ಮನ ಕಾಪುನಂಚಿನ ಭದ್ರಕಾಳಿನ ಶಕ್ತಿಯನ್ನು ಒಂದಾಂಡು ಅಣ್ಣ ನನ್ನ ನಮ್ಮ ಏತ್ ಕಾಪರೆಂಡು ನನಗೆ ಗೊತ್ತಾವಡಾತಿ ಮಲ್ಲಜ್ಜಿ ಮಂತ್ರ ಹೊಲ್ತು ಬಸ್ವನು ಕೊಡ್ತಾ ಒಂದು ಬೇಲೆ ಒಂಜಿ ಆವಡು ಐದು ಬಕ್ಕ ಇಡೀ ತುಳುನಾಡಿಗೆ ನಮ್ಮ ಚಕ್ರವರ್ತಿನ ಕುಲು ತೂಕದಾರ ಮಾರಿ ಸಂತಾನಲು ಓಲಾಲ ಕ್ಷೇಮಡಿಪ್ಪುಗ ಬಂಡ ಬತ್ತೇರಿಗೆ ಬಡ್ಕಲದಗಲು ಸಾಯ್ಬೇರ್ನಗಲು ಊರನ್ನು ಸ್ವಾಧೀನ ಮಲ್ಪು ತಡ ಮಲ್ಪು ಪಿದಾಡುವ ಇರ್ತೇನೆ ಪಿದಾಡುವೆ ದಂಡು ಬತ್ತೊಂದು ನಮ್ಮ ಊರಿಗೆ ಬರ್ಪೇರು ಸುದ್ದಿ ಕೇಳಿಬಿಟ್ಟು ಲಡೈಗೆ ಯಾನೇ ಬೋಪೆ ಬಂದಿರ್ತು ಈರ್ನ ಮಗೆ ಯಾನಿ ಪುನಕ ಈರ್ ಲಡಾಯ್ದ ಕಳಕ್ ಹೋಡಿ ಏನನ್ನ ಆಶೀರ್ವಾದಿತ ಕಡಪುಡ್ಲಿ ಬರ್ಪುಣಂಚಿನ ಅಗಲ್ನ ತರೆಗಡ್ತದೆ ನಂಗೆ ಪಗೆ ಮಾನಿ ಐಜಿದು ಅಂತ ಬರ್ಪಣ ಅಗಲಿ ಈರೇ ಬರೋಣ ಬಂದಿಜ್ಜಿ ಯಾನೇ ಲಡೈಗೆ ಬೋಪೆ ಕಡಪುಡ್ದು ಬರ್ಲಿ ಯಾನಿತ್ತ ಬೆಟ್ಟಕ್ಕೆ ಬಿದಾಡ್ನಿ ಅದೇ ಬೋಕ ಮರಳುವತ್ತೋಡು ಬೆಟ್ಟಕ್ಕೆ ಬೇರೆ ಈ ಪ್ರಾಯದ ಬರಬೆ ಬೆಟ್ಟು ಹೋದು ನನ್ನ ಸಾಯ್ಕ್ ಸಾಯ್ಬೇರ್ ನಕಲ ಕಾರ್ದಾಡಿಕ್ಕೆ ಬರುದು ಸೈಯೋಡು ಅಂಚತ್ತೆ ಯಾನು ದಾಯ ಬಿದಾಡ್ನಿ ಹೊಸ ಮದ್ಮಯಿ ಪಂಡಿಗೂಡ್ಲೆ ನಿನ್ನಲ್ಲೆತ್ತದ ಕಡಪುಟ್ರೆ ಆಪುಂಡ ನಿಕ್ಲೊಂಜಿ ಸಂತೋಷ ಹೊಡಿಪುನಾಗ ಒಂಜಿ ಆ ಪೊರುಲು ಯಾನ ಹಾಳು ಮಲ್ಪುನೆ ದಾಯಿ ಯಾದ ಮನಸ್ಸು ತೆರಿದು ಪೋಪಂಡಕ್ ಪೋಲ ಪಂಡದು ಅಬ್ಬರಡು ಬಿದಾಡ್ನಿ ಅಪ್ಪಾಜಿ ಈರ್ನ ಗುಣ ಸ್ವಭಾವ ಎಂಚಿನ ಯಾನು ಸಂಪೂರ್ಣವಾದ ತೆರಿಯೋಣ ಯಾನು ಸುಖಟ್ಟಿಪ್ಪಡು ನೋಡಿದೆ ಎನ್ನ ನೆಮ್ಮದಿ ಆಲೋಚನೆ ಮಂತ್ರ ಈರು ಈರೇ ಪೋಪೆ ಉಂಡರಿ ಅಂದ ಮಾತು ಬೊಟ್ಟಪ್ಪಾಜಿ ಯಾನುಲ್ಲ ಯಾನು ಓದು ಬರ್ಪೆ ಅವ ಮಗ ಜಾಗ್ರತೆ ಪೂರ ನಂಬೇರ ಅಪ್ಪಾಜಿ ಆಂಡ ಒಂಜಿ ವಿಚಾರ ಎನ್ನ ಮೆಗಿಯುಲ್ಲಿ ಮೂಲೇರ್ಲ ಇದ್ದೇರಿನ ಆಲೋಚನೆ ಮಾಡ್ಪಡಿಸಿ ఆయన ಮುಲ್ಪನೆ ಉಂತ ಒಂದು ದಾನಾಲ ಇದಕ್ಕೆ ತೊಂದರೆ ಅಂತ ಆಯಡ ಪಲ್ನೆ ಆಯ ಇದಕ್ಕೆ ಬರ್ಪಂಚ ಕಷ್ಟ ಪರಿಹಾರ ಮಲ್ಪಿ ಹೋದ್ ಬರ್ಪೆ ಹೋದ್ ಬರ್ಪೆ ಕದನಗಾರಿಗೆ ನಡೆದೆ ವಿದುಮುಖಿ ಚಿರೋ ಹದನಾವೇನಾಯ್ತು ಅಯ್ಯೋ ಮಮ ಪ್ರಾಣ ಕಾಂತಗಿಯೇ ಸದರವಿ ಧುರವಿಳು ಮನದೇ ಅಯ್ಯೋ ವಿರಗದಲ್ಲಿ ತುಳಸಿ ಎನ್ನಾರು ದಂಡದ ಕಳ ಸಾಧಿಪೆ ಅಂದು ಲಡಾಯಿಗೆ ಪೋತೇರಿ ಕೆಲವು ದಿನನೇ ಆಂಡು ಮನಸ್ಸು ಕೊಂಚ ನಮ್ಮನಿಂದ ಕರಕರಿಯ ಒಂದುಂಡು ಅಣ್ಣ ಪೋಯಿನ ಆರೇಗೆ ಗೆಲ್ಮೆ ತಿಕ್ಕಡು ಅನ್ನೋ ಉದ್ದೇಶಡು ತುಳಸಿ ಪೂಜೆನೆ ಮಲ್ತದೆ ದೇವರ ಪ್ರಾರ್ಥನೆ ಮಲ್ತದೆ ಬತ್ತಿನಾಲೆ ಆರ್ನ ಬಗ್ಗೆನೇ ಆಲೋಚನೆ ಮಲ್ತದೆ ದಾದ ಆತುಂಡು ದಾದ ಹಿರಿಯನಣ್ಣ ದುರಾಕೆ ನಡೆದ ಎಂಬ ಚಿಂತೆ. ಹಿರಿಯರಣ್ಣ ದುರಕ್ಕೆ ನಡೆದನೆಂಬ ಚಿಂತೆಯೇ ಎಂಬ ಚಿಂತೆಯೇ ಬರುವ ಕದನ ಜಯಿಸಿ ನೀನು ಮರುಗಲೇತಗೆ ಬರುವ ಕದನ ಜಯಿಸಿ ನೀನು ಮರುಗಲೇತಗೆ ಹಿರಿಯರಣ್ಣ ದುರಕ್ಕೆ ನಡೆದನೆಂಬ ಚಿಂತೆಯೇ ಬರುವ ಕದನ ಜಯಿಸಿ ನೀನು ಮರುಗಲೇತಗೆ ವಿರಕೆದುರಿಯ ತಣಿಸಲಿಕ್ಕಿನು ಬಾರೆ ಭಾಮಿನಿ ವಿರಗದುರಿಯ ತಣಿಸಲಿಕ್ಕಿನು ಬಾರೆ ಭಾಮಿನಿ ದುರದಿ ಸೋತೆನೆಂದು ನಿನ್ನ ರೂಪಕರಣ ದುರದಿ ಸೋತೆನೆಂದು ನಿನ್ನ ರೂಪ ಕಾರಣ ನಿನ್ನ ರೂಪ ಕಾರಣ ದುರದಿ ಸೋತೆನೆಂದು ನಿನ್ನ ರೂಪ ಕಾರಣ ಹಿರಿಯನಣ್ಣ ಹೊರಗೆ ನಡೆದನೆಂಬ ಚಿಂತೆಯೇ ಭಾಮಿನಿ ಓ ಹರ್ಷಿ ಮೈತಿನಿ ದಾನೆಪ್ಪ ಈ ಜಾಗಡಿಯನ್ನು ತುಣಗ ஒரு ಆಶ್ಚರ್ಯ ಅಂಡು ದಾನೆ ಬತ್ತ ಅಂದು ಬಲ ಅಂದು ಪಂತ್ ಜಾರಿ ಇಜ್ಜಪ್ಪ ಯಾನೆ ಬತ್ತೆ ಬಲ ಅಂದ ಪಂತ್ ಜಾರಿ ಬರೋಡನ್ನು ಎಂಗಲೇ ತೋಜಿಂಡು ಹಾ ಯಾನೇ ನಾತಿಗೆ ಆಲೋಚನೆ ಮಲ್ತು ಒಂದು ಬತ್ತ ಹಿಡ್ದಲ್ಲ ಬೇಜಾರು ಇಜ್ಜತ್ತ ಬೇಜಾರು ಮಾಡ್ಪಡ್ಗೆ ಮೈತಿನ ಮೈತಿನ ಕೈತಡ ಬತ್ತಿನಿಟ್ಟು ಬೇಜಾರು ಎನ್ನ ಅಣ್ಣೆ ಲಡೈಗೆ ಬೊತ್ತೆತ್ತ ಅಂದ್ ಕೆಲವು ದಿನ ಅಂಡಪ್ಪ ಏನವೇ ಮಂಡೆ ವೆಚ್ಚಡು ಕುಲ್ಲುದಿನ ಮಂಡೆ ವೆಚ್ಚ ಅವ್ರು ಬೊಚ್ಚಿ ಅದೇ ಸಮಾಧಾನದಿತ್ತರು ಅಂದ ಆಂಡ ಲಡೈದ ಕಲಕ್ಕೆ ಪೋತಿನ ಅತ್ತ ಅಂದು ಒಂಜಿ ತೀರ್ಮಾನ ಬರೋಡು ಲಡೈಡಿ ಗೆಲ್ತದೇ ಬರುವೆಂದು ಹೊಣೆರ ಅಪ್ಪುಜಿ ಕೆಲವು ಸಂದರ್ಭದಲ್ಲಿ ಆಕಸ್ಮಿಕವಾದ ಆಕಸ್ಮಿಕ ತಾನೆಲ್ಲ ಜೀವಕ್ಕೆ ಅಪಾಯ ಬರಲ್ಲ ಯಾರು ಆಯರೆ ಬಲ್ಲಿ ಆಂಡ ಅನುಭವಿಸೋಚ ಆಯರೆ ಬಲ್ಲಿಯಪ್ಪ ಬಲ್ಲಿ ಒಂದು ವೇಳೆ ಅಂಚ ಆಂಡಲ ದುಃಖ ಒಂತ ಪೀರ ಬೋಯಿಗೆ ಪಿರನ ನಡತ್ತಿನ ಘಟನೆ ನಮ್ಮ ಬದುಕಿಡೆ ನಮ್ಮ ಬದುಕು ಅವು ಪುರ ಆಯ್ನ ಪೋಯಿನ ಕತೆ ನಮ್ಮರ ಕತ್ತಿ ಕತ್ತಿ ಬತ್ತು ಜನ ಎದುರೆದುರ ಆಯ ನಮ್ಮವರ ಯಾನು ಸೋತನ ಬುಡು ಸೋತಂಡಲ ವಿಷಯ ಇಟ್ಟೆ ಸೋತನ ಯಾನ್ ಮನಸ್ಸಿಡ್ದಿ ಒಂದಿಜಿ ಅತತ್ತಿ ಅವತ್ತು ವಿಷಯ ಯಾನು ಸೋತನ ಅತ್ತು ಸೋತನ ಅಂದು ಎಲ್ಲ ಇಂಚಿನ ಸೋತನ ಪೆಟ್ಟು ತ್ರಾಣ ಚಂದ ಸೋತನತ್ತು ಬಲ ತಾಕತ್ತಡು ಸೋತನೆ ಎತ್ತು ಏಪ ಯಾರ್ ಶೈನ್ ಬುಡ್ದು ಕೊರ್ರೆ ಯಾನ್ ಸೋತನೆ ಒಂಜಿ ವಿಷಯ ಯಾನ್ ಅಪ್ಪಗ ಅಪ್ಪಗ ಸೋತೊಂದಿಪ್ಪು ಹೋಯ್ತಪ್ಪ ಎಂಕ್ ಪೊರ್ಲು ತುಣಗ ಅವ ಅಲಕ್ಕ ಸೋಪುಂಡೆ ಪೊರ್ಲ ಒಯ್ತ ಪೊರ್ಲು ತುಂಡಲ ಸೋಪುಂಡೆ ಅವ ಒಯ್ತೊಯ್ತತ್ತೆ ಪೊರ್ಲುದ ಆನೆ ಲಡದ ಕಲಕಿ ಕತ್ತಿ ಬತ್ತದ ಬಣ್ಣಗ ಯಾನಿನ್ನ ಪೊರ್ಲುನೇ ತುಯ್ ತುತ್ತೈತ ಮತ್ತ ಬಾರಿ ಪೊರ್ಲು ಯಾನಿನ್ನ ಅತ್ತಿಗೆ ಮಗ ಇತ್ತೆ ಅತ್ತತ್ತ ಅತ್ತಿಗೆ ಆಂಡಲ ದುಮ್ಮದೇನು ಎಣ್ಣು ಯಾನೆ ಇತ್ತೆ ಯಾನ ಅತ್ತಿಗೆ ಅಂಚ ಮರಿ ಐತವಂತ ಮರ್ಯಾದೆ ಸಿಂಹಾವಲೋಕನ ಒಂದು ಮನ್ಪುಜೇರ ನರಮಾನಿ ನಡತ್ತೊಂದು ಫೋನಾಗ ತುಂಬೇ ಪೋಪಣೆ ತೋರ ಅರ್ಧೋಡು ಉಂತದ ಫಿರೋ ತಿರುಗುತ್ತು ಜನ ಬರ್ತಾರ ತಾದ್ಯ ಸಿನಿಮಾ ತೋಪಣೆ ಸಿನಿಮಾ ತೋಪಣೆ ಅತ್ಯ ಸಿಂಹ ಇಂದು ಕಾಡಿದ ರಾಜಿ ಅಂಚ ಯಾನಂಜಿ ಪಿರಾವ್ದೇನು ಎಣ್ಣೆ ಐನ್ ಪೂರ ಮರತು ಬಿಡಪ್ಪ ಮದಪ್ಪರ ಪೂಜೆ ಯಾನೆ ಅಡಿ ರೂಪಗೂ ಸತ್ಯ ಸತ್ಯ ಯಥಾರ್ಥ ಯಥಾರ್ಥ ಎನ್ನವ ಸೋತನ ಮಾತ್ರ ತ್ಯಾನಂಜಿ ತೀರ್ಮಾನ ಅಪ್ಪಣೆ ಮಲ್ತೆ ಅಂದ ಮೋಳು ಎನ್ನ ಅರಮನೆಗೆ ಬತ್ತಂಡ ಎಂಚ ಎಂಚ ಏರಿ ಎಂಡ ಪಂಡದಿಲ್ಲ ಇತ್ತೇನೆ ತುಲ ಯೋಗ ಭಾಗ್ಯ ನಿನ್ನ ಫಲಾನ ಕೈ ಬತ್ತದ ನಿನ್ನ ಅತ್ತಿಗೆ ಆದಿ ಅರಮನೆಗೆ ಬತ್ತ ಅವು ಬೇಜಾರು ಅದು ಅತ್ತಿಗೆ ಬೇಜಾರು ಇತ್ತಾರೆ ಅವು ಬೇಜಾರು ಎಂಚಿನವು ಬಾರಿ ಬೇಜಾರು ಅಣ್ಣನ ಮದಿಮೆ ಆದ ಬತ್ತ ಆಡ ಒಂಜಿ ಸಮಾಧಾನ ಆಂಡಿ ಈ ಬತ್ತನೆ ಅಂಕೆಲ್ಲ ಅರಮನೆಗೆ ಎತ್ತ ತುಲ ಯೋಗ ಯೋಗವು ಇನಿತ್ತ ತುಲ ಯಾನು ಎಣ್ಣೆ ನೆಕ್ಕಲ ಇತ್ತ ನಡಪುನೆಕ್ಕಲ ಒಂಜಿ ಸಂಬಂಧ ಮುಟ್ಟ ಬತ್ತೊಂದು ಎರಕ್ಕ ಒಂದುಂಡು ಎಂಚಿನ ಇದು ಬಟ್ಕಳಗೆ ಪೋಯ್ಜನ ಅಣ್ಣೆ ಲಡಾಯಿಗೆ ಸತ್ತ ಬಣಪೆ ಬಲಿಮೆದಿಲಕ್ಕೆ ಬಣಪೆ ಆಂಡ್ ದೀಪುಜಿರ ಪೋಯಿನ್ ಪೋಯಿನ್ ಬಟ್ಕಳಡ್ ನಾನು ಆತು ಸುಲಭೋಡು ಪೋದು ಪಿರ ಬರ್ರೆ ಸಾಧ್ಯ ಇಜ್ಜೆ ಹೌದಾ ಆತ ನಿಶ್ಚಯ ಅವಳ ಅಕ್ಕಲ್ನ ಸಂಖ್ಯೆ ಬಾರಿ ಬಲ ಪಂಡೆ ಈ ಲಾಡಿಗೆ ಪೋಪನೆ ಎಡ್ಡೆತ್ತ ಮಗ ಅದು ಪಲಾಗಿ ದಾನಂಡ್ಲ ವ್ಯತ್ಯಾಸ ಅಂಡ ಈ ಮೆಗ್ಗಿ ಪೋಪಣ ಸಂದರ್ಭ ಬಣ್ಣ ಪೋಯ್ ಅಂದು ಅಡೆ ಪೋಯಿನ ಪೀರ ಬರ್ಪುಣ ನೂದೆಟ್ಟು ನೂದು ಅನುಮಾನ ಅಂದ ದುಃಖ ಪೊರ್ಚಿ ದುಃಖ ಅಂದೆ ಅಯ್ಯೋ ಪರಿಹಾರ ಉಂಡು ಪರಿಹಾರ ಉಂಡು ಪರಿಹಾರ ಪರಿಹಾರ ಪಣಪೆ ಈ ಚಿಂತೆ ಪರಿಹಾರ ಪೂರ ನೀನಡನೇನ ಆಣಿ ನಾನು ಲಡೆದ ಕಲೊಟ್ಟು ತೂನಗ ನೀನು ತೂದು ಎಂಗ್ನಾಲಂದು ಮಲ್ತೊಂಡು ಬಣಪಣ ಓ ಆಸೆ ಉಂಡು ಆಸೆ ಇತ್ತಲಂಚನೆ ಜೀವಂತ ಉಂಡು ಐನು ಸರಿ ಸಾಕಾರ ಮಲ್ಪಡ್ದಾರ ಈ ಎಂಕ್ ಸ್ಪಂದಿಸೋಡು ಎನ್ನ ಆಸೆ ನೀ ನಡಪದಕ್ಕೆ ಜ್ಯೇಷ್ಠ ಭ್ರಾತೃ ಪಿತ ಸಮಾನ ಎಂಬುದು ಅರಿಯದೆ ಮೈದುನ ಆ ಜ್ಯೇಷ್ಠ ಭ್ರಾತೃ ಪಿತ ಸಮಾನ ಎಂಬುದರಿಯ ಭ್ರಷ್ಟನಂತೆ ನಡೆಯಬೇಡ ನಿನಗೆ ನೀ ಭ್ರಷ್ಟನಂತೆ ನಡೆಯಬೇಡ ನಿನಗೆ ಸಾರಿದೆ ಸೃಷ್ಟಿಯಲ್ಲಿ ಮಾನವರಿಗೆ ಮಾನಧನವಿದೆ ಸೃಷ್ಟಿಯಲ್ಲಿ ಮಾನವರಿಗೆ ಮಾನಧನವಿದೆ ಕೆಟ್ಟ ನಡತೆ ಸಲ್ಲದೆಂಬೆ ಸಾರು ನೀ ಹಿಂದೆ ಕೆಟ್ಟ ನಡತೆ ಸಲ್ಲದೆಂಬೆ ಸಾರು ನೀ ಹಿಂದೆ ಸರಿಯಲ್ಲ ಮೈದುನಾ ಹರ್ಷ ತುಳಸಿ ಅತ್ತಿಗೆ ಅಪ್ಪ ಏನು ತುಳಸಿ ಅತ್ತಿಗೆ ಅತ್ತಿಗೆ ತುಳಸಿ ಅತ್ತಿಗೆ ತುಳಸಿ ಅತ್ತಿಗೆ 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 ತುಳಸಿ ತುಳಸಿ ಅತ್ತಿಗೆ ಹಿಂಗೆ ಭಾರಿ ಆಶ್ಚರ್ಯ ಅವನು ಯಾನು ನಿನ್ನ ಅಣ್ಣನ ಕೈ ಬತ್ತ ಬತ್ತ ಕೆಲವು ಸಮಯ ಕರೆದುಕೊಂಡು ಎನ್ನ ಬಗ್ಗೆ ಇತ್ತಿನ ಜನ ನಿನ್ನ ಭಕ್ತಿ ಭಾವನೆ ಇಂಚಿನವು ಇನ್ನೇಕ ತದ್ವಿರುದ್ಧವಾದ ನಿನ್ನ ವರ್ತನೆ ಈತನಟದ ಪುರವು ನಾಟಕೀಯ ದಾದನು ಎಂಕ್ ಕೊಂಜಿಲ ಅರ್ಥ ಒಂದಿಜ್ಜಿ ನೈಜ ಅಂದು ಇತ್ತ ಈ ಪನ್ಪುನಲ ಎಂಕ ಧೈರ್ಯ ನಂಬ್ಯಾರ ಒಂದಿಜ್ಜಿ ದಾಯ ಗೊತ್ತುಂಡ ಮೆಕ್ಕಿ ಪಲಾಯನಿಕ್ಲಿ ಎಡ್ಡಿಡ್ ಇತ್ತಿನಕ್ಲು ಒಂದು ವರ್ತಮಾನ ಕೇಳಿದೆ ಫಲ ಇತ್ತು ನನ್ನ ಫಲಾಯನ ನಿರಲಾದಿ ಇತ್ತಿನಾಯಿ ಎಂದು ಫಲಾಯನ್ ಮಂಡೆ ಇಂಚಪ್ಪ ಫಲಯನ್ ಮಂಡ ಅಮ್ಮೇರಿಗೆ ಅಯುಲ ಮಲ್ಲ ಅಣ್ಣೆ ಇತ್ತು ಅಮ್ಮೇರಿಗೆ ಸಮಾನಗೆ ಪಿತೃ ಸಮಾನ ಎಣ್ಣಿನ ಕಲೆಗೆ ಜ್ಯೇಷ್ಠ ಭ್ರಾತೃ ಪಿತೃ ಸಮಾನ ಎಣ್ಣಿನ ಕಲೆಗೆ ಅಂದು ಅವೇ ಭಾವನೆ ನಿಕ್ಕಲ ಉಪ್ಪೋಡು ನಿನ್ನ ಉಡಲಿಡ್ಲ ಅವೇ ಉಪ್ಪೋಡು ಓಡಾಡ ಲೈಕ್ ಬದಲಾದ ಬೇತೆ ವರ್ತನೆ ಇತ್ತಂದಾಂಡ ಐಟಿಲ ಪಾಪ ತೋರ್ಪಣ ಐಟಿಲ ಪಲಾಯನ ಬೊಡಿದು ಬಂಡ ಅಪ್ಪೆಗೂ ಸಮಾನ ಎಣ್ಣಿನ ಇಲ್ಲ ಎನ್ನುಡೆ ದಾಯ ಗೊತ್ತುಂಡ ತತ್ತದೆಲ್ಲ ಒಂದು ಬೊಡ್ಚನ್ನ ಶಬ್ದ ಪಾತಿರಿರ ಬಲ್ಲಿ ಪಲಾಯನ ಬೊಡಿದಿರ ಆ ಗೌರವ ಆ ಭಕ್ತಿ ಭಾವನೆ ಬೋಡು ಈ ಬತ್ತದ ಪನ್ಪನ ಪಾತಿರನ ಕೇನ್ನಗ ಈ ಕೆಟ್ಟದ ಬೋಪನ ಪೂರಾ ಲಕ್ಷಣ ನಿನ್ನಡ ತೋಜೊಂದುಂಡಪ್ಪ ಏರೇ ಆವಡಿ ಎಲ್ಲಿ ಹಾಕಲು ತತ್ತದಾದಿಗೆ ಪೋನಗ ಐನು ಮಲ್ಲಕಲು ಸರಿ ಮಲ್ತದ ನೀತದ ಪಾತಿರಪನೊಡಿಗೆ ನಿನ್ನ ಅಪ್ಪೆನ ಜಾಗೆಡು ಉಂತದೆ ಅನಪಣೊಂದುಲ್ಲೆ ತತ್ತದ ಪೋವಡ ಹಾಳಾವಡ ಈ ನಮನದ ಭಾವನೆ ತಪ್ಪು ಐನು ಪೂರ ಬುಡ್ಲ ಈ ಬತ್ತಿಲಕನೆ ಪಿರ ಪೋಲ ತುಳಸಿ ಎನ್ನ ಸೋಲಿಸಿ ಇಂದು ಮುಖಿ ನೀ ಮೆರೆದೆ ಆದರೂ ಮೆರೆದೆ ಆದರೂ ಇಂದು ತನು ಸುಖ ನೀಡಿ ಚಿಂದು ತನು ಸುಖ ನೀಡಿ ಸುಖ ನೀಡಿ ತನು ಸುಖ ನೀಡಿ ಸೋಲಿಸು ಸೋಲಿಸು ಎಂದ ನಗುತ್ತಾ ಇಂದು ತನು ಸುಖ ನೀಡಿ ಸೋಲಿಸು ಎಂದ ನಗುತ್ತಾ ಅಂದು ದುರದಲ್ಲಿ ಎನ್ನ ಸೋಲಿಸಿ ಇಂದು ಮುಖಿನಿ ಮೆರೆದಿಯಾದರು ಇಂದು ಮುಖಿ ಕುಡರಿ ನೆನಪು ಬರ್ಪು ಆನೆ ಲಡೈ ಸೋಪಾಯ ಯಾನು ಸೋತು ಅಪಮಾನಿತ ಆದಿತ್ತೆ ಅಪಮಾನದ ಪ್ರತಿಕಾರ ಮಲ್ಪಡ ಪಣ್ಪಣ ಉದ್ದೇಶ ದಿವದ ಸಮಯಕ್ಕಾತಂದಿತ್ತೆ ಇನಿ ಕಾಲ ಕೂಡ್ದು ಬತ್ತಲೆ ಆಣಿ ಸೋಪಾಯನ ಸೋಲುಗು ಪ್ರಾಯಶ್ಚಿತ ಎಂಚ ಗೊತ್ತುಂಡ ಇನಿತ ದಿನ ಕಾರ್ಪತ್ತೊಡ್ಚಪ್ಪ ಬುಡ್ಚಿ ಆಹಾ ನಿನ್ನ ರೆಡ್ಡಿ ಕೈ ಉಂಡತ್ತ ಆ ಕೈಟೆ ಏನನೆ ವರ ವರ ಅರಾದ ಪತ್ತದೆ ಶರೀರದ ಸುಖ ಕೊರಿಯ. ಅಯ್ಯೋ ಹರ್ಷ ತಾತ ಪಾತಿರುದಿಲ್ಲ ಸತ್ಯ ಪಲ್ಲಿಯಪ್ಪ ಪಲ್ಲಿ ಮೈತದ ನಿಂಚಿನ ಪಾತಿರ ಪಾತಿರ ಪಲ್ಲಿ ದಾ ಸರಿ ಆಲೋಚನೆ ಮಲ್ಪುಲ ಪಾಪ ಕಟ್ಟ ನೋಡ್ಚಿ ಒಂದು ವೇಳೆ ಈ ಭಾವನೆ ನಿನ್ನ ಮನಸ್ಸಿನ ಬತ್ತಂಡಲ್ಲ ಪಾಪದ ಪುದೇ ತುಂಬ ಆದ ಬರ್ಪುಂಡು ఆయన ಹಿಡ್ದವರ ತಪ್ಪು ಸಾಧಿಗೆ ಪೋವಡ. ಪಾಪ ಪುಣ್ಯ ಪುಣ್ಯ ಸ್ವರ್ಗ ನರಕ ಏರವಣ್ಣನಿಗೆ ಏರವಣ್ಣನಿಗೆ ಸ್ವರ್ಗ ಓಡುಂಡು ಓಡು ಸ್ವರ್ಗ ಇಲ್ಲೇ ನರಕ ಇಚ್ಚಿ ನೆಟ ಮಲ್ತಿನ ತಪ್ಪುಗು ಆ ಯಮಧರ್ಮರಾಯ ಸರಿಯಾದ ಶಿಕ್ಷೆ ಕೊರು ಯಮೇ ನಿಕ್ಲೇನು ಬುಡೆ ಉಂಟುವೇನೆ ಯಮೆ ನರಕ ಯಮೆ ಅವು ಪೂರ ಪಾಪದಾಯನ ಪೋಡಿಪಾರ ಒಂಜಿ ಅಸ್ತ್ರ ಯಮೆ ಅಂಚಿನ ಓಲಜ್ಜಿ ಸ್ವರ್ಗ ಓಲು ಮೂಲೆ ಸ್ವರ್ಗ ಯಮನ ಮಾತಾರಿಗೆ ಗೊತ್ತುಂಡು. ಅಯ್ಯೋ ಕಷ್ಟ ಅನುಭವಿಸೋಣ ನರಕ ಯಾನು ಸುಖ ಪಡೆಯರ ಮತ್ತೆ ಪಾಪ ಪುಣ್ಯ ಐಕ ಪ್ರಾಯಶ್ಚಿತ ದಮ್ಮಯ್ಯ ದಮ್ಮಯ್ಯ ಒಡ್ಚಿ ಒಡ್ಚಿ ದಮ್ಮಯ್ಯ ಅಯ್ಯೋ ದಮ್ಮಯ್ಯ ಒಡ್ಚಿ ದಮ್ಮಯ್ಯ ಅಯ್ಯೋ ಒಡ್ಚಿ ಹರ್ಷ ಹರ್ಷ ಒಡ್ಚಿ ದಮ್ಮಯ್ಯ ಒಡ್ಚಿ ಇಚ್ಚಿ ಇಚ್ಚಿ ದಮ್ಮಯ್ಯ ಅಯ್ಯೋ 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 ಎಂಚಿನ ಮಗ ಗಲಾಟೆ ಎಂಚಿನ ಮಗ ದಾಯ ಮಗ ಈ ಬುಲ್ಪುನೆ ಅಪ್ಪಾಜಿ ದಾದ ಮಗ ಅಮ್ಮ ದಾನೆಂಡು ಮಗ ಈತ್ ಕೊರ್ಲೆ ಎಂಚಿನ ಮಗ ಎಂಜಿನ ಉದಾರ ಬಣ್ಣ ಎಂಚಿನ ಸೇರ್ತಣ್ಣ ವಿಷ ಒಂಜಿ ಒಂಜಿ ಚೂರು ವಿಷ ಎರೆಗೆ ವಿಷ ಎಂಚಿನ ಪರಿಹಾರ ದಾಯ ಮಗ ನಿಕ್ಕು ವಿಷ ಅಂಚಿನ ತಪ್ಪು ದಾನ ಮಲ್ತೈ. ಅಯ್ಯೋ ದೇವರೇ ಈ ಅರಮನೆ ಬಂಡ ಎಂಚಿನ ದೇವಸ್ಥಾನ ದೇವಸ್ಥಾನದಲ್ಲಿ ಅರಮನೆ ಟೆಂಚಿನ ವ್ಯವಹಾರ ನೋಡಪಡು ದಾನೇಂಡು ಮಗ ನಾನು ಆಯರ ದಾದ ಒರಿದಿನ ಎಂಚಿನ ಎಂಕ್ ದಾನೆ ಗೊತ್ತು ಎಂಚಿನ ಅದು ಕೇಳನೆ ಅಲ್ಪ ಆಯ್ ಬುಲಿಪುರತೆ ನಡತನ ಪ್ರಕರಣವನ್ನು ಸಂಕ್ಷಿಪ್ತವಾದ ಪಂತೆ ಯಾನು ಬುಕ್ಕ ಜೀವದೆತ್ತನು. ಓ ದೇವರೇ ದೇವರೇ ಈ ಸೈತಾಂಡ ನಿನ್ನ ಅಲ್ಲ ಸೈಪೆ ಮಗ ಅರೆ ಫಣಿಯರ ನಾಳೆ ಬರಂದು ಪಣಪೆ ಯಾನು ಪಣಪೆ ಯಾನು ಪಣ್ಣಕ್ಕೆ ಬೊಕ್ಕ ಈ ಏನು ಸೇರ್ಸ ಪಣಪೆ ವಿಷಯ ಎಂಚಿನ ಮಗ ಅಮ್ಮ ಯಾನು ಅರಮಣತೆ ಎದುರೇ ಸೇಸಲೆಲ್ಲ ಪೋಂದಿತ್ತ ಅತ್ತಿಗೆ ಅಪ್ಪ ಅತ್ತಿಗೆ ತಪ್ಪೇಂದು ಅಂದು ಮಗ ಅಪ್ಪನೇ ಮಗ ಅಪ್ಪನೇ ನಿಕ್ಕ ಹಾಲು ಬೇತತ್ತೆ ಹಾಲು ಬೇತ ಏನಾನು ತೂದು ಆರೆ ಯಾನಿ ಎಣ್ಣಿನ ಅಲ್ಪ ಹುಚ್ಚು ಅಲ್ಲ ಪರತೊಂದು ಸುಯಿಲೊಂದು ನಾನು ಎಣ್ಣಿನ ಈ ಬಂಜು ಯಾನಿ ಜೊತೆಗೆ ಮೆಲ್ಲ ಅಜ್ಜಿ ಈ ಬಲತ ಬಿರಲಿ ಓ ದೇವರೇ ಅತತ್ತೆ ಲೆಪ್ಪುಣ ಯಾಣಿ ಏರಿ ಹಾ ಹಾ ಯಾಣಿ ಅಕ್ಕೆಲ್ಲ ಸೇವೆ ನಿಕ್ಕೆಲ್ಲ ಸೇವೆಡೆ ದೇವರಿನ ತೂಪುಣಂಚಿನ ಮನೋಭಾವನೆ ಇದೆ ಒಂದಂದ ಆತಿರ್ನಲ್ಲ ಸೇವೆ ಮಲ್ತದೆ ಎನ್ನುವ ನಿಂದು ಒಂಜಿ ಆಲೋಚನೆ ಮಲ್ತದೆ. ಅಪ್ಪೆ ಲೆತ್ತಿರ ಪಣದ ಪಾರ್ಬತ್ತೆ ಹರ್ಷ ಮೆತ್ತುಕೊಲ್ಲು ಮೆತ್ತುಕೊಲ್ಲು ದಾದಮ್ಮ ಲೆತ್ತಾರೆ ಎಂದು ಮೆತ್ತುಕುಲ್ಲರ ಬಂಡರಿ ಬುಚ್ಚಮ್ಮ ಈರ್ಕುಲ್ಲು ನಾನು ತಿರ್ತುಕುಲ್ಲು ಬೇದ ಮಡ ಇಜ್ಜಿ ಮಿತ್ತೆ ಮಿತೇ ಕುಲ್ಲಡು ಎನ್ನ ಮಗನ ಗುಣ ತುಲೆ ಓ ಕುಲ್ಲುಲ ಅಂದ ಬಂಡರಿ ಒಂತ ಪೊರ್ತ ಲಜ್ಜೆ ಪುಳ ಅಂದ ಅವೇಂಚಿನಂಬೆ ತಾತ ಪೋಲೊಂಡು చెప్పుల జెత్తె మల్తేన అత్తిన పాత్ర బళ్ళ అప్పిన పాత్ర మీర బళ్ళింది జెత్తే జెత్తినాడు బతుది ఎన్న రడ్డు కై నుంచి పత్తిరి బతుది ಬಣ್ಣ ಪಾತ್ರ ದಾನೆ ಬಂಡರ ಮಗ ಹರ್ಷ ಈ ಬುಲಿಪುರ ದಾಯಂಬೆ ಕರ್ಮ ಪನುಂಬೆ ಹರ್ಷ ಅಂದ್ ಬಂಡರಿ ಅಡೆಗೆ ನಾನು ಸ್ವಾಮಿ ಪಂಡಿಜಿನಗಳೇ ಗೊತ್ತಾವರ್ಚ ಹರ್ಷ ಅತ್ತಿ ಎನ್ನ ಸ್ವಾಮಿಂದ ಬಂಡ ಸ್ವಾಮಿಂದ ಬಂಡಗ ತಡ್ಕಲಕ್ಕದ ಕುಲ್ಯ ಸ್ವಾಮಿ ಎನ್ನೋಡು ಸ್ವಾಮಿಂದ ಬಂಡ್ಪಣ ಆ ಶಬ್ದ ಸರಿಯತ್ತ ಅತ್ತಿಗೆ ಅಂದ್ ಬಂಡೆ ಮೋಜು ಮೂಜಿ ಸುತ್ತ ಕಾರ್ಬತ್ತಿ ಒಂದು ಎಂಚಿನ ಎಂದು ಎಂಚಿನ ಎಂದು ಐನ ಒಟ್ಟಿಗೆ ಬಂಡೇರಿ ನಿನ್ನ ಅಣ್ಣೆ ಲಡೈಗೆ ಪೋಯಣ ಪೋಯೆ ನಾಂದಿಗೆನ್ನೆ ಪೋಯೆನಾ ಅಯ್ಯೋ ಪೋಯೆನಾ ದೇವರೇ ಪೋಯಿನ ಹಾಳಾದ ಮಣ್ಣು ತಿಂದಿರ ಪಾಡು ಶಂಕರ್ ನಾರಾಯಣ ಅಂದೆಂಚಿನ ಎಂದು ಬಡ್ಕಳದ ಸಾಯ್ಬಣಕಲು ನೋತ್ತು ಕೆರಡಿ ಓ ದೇವರೇ ದೇವರೇ ಬೇಜಾರಿ ಜಂಕಿ ಯಾಣೆ ನೀನನ್ನು ತೂದೆ ಆಸೆ ಪಡದೆ ಇಡೆ ಪೊಗ್ಗುದುನ ಯಾನಂದ ಪಂಡ ಚೀಚಿ ದೆನ್ನ ಕೇನ್ ನಡ್ದೆ ಎನ್ನ ಕೆಬಿ ಫುಡಾದ ಹೋತುಂಡ ಅದೇ ಬಾಡಿ ಆತೆ ಇರೆ ಬುಕ್ಕಲ ನಿಕ್ಕ ಸಾಕ್ಷಿ ಅಂದೆಯ ಬೇರೆ ಕನ್ನಡ ಸ್ವಸ್ಥ ತೂತೆ ಬೇರೆ ಅವ್ರೇನು ಮೇಲ್ಗೆ ಮಾಡುವ ಮಾರ ಎನ್ನುತ್ತ ಅಯ್ಯೋ ದೇವರೇ ಮಾನ ಪೊಂಡೆ ಮರ್ಯಾದೆ ಪೊಂಡೆ ನಮ್ಮ ಸಾಮೂಹಿಕ ಆತ್ಮಹತ್ಯೆ ಈ ಬಣ್ಣ ಸೈಲ ಉಂಟು ಉಂಟು ಮಗ ಉಂಟು ಇಲ್ಲಲ್ಲಿ ಯಜಮಾನಿ ಪಾತ್ರೆ ಪೆತ್ತದ ಅಂಬಿದಲ್ವೇ ಬಾಯಿಗೆ ಬೈಬದು ಎಂಕ ಕಣ್ಣಲ ತೋಚೆ ಕೆಬಿಲಗೆ ನಂದ್ರೆ ಕೆಬಿ ಬುಡಾದು ಬಾಡಿ ಎಂಚಿನ ಕತೆ ದುಂಬಲ ಮಾಮಣ್ಣ ಇಜ್ಜಿ ಮಾಮಣ್ಣ ಈ ಎಡ್ಡೆಂದು ನಂಜಿ ಪೂಂದೆ ಎನ್ನಿನೇ ಎಡ್ಡೆಂತಿನಾಲೆ ಯಾನು ಈ ಹುಚ್ಚುದಲಕ ಸಿಂಪಂಜನ ಆಲೋಚನೆ ಇಜ್ಜಿ ಮಾಮಣ್ಣ ಇಜ್ಜಿ ಹೆಂಗ್ ಗೊತ್ತಾಣು ಇದು ಮಾಮಣ್ಣ ಯಾರು ಮಾಮಣ್ಣ ಯಾರು ಇತ್ತ ಮಾತಾಡ್ರಜ್ಜಿ ನಿಕ್ಕ ಮಾತಾಡ್ರ ಬೇತಂಡು ಈ ದಿಂಜ ಪಾತೆರ್ ಪೇರ ಬಲ್ಲಿ ಯಾನು ಸತ್ಯ ನನ್ಯ ಇಂಜಿನ ಅವಿಚಾರೋಗಿ ಮನಸ್ಸು ಮಲ್ತಂದ ಎನ್ನ ಶೀಲ ಗುಣವನ್ನು ನೀವು ಶಂಕಿಸಬಹುದೇ ಮಾವನ ಮಾವ ಎನ್ನಯ ಶೀಲ ಗುಣವನ್ನು ನೀವು ಶಂಕಿಸಬಹುದೇ ಹಿರಿಜರು ಕೋಲಿದರು ನಿಮಗಿಲ್ದಿಯಾದರು ದ್ರೋಹ ಬಗೆಯೇ ಹಿರಿಯರು ಕೋವಿದರು ನಿಮಗೆಲ್ದಿಗಾದರು ದ್ರೋಹ ಬಗೆಯೇ ಮಾವ ಗೈದುದಿಲ್ಲ ತಪ್ಪ ಮಾವ ಯಾನು ಒಂಜಿ ಪಾತ್ರೆ ನಿಕ್ಲ ಪಾತಿರಿಜಿ ಅಕ್ಲು ಪಂಡಿನ ಪಾತ್ರೆ ಪೂರ ಸತ್ಯ ಅಂದ್ ನಿಕ್ಲ ಮನಸ್ಸುಡ ಆಲೋಚನೆ ಮಾಡ್ತಂದಿಲ್ಲ ರತ್ತ ಪಂಡೆ ರತ್ತ ಇಜ್ಜಿ ಮಾಮಣ್ಣ ಯಾನಂಚಿನ ನೀತಿಗೆಟ್ಟಿನ ಮರ್ಯಾದೆಗೆಟ್ಟಿನ ಪುಣ್ಯ ಈ ಅರಮನೆಗೆ ಬರ್ತದೆ ಕೆಲವು ಸಮಯ ಅಜ್ಜಿ ಎನ್ನ ಗುಣ ನಡತೆ ಎಂಚಿನ ಒಂದು ಸರಿಯಾದ ತೆರಿನಾರಿ ಇರು ಪುಣ್ಯಾತ್ಮೆ ಇದ್ಯಾಕ್ಲು ತೆರಿನಕ್ಲು ನಿಕ್ಲೆಗೆ ಯಾರು ಕುಂದು ಬರ್ಪಣಂಚಿನ ಕೆಲಸ ಯಾರು ಮಲ್ಪೇನೆ ನಿಖಲ್ನ ಯೋಗ್ಯತೆ ಆ ನಿಖಲ ಅಂತಸ್ತಿಗೆ ಯಾರು ರಡ್ಡು ಬಗೆಯವನಾಲ ಹತ್ತು ಮಾಮಣ್ಣ ಯಾರಂಚಿನ ತಪ್ಪು ಕೆಲಸ ಮಲ್ಪನಾಲ ಹತ್ತು ಕೈ ಮುಗ್ಗಿದ್ದು ನಟ್ಟನ್ವೇ ಯಾರು ತಪ್ಪು ಮಲ್ತೀನಿ ಮಾಮಣ್ಣ ಮಾಮಣ್ಣ ಯಾರ ತಪ್ಪು ಒರಿ ಕಂಡನ ಕಳುವನ ಲೆತ್ತೊಂದು ಬತ್ತದು ಈ ಕಂಡದ ಮಗ ಅಂದ್ ಕೇಂಡಾಯ ದಾನೆ ಬಣ್ಣ ಪಣ್ಪೆಯ ಪಣುವೆನಾ ತಾರ ಮರ ನೋಪುಡು ಪನ್ಪುನೆ ಪೂರ ಅಂದು ನಿಖಲ ಬಣ್ಣನೇ ಸತ್ಯ ನಂಬೆ ಆಪುಜಿ ಆನೆ ಹಿಡ್ದು ಬೊಕ್ಕ ಈ ಬಾಲೆನು ತೂ ಅಪ್ಪಗ ಒಂಜಿ ಒಂಜಿ ಕೆಲಸ ಮಲ್ಪಲೆ ಇದು ಆಲ್ ಅಂಚಿನ ಸಂಶಯ ಒಂಜಿ ಕೆಲಸ ಮಲ್ಪಲೆ ಎಂಕುಲು ಪಣ್ಣ ಎಂಕುಲು ಮಲ್ಪಣ ತಪ್ಪುನ್ ತೋಜಿಂಡು ಆಲ್ ಪಣ್ಣನೆ ಸರಿಂದಾಡು ನಮ್ಮ ಮುಲ್ಪಣೆ ಬಲ್ದೆ ತೊಳು ಅಪಗಂಡ ಎಲ್ಲ ಮಗೆ ಸುಳ್ಳು ಬಂದ್ಪುಣೆ ಬಲ್ಲ ಬಡಲ್ಲೆ ಮಗ ಮಗ ಅಯ್ಯೋ ಅಯ್ಯೋ ಆವಂದ ಮಗ ಒಂಜೆಡೆ ಮುಚ್ಚಲ್ಲ ಹೇಳ್ತ ಸೈಕ ಆವಂದ ಆಯ ಬೊಡ್ನ ಸಯ್ಯಾಡು ನಿಕ್ಲು ಸಯ್ಯಾಡು ಸೈಪುಲೆಕ ಮಲ್ಪರತೆ ಇರಬುಕ ಯಾನು ದಾನೆ ಸಯ್ಯೋಡು ಬನ್ನಿ ಆಲ್ನ ಗುಣ ಸ್ವಭಾವ ಎಂಕ್ ಗೊತ್ತುಂಡು ಆಲ್ನ ಬಗ್ಗೆ ಸಂಶಯ ಎಂಕ್ ಬರ್ಪುಜಿ ನಿಖಿಲ್ ಮನ್ಪುನಕ್ಕೆ ಎನ್ನಗ ಎಂಕ್ ನಂಬೆಂದ ಇಪ್ಪೆರ್ಲ ಆಪುಜಿ ದಾನೆ ಬೊಡ್ನ ಸೈತೋನಿ ಏನಾರ್ದ ಆಪುಜಿ ದಾನೆ ಸಯ್ಯಾಡಿ 6 ಮಣಿ ಬಂದು ಆರು ಹೇಳ್ದ ನಾನು ಈರಿ ಆಯ್ತಾ ನಮ್ಮ ಲೆಕ್ಕಾಚಾರ ಉಂದೆ ಈ ಪರಬ್ಬಣ ಬಾಯಿ ಮುಚ್ಚವಣ ಪರಬ್ಬಣ ನಾನು ಸೊರಪಿದಾಡ್ರಿ ಆರಿ ವ್ಯವಸ್ಥೆ ದಾನೆ ದಾನೆ ಯಾರು ತಪ್ಪು ಮಲ್ತಿದ್ಯಾರು ಇಂದು ಹರ್ಷ ಎನ್ನ ಪಾತ್ರ ಅವು ಅಂಚ ತಪ್ಪು ಇಂಚ ಸರಿಂದ ಪಣೆರೆ ಈಯ ರಡ್ಡು ಬಾಯ್ದು ಹುಚ್ಚಾರ ಬಲ್ಲಿ ದಮ್ಮ ಯಾರು ಓಡಿ ಮಾರಿ ಬೋಂಡು ನಮ್ಮ ಬೇಲೆ ಆತೆ ಎಸ್ ಎಸ್ ಇಂದು ಯಾವಡ ಅಣ್ಣನ ಒಂಜಿ ಅಂಗ ಫೋನ್ ಮೋಲ್ ಪೋಪನ ಮೂಲಕ ನಾನು ಆಯಿ ಬಡ್ಕಳಬೋದು ಹೆಚ್ಚಿನ ಅಂಶ ಬರೈ ಬತ್ತಂಡ ಬೊಣ್ಣೆ ಉಂಟು ಮಂತ್ರೋದಿನ ಬೊಣ್ಣೆ ಉಂಡತ್ತ ಬೇರೆಯಿಂದ ಬೇರೆಗೆ ಒಂಜಿ ರೀತಿದ ಆಘಾತ ಆತ ನಮ್ಮೇರೆಗೆ ಯಜಮಾನ್ರೆ ನನ್ನ ಸಮಾಲ್ಪ್ಲೆ ಬಾಜಿಯಲ್ಲಿ ಕೊರ್ದು ಸಮಯ ಸಂದರ್ಭ ತೂಲೆ ನಾಲ್ಕು ಪತ್ತದ ಅಡ್ಡೆಗೆ ತೂಲೆ ಅರಸುಳೆ ದಾಯಗಿ ಮಂಡೆ ಬೆಚ್ಚ ಮಲ್ತದ ಪೊಕ್ಕಡೆ ಜೀವನ ಅತ್ತ ಈರ್ನ ಚಾಕ್ರಿ ಮಲ್ಪದೆ ಯಾನು ಮಲ್ಪಂದೆ ಬುಕ್ಕ ಇರಿ ಮಂಡ ಸರಿ ಜನ ಹಾಗೆ ಈರ್ದ ಐತೆ ಬೇಜಾರ ಅನ್ಪನು ಮಂಡೆ ಬೆಚ್ಚ ಮಲ್ತದಂಡ ಜೀವನ ಹಾಲಾಪುಂಡು ಗೊತ್ತುಂಡ ಇರಿಗೆ ದುಂಬೆ ಪ್ರಾಯ ಒಂದು ಬತ್ತನ ನಾನು ಇನ್ನೊಂದು ಮಲ್ತೋಲ್ಲ ಮದ ಉಕ್ಕಿ ಬರುತ್ತಿದೆ ಮಾರಣ ಮದದಾಣಿ ಈರ್ನ ಅಂಚಿನ ಯಾಕರೆ ಬಿದಡ್ನಿ ಮಂಡೆ ಸರಿ ಜನ ಆ ಜೋಕ್ಲು ಫಂಡಿ ರಾವುಡು ನಿಕ್ಲ ಇನ್ನು ಕೇನೆ ರಾವುಡು ಅಪಗಂಡ ಎನ್ನ ಮಗೆ ಪಣ್ಣ ಸುಲ್ಲುಂದ ಅವನು ತಾತ ಓ ಸುಳ್ಳ ಓ ಸತ್ಯ ಎಡ್ಡೆ ಮಲ್ತಾನ ಎಡ್ಡೆ ಅಪ್ಪ ಬಲೆ ರಡ್ಡು ಹಾಳು ಮಲ್ತಾನ ಹಾಳಾದ ಮಂಡ ಓ ದೇವರೇ ತಿರವಾಯ್ ತಿರ್ನಯ ಬಾಳ್ವೆ ಎನ್ನುತ್ತ ಚಿಂತಿಸುತ್ತ ತುಳಸಿ ತುಳಸಿ ಏರಪ್ಪ ಈರು ಸಾದಿಡು ತರೆ ತಿರುಗುದು ಬೂರ್ನ ಪೂರ್ದಾರು ಬುಲ್ತೊಂದುಲ್ಲರು ಈರೇನು ತೂನಗ ಒಂಜಿ ಮಲ್ಲ ಅರಮನೆಟ್ಟು ಪುಟ್ಟಿನ ಪೊಣ್ಣಲೆಕ್ಕ ತೋಜೊಂದುಲ್ಲಾರು ಈ ಸ್ಥಿತಿ ಈರೆಗ್ ದಾಯ ಬೈದುಂಡು ಒಟ್ಟುಗೆ ಏರ್ಲಾ ಇಜ್ಜಪ್ಪ ಈರೆಗ್ ಕೊಲ್ತಾರಪ್ಪ ಈರು ಅಪ್ಪೆ ಆಯರೆ ಒಂಜಿ ಊರ್ದ ಅರಸುಲಿನ ಮಗಲ್ಯಾನು ಒಂಜಿ ಊರ್ದ ಅರಸುನ ಮಗನ ಬೊಡೆದಿಯಾನು ಧರ್ಮಪುರದ ಅರಸುನ ಮಲ್ಲ ಮಗನ ಬೊಡೆದಿಯಾನು ಓ ದೇವರೇ ಅಂಡ ಎನ್ನ ಜೀವನದ ದಾದರ ಒಂಜಿ ದುರಂತ ನಡೆದುಕೊಂಡು ಅಂಚ ಊರು ಬಿಡುದು ದೇಶಾಂತರ ಪೋಪನಂಚಿನ ಸ್ಥಿತಿ ಎನ್ನ ಪಾಲಿಗೆ ಬತ್ತನು ಅಯ್ಯೋ ಏರ್ಲ ಇಜ್ಜೇರಿ ಸದ್ಯ ಅನಾಥೆ ಅದುಲ್ಲಪ್ಪೆ ಅನಾಥೆ ಅದುಲ್ಲ ಅಪ್ಪೆ ಏರ್ಲ ಇಜ್ಜೇರಿಂದ ಇರು ತರಬೆಚ್ಚ ಮಲ್ಪೊಡ್ಚಿ ಬುಲ್ಪೊಡ್ಚಿ ಕಣನೀರು ದೆಪ್ಪೊಡ್ಚಿ ಏರ್ಲ ಇಜ್ಜಂದಿನಕ್ಲೆಗ್ ದೇವೇರು ಇರ್ಲೇರತ್ತೆ ಈ ಪೊರ್ತುಗ್ಯಾನ್ ಬರ್ಪಿನ ಸಾದಿಡು ಬೂರ್ದಾರಿ ಇರು ಈರೇನು ಬೂಡ್ದು ಈರ್ನ ಈ ಸ್ಥಿತಿನ ತೂದು ಯಾನ್ ಅಂಚೆನೆ ಪೋವೇಂದು ಎನ್ಯಾರ ಎನ್ನ ಇಲ್ಲಂದೆ ಮುಲ್ಪ ಕೈತಲೆ ಎನ್ನ ಇಲ್ಲಡೆ ಬಲೆ ಎನ್ನರ್ದ ತೀರ್ನಾತು ಈರೇನು ತಾಂಕೆರ ಪ್ರಯತ್ನ ಮಲ್ಪೆ ಒಂತಿನ ದಿಂಜ ಮಲ್ತದ ತಿನ್ಕ ಬರ್ಪರೆ ಎನ್ನ ಇಲ್ಲಡೆ ಗತಿ ಇಜ್ಜ ಆಶ್ರಯ ಕೊರ್ಪರಪ್ಪೆ ಖಂಡಿತ ಗೊತ್ತು ಏನನ್ನು ತೂಪರೆ ಖಂಡಿತ ಆವಡಮ್ಮ ತರಬೆಚ್ಚ ಮಲ್ಪೊಡ್ಚಿ ಈರು ಪಂಡಿತಕ್ಕನ ಬರ್ಪೆ Thank you. ಮಾರಕವಾದಿತ್ರಂಚಿನ ಆರ್ ಮೇಚನು ಶೋಪಾಯರ ಬೋಡಾದು ಅಪ್ಪಾಜಿನ ಆಶೀರ್ವಾದನು ಪಡೆದು ಬಿದ್ದಾಡಿಯೇ ಬತ್ತೆ ಈ ಊರಿಗೂ ಬತ್ತದ ಪಗೆಮಾನಿ ಸಾಯಿಬನ ತಾಳನೆ ಕತ್ತೆ ಪಗೆಮಾನಿಯರು ಉಜ್ಜಿನಾದ್ ಹೋಯ್ತಿರ್ಲಿ ಭಾರಿ ಸಂತೋಷ ಒಂದುಂಡು ಸಂತೋಷದ ವಿಚಾರನು ಎನ್ನ ಅಪ್ಪಾಜಿಗೆ ತೆರಿಪಾವಡು ನಡೆದು ಬಿದಾಡಿಯೇ ಬಿದಾಡ್ದ ಬಣ್ಣಗ ದಾದ ಈ ಊರು ದಾದನೋ ಒಂಜಿ ವ್ಯತ್ಯಾಸ ಇತ್ತದ ಒಂದುಂಡತ್ತ ಯಾನು ಪೋನಗೈತ್ರೆ ಕಾಯಿಂಕಲ್ನ ಊರಿದ್ದಿತ್ತೆ ದಾದನೋ ಒಂಜಿ ವ್ಯತಿರಿಕ್ತವಾದ ವ್ಯವಹಾರಗಳು ಪುರ ತೋಜೊಂದುಂಡು ಎಂಚನೆ ಇಪ್ಪಡು ದಾದ ನಡತ್ರ ವಿಚಾರ ತೆರೆಯೋಡು ವೈಕಲ ಅರಮನೆ ಹೋಗ್ಬೇಕು. ವಿಷಯ ಗೊತ್ತಾಡ ಮಗ ಅಣ್ಣೆ ಬತ್ತೊಂದುಳ್ಳಿಗೆ ಅಂದಿಗೆ ಇತ್ತೆ ನಮ್ಮ ಭಾರಿ ಜಾಗ್ರತೆ ಮಾಡ್ಕೊಂಡ ಬಕನ ಬತ್ತನ ಪೊರ್ತುಗು ಆಯ್ತು ಗೆಲ್ತು ಬತ್ತನ ಸಾಯ್ಬೇರೆ ಕೆರ್ದು ಸಾಯ್ಬೇರೆ ಕೆರ್ದು ಬತ್ತನ ಬಣ್ಣ ಬಾರಿ ಅಹಂಕಾರ ತರಿ ಕಾಡಾರ್ದಿಪ್ಪ ಇಡ ಮಣ್ಣ ಮೂಲು ಅತ್ತಿಗೆ ಇಜ್ಜೇರು ಬಂಡದೆ ಗೊತ್ತಾದು ಆ ವಿಷಯ ಶೋಧನೆ ಮಾಡ್ತೇನೆ ನಾಡ ತರೆ ಪೋವು ದಾನಕ್ಕೆ ದಾನೆ ಅದು ಎನ್ನ ತರೆ ಪೋಪಣ ವಿಷಯ ಆಯ್ತು ಸುರುಟು ಈರ್ನ ಪೋವು ಇಂಬ್ಯಾಣ ಅಲ್ಪರ್ದೇ ಕತ್ತಿ ದಕ್ಕದ ಇಂಬ್ಯಾಣ ಕೆರುವೆ ಅಂಚ ಆಯ್ರನೇ ಬಲ್ಲಿ ಮುಲ್ಪ ನಾ ಮಾವರಿಯೋಡು ಅಂದು ಮಗ ದಾದ ಮಲ್ಪುಣ ಸೇಸ ಒಂಜಿ ಉಪಾಯ ಬೊನ್ನೆ ಉಂಡತ್ತ ಉಂಡು ಸೇಸಣ್ಣ ಬೊನ್ನೆ ಉಂಡತ್ತ ಬೊನ್ನೆದಲ್ಲ ನೂರು ಗಾಣ ಮಂತ್ರವಾದಿ ಆನೆ ರತ್ನ ಉಂಬೆ ಜಾನ ಅಂಚನೆ ದೆತ್ತದೀತೆ ಬರಾಡಿ ಯಾವತ್ತೆ ಬೊಕ್ಕದ ಕೆಲಸ ಬೊಕ್ಕ ಅಲ್ಲಿ ಜಯಘೋಷ ಅಣ್ಣ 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 ಈ ಲಡೈಡಿ ಗೆಲ್ತದ ಬರ್ಪಡಕ್ಕೋಸ್ಕರ ಇತ್ತಿನ ದೇವಸ್ಥಾನ ಮಾತ ಉರುಳು ಸೇವೆ ಮಾಡ್ತಾರೆ ಎತ್ತು ಉರುಳು ಮಾಡ್ತಾರೆ ಅಣ್ಣ ಆ ದೇವರಿನ ಗೆಲ್ಪತೆ ಸಂತೋಷ ಅಮ್ಮ ಆ ಗೆಲ್ತದ ಬತ್ತರ ವಿಜಯದ ಈ ಸಂದರ್ಭ ನಮ್ಮ ಮಾತೆಲ್ಲ ಸಂತೋಷ ಅನುಭವಿಸೋಡು ಅಂತೆ ಪರ್ರೆ ಬಾಜರ್ಕೊಳ್ಳಲ್ಲ ಅಣ್ಣ ಅಣ್ಣ ಇಡಬಲ್ಲ ಇಡಬಲ್ಲ ಒಂದು ಸಾಯ್ಬೇರ್ನಕ್ಕಳು ಎಂಚೆತ್ತರಣ್ಣ ಅಂಚತ್ತು ಯಾನತ್ತು ಸತ್ಯ ಬನ್ನೋಡ ಆಡೆಗೆ ಈ ಬೋಡಿತ್ತನು ಆಡೆಗೆ ಈ ಬೋಡಿತ್ತನು ಬಹುಶಃ ಯಾನ್ ಬೋದೆ ಹಾಳಾಡ ಅಂದು ಲಡೈಡು ಜೈತ ಬಿಡು ನಿಕ್ ಬೇಜಾರಾಂಡ ಅಣ್ಣ ಅಕ್ಕಲ ಪಾತೆರ್ನ ಬೇಜಾರ ಆಯ್ತಪ್ಪ ಪಾತೆರ್ನ ಒಂತೆ ಬಂಗಾಡತಿ ಈ ಒಂತ ಅಕ್ಕಲ್ನ ಪರವಾದ ಇಜ್ಜಿ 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 ಅಕ್ಕಲ್ನ ಪರವಾದಲ್ಲ ಯಾನ್ ಬೋಬೆಲ್ಲ ಏತ್ ಜನನ ಕೇರಿಯ ಏತ್ ಜನನ ಏರು ಎನ್ನ ಕಣ್ಣೆದುರಿಗೆ ತಿಕ್ಕಿದರೆ ಆಗ್ಲೇನು ಮಾತೆರಲ್ಲ ತವ್ರದು ಮಾಡ್ತಾರೆ ಒರಿಯಾಣ ಕೆರಿಯ ನಾಡ ಐವ ವರ್ಷವಾನಗ 100 ಜನನು ಕೆರ್ನ ಫಲ ಪಾತಿರಂದೇ ಗುಳ್ವರಂಬೆ ಒಂತೆ ಆಸಾರ ಬಾರಾಡುಂಬೆ ಪೇರು ಏತು ಬಚ್ಚಿದ ಮಗ ಏತು ಬಚ್ಚಿದ ಬತ್ತನ ಅದನ್ನ ಏತಾರೆ ಒಂಜಿ ಮೋಕೆ ಅಂದು ಮಗ ಯಾಣ ಬೇತತ್ತಿ ಈ ಬೇತನ ಎಂಕನಿಗೆ ರಡ್ಜಲ್ಲ ಒಂಜೇಲೆ ಕಂದ ಮಗ ಈರ್ನ ಬಂಜಿದ ಪುಟ್ಟುವಿಜಿಂದ ಆತೆತ್ತಂದೆ ಈರೆಗಳ ಮಗನೇ ಎತ್ತೆ ಬರ್ಲ ಮಗ ಬರ್ಲ ಪೇರು ಬರ್ಲ ಪೇರು ಆಂಡ ಅತ್ತು ಈ ಪೇರಿಗೆ ಎತ್ತು ಮಹತ್ವಣ್ಣೊಂದು ಈ ಪರ್ದು ಪನೋಡಣ್ಣ ಅತ್ತು ಅಪ್ಪೆ ಒಂದು ಬೊಟ್ಟು ದುಂಬತ ಈರು ಅಯ್ಯೋ ದೇವರೇ ಅತ್ತು ಈರು ಎನ್ನ ಬಾಲೆಗೆ ಅತ್ತ ಐದು ಮಗ ಮಗ ಇಜ್ಜಿ ಮಗ ಅಣ್ಣ ಅಣ್ಣ ಬರ್ಲ ಮಗ ಅಣ್ಣ ಅಮ್ಮನ ಒತ್ತಾಯ ಮಲ್ಪಡಣ್ಣ ಹೌದನೆ ದಾಯಪಂಡ ಕೊರ್ನಕ್ಕಳಿಗೆ ಅವಿಟ್ಟೆ ಪ್ರತಿಫಲ ಕೊರ್ರ ಬಲ್ಲಿಗೆ ಆ ಪೇರು ನಿಂಗೆ ಕೊರಡೊಂದು ಆಶೆ ಇತ್ತಣ್ಣ ಎನ್ನ ಸೇಸಗ ಕೊರು ಅರೆ ಇರೇ ಬೋಡ್ಚ ಮಗ ಎಂಕ್ ಬೋಡ್ಚು ಮಗ ಇರೇ ಬೋಡ್ಚ ಬೋಡ್ಚಪ್ಪ ಈ ಬರ್ಲ ಮಗ ಮಲ್ಲೆತ್ತು ಮಲ್ಲೆತ್ತು ಇಂಚಿ ಬಲ ಮಗ ಈ ಎನ್ನ ಮೆಗಿ ಎನ್ನ ಮೆಗಿ ನಿನ್ನ ಎಂಕ ಏತೊಂಜಿ ಮೋಕೆ ಉಂಡು ಅಂತ ತೆರಿಯುವತ್ತ ನಿಕ್ ನಮಗ ಈ ಒಂಜಿ ಒಟ್ಟು ಬರು ಈ ಒಂಜಿ ಒಟ್ಟು ಬರು ಐದು ಬಕ್ಕ ಯಾನ್ ಬರ್ಪೆ ಅಣ್ಣ ಓ ಯಾನ್ ಬದುಕಿರ ಬಲ್ಲಿಂದ ನಿಕ್ ಆಸೆ ಉಂಡ ಅಂಚತ್ತು ಇನ್ನು ಪೇರತ್ತ ನಿಂಡ ಯಾನ್ ಪಂತು ಜನ ಈ ರೇಟ್ ದಾದ ಒಂಜಿ ತಿಂಗಳಿಗೆ ದುಂಬು ಎಂಕರ ಹುಷಾರಿಜ್ಜನ ಅಣ್ಣ ಏನೇ ನಿಕ್ ಎಂಕದಲ್ಲ ವರ್ತಮಾನ ಎಂಚಿನ ಮನ್ಪರ ಇಡೀ ಮಂಜಲಿ ಏರಿದಿತ್ತೇರಿ ಅಂದ ಆ ಪೊರ್ತುಗು ಪಂಡಿತ ನಡೆ ನಿಕ್ಕಲೆ ಬರೋ ಬೇಜಾರು ಕೊರ್ಪಡ ಬುರ್ಚಿ ಬಂಡದು ಪಂಡಿತ ನಡೆ ಉಳಾಯ ನಿಂದಿತ್ತೀರ போது மருந்து பண்டேரி ಒಂಜಿ ಪಾತ್ರ ನೆನಪುಡು ದಿವಲ್ಲ ಅಂದ್ ಪಂಡೇರಿ ತಾತನಿಗೆ ಪೇರೊಂಜಿ ಪರಡ ಮಗ ನಿಕ್ಕೆ ಪೇರು ಈ ಸಾಪುನೊಂದು ಪಂಡಿರ ಪಂಡಿತ ಓ ದೇವರೇ ಅಣ್ಣ ಈ ಕೊರ್ಪಂದಾನ ಪರ್ಪೆಣ್ಣ ಯಾನ ಪಂಡಿತೇರ ಅಂಚ ಪಂಡಿರ್ದನ್ನ ಖಂಡಿತ ಮಾತ್ರ ಬೊಡ್ಚಿ ಯಾನ್ ಅವತ್ತು ಯೋಚನೆ ಮಲ್ಪುಣೆ ಮಾತೆರ್ಲ ಮರ್ದಿಗೆ ಪೇರು ಬರಡು ಮನ್ಪುಣೆ ಆಂಡ ನಿಕ್ಕು ಬೇರೆ ಬರ್ನೆ ಮಾತ್ರ ತೊಂದರೆ ಆಪಣದು ಪಂಡಿತರು ಬಂಡೆ ತಾವು ಆ ಪಂಡಿತರು ಶರೀರದ ಪ್ರಕೃತಿ ಸರಿ ತದ್ವಿರುದ್ಧ ದಾನೆಲ್ಲ ಹೆಚ್ಚು ಕಡಿಮೆ ಆತ್ಕೊಂಡ ಸರ್ರದ ಪಕ್ಕ ಬಡ್ಚಿ ಮಗ ಬಡ್ಚಿ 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 ಪಂಡಿತರು ಅಂಚ ಪಂಡಿತರನ್ನ ಬಡ್ಚಿ ನಿಕ್ಕು ಈ ಪರ್ದು ಮಗ ಪರ್ದಪ್ಪ ಈ ಪರ್ದು ನಿನ್ನ ಎಂಕಿ ಏತೊಂಜಿ ಪ್ರೀತಿ ಪಣಿಗೆ ಇಂದ ಒಂಜಿ ಬೊಟ್ಟಿ ಬರ ಪರಿ ಪರಿಶೇಷ ಎಡ್ಡೆ ಪಂಡರ್ ಪರೆ ಮಾರಾಯ ಯಾನ್ ದೇನ್ ಪರ್ಪೇನಾ ಹೌದಾನೆ ಯಾನ್ ಅಪೇದ ಮಾತ್ರ ಪರ್ಪುದು ಯಾನ್ ಕಳಿ ಬುಡ್ದು ಬೇತ ಬಾತ ಚೂರು ಪರಿಶೇಷ ಅಂಚತ್ತಿ ಆಯೆ ಬೊಲ್ದುದೇನು ಪರ್ಪಿ ಅವು ಪೇರತ್ತು ಅಪೇದವು ಕಲಿ ಕಲಿ ಆವಡು ಮಲ್ಲತ್ತು ಎನ್ನ ಚಿಕ್ಕಮ್ಮ ಮೇರೆ ಬೊಡ್ಚಿ ಅಂದ ಮಗ ಎಂಕ ಬೊಡ್ಚಿ ಎಂಕ ಬೊಡ್ಚಿ ಬೊಡ್ಚಿ ದೊಡ್ಡಮ್ಮ ಬೊಡ್ಚಿ ಪರ್ಲಪ್ಪ ಆ ಮೆಗ್ಗಿಯನ್ನ ಪರ್ಪುಜಿ ಈ ಪರ್ನ ಎಂಕ ಮಾತ ಪರ್ಲೆ ಆವಡು ಮಲ್ಲತ್ತು ಯಾನೇ ಬರ್ಪೆ ನಿಮಗೆ ಸಮಾಧಾನ ಪಡುತ್ತ ಸಂತೋಷ ಸಮಾಧಾನ ಅತ್ತತ್ತೆ ಅಪ್ಪೆ ಕೊರ್ನ ಪ್ರೀತಿದ ಕಾಣಿಕೆಯನ್ನು ಬುರ್ಚಿ ಆವಡು ಮಲ್ಲತ್ತು ಸಂತೋಷಡಿ ಯಾನ್ ಬರ್ಪೆ ಎಂಕ್ಲೆ ಮಾತ ತೃಪ್ತಿ ಆಪುಂಡು ಈ ಪರ್ನ ಪರಣ್ಣ ಪರಣ್ಣ ಕಡೇತ ಪೇರಿ ಪರಣ್ಣ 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 ತಂಬೆ ತಂಬೆ ಅರೆ ಬಲಮಗಳಿದುಕೊಂಡಿರಿ ಸತ್ಯಶೀಲ ಹಾ ಮಗರೇ ಮಗನೇ ಏನು ದ್ರೋಹಗೈದೀರಯಸುನುಬನು ಈ ತೆರದಿ ಕೆಳಗುದ ಹಾ ಮಗನೇ ಮತಿಗಿನರೇ ಏನು ಮಾಡಿದಿರಿ ಎನ್ನುತ್ತ ಚಿಂತಿಸಲು ದ್ರೋಹವ ಗೈದಿರಿ ಮಲ್ಲೆ ಮಗ ಎನ್ನ ಬಾಲೆನ ದಾದ ಮಲ್ತಾರು ಅಂಚಿನ ಒಂಜಿ ರೂಪ ಈ ರೂಪ ಅದು ಪೋಯ್ತರ್ನ ಅಯ್ಯೋ ದೇವರೇ ವರ ಪಲ್ಲ ಪಲ್ಲ ಪರಪ್ಪ ಏಯ್ ಯಾನ್ ಏರಿ ಎನ್ನ ಬಗ್ಗೆ ಮಗೆ ಅಮ್ಮೇಂದು ಲೆಪ್ಪುಣ ಗೌರವದ ಜಾಗಣ ಏ ಪಣ ಕಳೆ ಒಂದ ಏನಾತೇನೆ ಮದಿಮಾತನೆ ಎನ್ನ ಅಪ್ಪೆ ನಂದ ಪಟ್ಟದ ರಾಣಿ ಪಟ್ಟದ ರಾಣಿಗೆ ಪುಟ್ಟನ ಮಗೆ ಯಾಣ ಜೀವಡಿ ಪುಣಾನೆ ಏನಾರ್ದು ದುಂಬು ಪುಟ್ಟದೆ ಪಣಪುಣ ಒಂಜೆ ಕಾರಣದು ಆಗ ಮುಲ್ಪದ ಅರಸತಿಯನ್ನು ಕೊರ್ಪುಣ ತೀರ್ಮಾನನ ನಿನ್ನ ಆಣಿಗೆ ಅಮ್ಮೆ ಪಣಪುಣ ಗೌರವ ಭಾವನೆಯನ್ನು ಬಿಡ್ತೆ ಈ ಅರಸ್ವಯ ಆಯಣ ಅಂಚ ವಿಕಾರ ಮಲ್ತಿನ್ನೇ ಯಾಣೆ ನಾನ ನಿಕ್ಕಲ ಮೂಲು ಕ್ಷೇಮಜ್ಜಿ ನಿನ್ನ ಅಮ್ಮೆ ಆನೆ ಕೈಕಾರ್ ಕಟ್ಟದು ಕತ್ತಲೆ ಕೋಣೆ ಪಡೆದರೆ ನಾನು ಆ ಚೊಟ್ಟ ಕೈನು ಪತ್ತೊಂದು ಅಂತ ಎನ್ನ ಬದುಕಿಗೆ ಅಡ್ಡಿಯೇನೇ ಏನಾನು ಸೋಪಾಯನ ಹೊಣ್ಣನ ಮದಿಮಾದಿ ಸಂಸಾರ ಸುಖ ಪಡೆಯಲು ಎನ್ನ ಪಾಪಿ ಈ ಬಟ್ಕಳಗೆ ಪೋಯಿನ ಪೊರ್ತುಗು ನಿನ್ನ ಬೊಡದಿನ ಬಲತ್ಕಾರ ಮಲ್ತನೆ ಯಾಣೆ ಅರಮನೆ ಬಿದೇ ಬಣ್ಣೆ ಯಾಣೆ ಭಸ್ಮದ ಮೂಲಕ ಈ ಸ್ಥಿತಿಯಾಡೆ ಈ ನನ್ನ ಅಟ್ಟೆ ತಿಂದು ಬದುಕೊಡು ಎನ್ನ ಬೆಳವಣಿಗೆಗೆ ಅಡ್ಡಿಯಾಣ ತಿಳಿ ಎಂಟಾಣಮ್ಮ ಬಾರಿ ಎಡ್ಡಾಣ ಮಗ ಶೇಷ ನಿಖಲ್ನ ಮಾತ ಪ್ರಯತ್ನಗೂ ಎನ್ನ ಕೃತಜ್ಞತೆ ನನದ ನಮ್ಮ ಕಾರ್ಯಕ್ರಮವು ನನ್ನ ಈರಿ ಪಟ್ಟಣ ಮಾಡಿಟ್ಟುಕೊಳ್ಳೋಡು ದಪ್ಪವೇನು ಸರಿ ದಪ್ಪ್ಯಾ ಹರ್ಷವರ್ಮನ ಪೀಠಾರೋಹಣ ಓ ಶೇಷಣ್ಣ ಎನ್ನ ಮಗನಂಜಿ ಮೋನದ ಅರ್ಸಯ ತೋಲ ಅಯ್ಯೋ ದೇವರೇ ಎತ್ತು ಪೊರ್ಲು ತೋಜಿ ರಾಜನೇ ತಣ್ಣ ತುಲ ತುಲ ಈ ದಾದವನ್ ಪೋಣ ಎಂಕಿ ಮಂತ್ರಿನವ ನೀ ಜಾಗ ಕೊರಡು ಅಂತ ದಾದಮ್ಮ ಮಂತ್ರಿ ಬಂಡು ಮಂತ್ರಿ ಮಂತ್ರಿ ಕೆಲಿಂಜಿದೇರ್ನತ್ತು ಮಂತ್ರಿನ ಬೇಲೆ ಮಗ ಹಾಗೆ ಬಾರಿ ಯೋಚನಾ ಶಕ್ತಿ ಬಿಡು ಈಯ ಅಂದೆ ಕೊರಸಂಡಿ ಮಂತ್ರಿ ಮಂತ್ರಿ ಬಡ ಬಡ ದಾದ ಬಡ ಹೆಂಗಿದ್ಯ ಕೋಡದೇನೆ ನೀನು ಉಂಡೊಂದಿ ಪೊಡಿ ಅವಲ್ಲಕ್ಕೆ ನೋಡು ಎನ್ನ ಅಮ್ಮೆರಿನಿ ಉಡ್ಚಿ ಅತಿ ದೋಣಂಡಲ ಹೆಚ್ಚು ಕಡಿಮೆ ಬಿಡಿ ಪುರ್ದತ್ತು ಕುತ್ತ ಮಂಡೆ ಕಾಡ ಕೌಂಪೆ ಮಂತ್ರಿ ಕಂತಿರಿಂದ ಬರೋದಿದ್ರೆ ನಿನ್ನ ನಾರಾಯಣ ಹೋಯ್ತು ಕುದುಪೆ ಈರ್ಲಂಚೂರು ಜಾಗೃತ ಮಂತ ಹಾಕ್ತಾರು ತಾಯಿ ಮಗ ಮಗೆ ಅಧಿಕಾರ ಉಲ್ಲ ಹೊಂಟದೆ ದಾದಾಂಡಲ ಬೊರ್ಚಾನ ವಿನಿ ಅಧಿಕ ಪ್ರಸಂಗ ಮಲ್ತಾರ ಅಪ್ಪೆಂದು ತುವೆ ನಿಕ್ಕ ಈತ ಮಾತ್ರ ತಿಕ್ಕ್ಯಾರ ಪ್ರಯತ್ನ ಮಾಡ್ತಾನೆ ಯಾನತ್ತ ಮಗ ಎಲ್ಲ ಪ್ರಯತ್ನ ತೊಡ್ದಿಕ್ಕಣ ಪಣ್ಣಗ್ಯಾನಂದಿ ಪಣ್ಣಗಳು ಮರ್ಯಾದಳು ಎಂಡ ಜೋಕುಲು ಬುಲಿಪುಣ ಎಂಚಂದ ಆತು ಗೊತ್ತಾವು ಜೋಕುಲು ಅತ್ತಾವು ಅವು ಪಂಡ ಇಂಚಿನವರ ಸಾಧ್ಯ ಪೋಂದಿಪ್ಪುನಗ ಒಂಜಿ ಪೊಂಜವು ಗತಿ ಜನ ಬೂರ್ದಿತ್ತು ಪುದರ್ಗೆ ಎನ್ನಗ ತುಳಸಿ ಅಂದೆ ಅಂಚ ಅದಿಂಜಿದ ಬಂಜಿನಾರ ಅದಿತ್ತ ಪೆದ್ದಿರು ಅಮರ್ ಜೋಕುಲು ಅಮರ್ ಜೋಕುಲ ಅಂದ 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 ಜೋಕುಲ ನೀರು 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 ಬರ ತುಳಸಿನ ಜೋಕುಲ ಅಂದ ನಾನು ನಿನ್ನ ಟ್ರಿಂಟ್ರಿ ಟ್ರಿಂಟ್ರಿ ನಾನು ಕೇಂದ್ರವಲ್ಲಿ ಟ್ರಿಂಟ್ರಿ ಟ್ರಿಂಟ್ರಿ ಇದೇ ಸಂಗತಿ ಗೊತ್ತುಂಡ ನಮ್ಮ ತುಳಸಿ ಓ ಅಲ್ಪ ಧೂಮ ಪೂಜಾರ್ನ ಇಲ್ಲ ಉಳ್ಳಾಲ ಅಮರ್ ಜೋಕ್ಲೇರಿ ಬೆಚ್ಚೋದಲ್ಲ ತುಳಸಿ ತುಳಸಿ ಶಬಾಸ್ ಶಬಾಸ್ ಅಗತ್ಯದ ಮೇಲೆ ಅಮರ ಜೋಕುಲ ಒಂಜಿ ಕೆಲಸ ಬಿಡುತ್ತೆ ನೆನಪಲ್ಪು ಮಂತ್ರವಾದಿಗೆ ನಮ್ಮ ಕೊರಪೆ ಅಮರ ಜೋಕುಲೇನ ಕೊರನಾಡ ಅಧಿಕಾರ ನೀನಾಡ್ದು ಏರಿದೆ ಪೆರ್ಲ ಸಾಧ್ಯ ಅಪ್ಪ ಅಂದುವೆ ಜೋಕುಲೆ ಕೊರದು ಮಂತ್ರವಾದಿ ಕೊರಲತ್ತ ಏರ್ನ ಧೂಮ ಪೂಜಾರನ ಇಲ್ಲಲ್ಲ ತುಳಸಿ ಮಣ್ಣು ಹಾ ಅಂದಂದು ಓಲ್ಲ ಬೇಲೆ ಮಲ್ತೊಂದು ಪೂಡು ಒಂದು ಜೋಕ್ಲು ಜೋಕ್ಲು ಏರ್ನ ಬಂಡ ಅತತ್ ನಿನ್ನನೇನಾ ಅತತ್ ಎನ್ನತ್ತು ಬೊಕ ಜೋಕ್ಲು ಅನ್ ಸಾಂಕುನು ಅಪ್ಪೆ ಅಪ್ಪೆ ಉಂಡು ಲೈ ತುಳಸಿನ ತುಳಸಿ ಅಮರ ಜೋಕುಲು ಅಮರ ಜೋಕುಲು ಗತಿ ಇಜ್ಜಿನ ಪಂಡದಿತ್ತೇರಿ ಇಜ್ಜಿ ಅಂಚ ಕೊರಿಯರ ಬುಡ್ಜಿದೆ ತೂಪುಂಡೆ ಎನ್ನ ಕೈ ಟೇಪುನ ತೂಪಂದೆ ಅತ್ತ ಜೋಕುಲೇನ ದಾನೆ ಕೊರ್ನವರು ಜೋಕ್ಲೇನ ಕೊರಿಯರ ಅವು ಪೂರು ಜೋಕುಲತ್ತ ಎನ್ನ ಕೈ ಟೇಪುಲು ಇಪ್ಪುನೇನು ಉಂತಾವು ನನ್ನ ನಿಕಲ್ನ ಕೈ ಟೇಪುಲು ಇಜ್ಜಿ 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 ಬುಡ್ಜಿ ಬುಡ್ಜಿ ಕೊರ್ಪುಜಿ ಕೊರ್ಪುಜಿ ಶೇಷ ಉಂದಲ ನಂಗೆ ಅನುಕೂಲನೇ ಅಂಡಿ ತುಳಸಿ ಇಜ್ಜಾಂಡಿ ಮೂಲೆನ ಕೆರ್ದು ರಡ್ಡು ಜೋಕುಲಿ ಸ್ವಾಧೀನ ಮಲ್ತೊಂಡ ಇತ್ತ ನಮ್ಮ ಮಂತ್ರವಾದಿಗತ್ತು ಕೊರ್ಪುಣಿ ನಮ್ಮನ ಈ ರಡ್ಡು ಜೋಕುలని ಕೆರ್ದು ಬಲಿ ಕಲ್ಲಿಗೆ ತರಕಡ್ತಾರ ಅವಂಜಿ ತತ್ತು ಪೋತರ ಭೂತ ತೃಪ್ತಿ ಅವಳು ಊರು ನಮ್ಮ ಅವಳು ಬಲಿ ಕಲ್ಲು ದಡಿ ಪೋಯಿ ಬಲ ಬಳಲಿ ಹೊರಗಿರಲು ಕಾಣುತ್ತಾಗಲೇ ದೈವವು ಎಚ್ಚರಿಸಿದೆ ಆ ಸತ್ಯಶೀಲನಿಗೆ ಅಯ್ಯೋ ಕೈಲಾಸೊಡೆದು ಜಕ್ತವತ್ತನ ಚಿತ್ರ ನಾಲ್ವೇರು ದೈವಲೇ ಎಂಕುಲಾದುಲ್ಲ ಆಂಡ ದಾನ ಮಲ್ಪುನ ಪನು ಆ ಮಂತ್ರವಾದಿ ಮಲ್ತನ ಚಿತ್ರ ಮೋಸಡ್ದವರ ನಿನ್ನ ಈ ರೂಪೊಡ್ದು ನಿನ್ನನ್ನು ಪಿರದೆಪ್ಪರೆ ಎಂಕ್ಲೆಡ್ದು ಸಾಧ್ಯಜ್ಜಿ ಮೂಜಿ ದೈವಲೇನ ತನ್ನ ಮಂತ್ರದ ಪ್ರಭಾವಡು ಆಯ ಕೈತೊಲೈ ಮಲ್ತೊಂದುಲ್ಲೆ ಆ ತಾರೈನ ತಪ್ಪಾಲ ನಿಕ್ಕ ನಿಜ ರೂಪ ಬರ್ಪುಡು ಶುಭಾವಳು ಶುಭಾವಳು ಶುಭಾವಳು. ಎಂಚಿನೊಂಜಿ ದೃಶ್ಯ ನಾನು ಕನಟ್ಟು ತುಯ್ಯಪ್ಪ. ಈತೆಗ ಪೂರ ಕಾರಣ ಎನ್ನ ಎನ್ನ ಮೆಗ್ಗಿ ಮಲ್ತನ ಬೇಲೆರ್ದಾರ ಮಂತ್ರವಾದಿ ದೈವಲೇನು ಬಂಧನಡುದೀತೆ ಸುರುಕು ತಾರಾಯಿನ ತಪ್ಪಾವುಡು. ನಮ್ಮ ಕೆಲಸ ಇನಿ ಆಪುಂಡು ನಮ್ಮ ಇಡಬತ್ತ ಮಾರಿಗುಡಿತ ಎದುರು ಬಾಲೆ ಜೋಕುಲೆನ ತರೆ ಕಡ್ಪುಣಾಲ ಬಲಿಪೀಠ ಮುಲ್ಪೊಂಡು ಬಾಳೆ ಜೋಕುಲೆನ ಜೆಪಡಲ ತರೆ ಕಟ್ತದೆ ಆ ದೇವಿ ಕಾಳಿಕಾ ದೇವಿನ ನಮ ಒಳಿಸೋನುಡು ಸ್ವಾಮಿ ದೈವಲ ದೇವಿ ಅಂತಾರೆ ಇತ್ತ ಮೋಸಡು ಬಾಲೆಲಿ ಕಡಪೆರ ಬೈತಾಡ್ತಾರೆ ಮಲ್ಪುಣ ಬೇಲೆನೆ ಯಾನ್ ಮಲ್ತೊಂದಿತ್ತೆ ಯಾನ್ ಮಲ್ಪುಣ ಚಿರ ಬೇಲೆನಿ ಈ ಮಲ್ತೊಂದಲ್ಲ ನಿಕ್ಕೆ ಅಂಜಿನ ಶಿಕ್ಷೆ ಅಂದ್ ಗೊತ್ತು ಮಂತ್ರವಾದಿ. ಎಂಚಾಂಡಿ ಮತಿ ತತ್ತಿಲ ಕಾಯ್ಜ ಆಯ್ನ ಗೇಣಜ್ಜಿ ಆಯ್ಗ ಗೇಣಜ್ಜಿ ಪಾತೆರುತ್ತೆ ಪಾತೇರ್ನು ಓಡೆ ಪಾತೇರ್ನೆ ಮೊಕದಾಣಿಕಲೆ ಸುರುಕೆ ಗೊತ್ತುಜ್ಜ ಮರ್ಯಾದಿಲ್ ಬನ್ಪ ಈ ತೆಟ್ಟು ಬದುಕರೆ ಬಿಡ್ಪ ಮುತ್ತುರ್ದು ಪೋಲೆಳಿಗು ಬೋಪಿನೆ ಬೋಪಿನೆ ನಿನ್ನ ಕೈದಾನೆ ಚೊಟ್ಟಾಯಿ ಇರಂತಾರಲ್ಲಿ ನಮ್ಮ ಬತ್ತಿನ ಬೇಲೆ ಅಂಡಿ ಹಾಲುಂಡತ್ತ ನಮ್ಮ ಅಡಿ ಬತ್ತದು ಬೈ ಕಡ್ಬೇರೆ ಇನಿಕ್ ನಮ್ಮ ಬೇಲೆ ಅವಡು ತಾರಾಯ್ದುಲ ಮತ್ತ ಬೂತನುಲ್ಲ ಬೂತನುಂಡು ನನೊಂಜಿ ಬೂತನ್ ಎತ್ತುಲ I ಬೈಜಿ ತಪ್ಪದು ಬೂತನು ಬತ್ತಿಜಿಲ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಐಕ್ ಬೋಡ ಐಲ ಚಿತಲ ಪುರ್ಸಾದ ಮುಲ್ಪೊಂಡತ ಪುರ್ಸಾದ ಮುಲ್ಪೊಂಡತ ನೀನು ಮಂತ್ರಿ ತಿಂದು ಕಟ್ಟೋಡುತ್ತೆ ಕಟ್ಬೋದು ನೀನು ಮಂತ್ರಿಲಿ ಮಂತ್ರಿಲಿ ಓಂಗಾಲಿ ಮಾಂದ್ರಿಗಾಲಿ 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 ಮಂತ್ರವಾದಿ ಒಂದು ಲೆಕ್ಕಾಚಾರ ಮಾಡುಂಡೆ. ಓಹೋ, ನಿನ್ನ ಮಂತ್ರವಾದದ ಪ್ರಭಾವಡು ಆ ಜೋಕುಲ ತಲೆಗಡಿ ಆಲೋಚನೆ ಇತ್ತೇನೆ ಅಂಡ ಈ ಜೋಕ್ ಬಾಳೆ ಎನ್ನ ಮೂಲೆ ಬಿಡ್ತು ಗೋಪಣ್ಣ. ಎನ್ನ ಬಾಳೆನ ದಾದನ ದೇವರಿಗೆ ಗೊತ್ತು. ತುಕ ಅಯ್ಯೋ ದೇವರೇ, ಎನ್ನ ಜೋಕ್ಲಿ ಜಪ್ಪ ಏರು ಬತ್ತ ಬೋತಿರಂದು ಗೊತ್ತಿದ್ದು ದೇವರೇ, ಎನ್ನ ಜೋಕ್ಲಿ ಓಡಪೋಯ ಬರುವುದಿರೇ ಕಾಣೋ ತಾಯಿಗೆ ತುಳಸಿಯೂ ಹಮೆಯಲಿಯೇ. ಪರಮ ಸಂತೋಷದಲ್ಲಿ ಆಲಿಂಗಿಸಿಕೊಳ್ಳುತ್ತಾನೆ. ತುಳಸಿ ದಾದದು ನಿನ್ನ ಅವಸ್ಥೆ ಓಲು ಇಪ್ಪಡೈನಾಲು ಇತ್ತೆ ಓಲು ಉಲ್ಲ ವಾ ಸ್ಥಿತಿ ಉಲ್ಲ ಪ್ರಾರಬ್ಧ ನಿನ್ನ ಪ್ರಾರಬ್ಧ ಅಂದೆ ಆಂಡ ಒಲ ತೂಲಗೆ ಈ ಚೋಕ್ಲು ಈ ಬಾಳೆಲ್ಲ ತರೆಗಡಿಪಿರ ಮಂತ್ರವಾದಿ ದುಂಬಾಪನಂಚಿನ ಸಂದರ್ಭಡು ಆ ದೇವರನ್ನ ದಯಟ್ಟು ಎಂಕ್ ನಿಜವಾಯಿನ ರೂಪ ಬತ್ತು ಪೋಯ್ತಂಡು ಸ್ವಾಮಿ. ಓ ಈ ಜೋಕ್ಲೇನೆ ನಾಡೊಂದು ಯಾರು ಬತ್ತಿನಾಲೆ ನಮ್ಮ ಜೋಕ್ಲಿಂದು ನಮ್ಮ ಬಾಲೆ ನಮ್ಮ ಬಾಲೆ ಅಂದು ಏರೋ ಪಗೆ ಮಾನಿ ನನಗೆ ಎಂಕ ಗೊತ್ತಿಜ್ಜಲ್ಲಕ್ಕ ಜೋಕ್ಲಿನ ತಪ್ಪಾದ್ಕೊಂಡು ಇತ್ತೀರಿ. ಇಂದ ಬತ್ತುನು ಎಂಕ್ ಏರ್ನ ಜೋಕ್ಲು ಪನ್ಪಂಚಿನ ವಿಚಾರ ತೆರಿಯಂದಿತ್ತು ಅವಡ ಮಲ್ಲೆತ್ತು ಆ ರಕ್ಷಣೆ ಎನ್ನ ಕೈ ಹಿಡಿದೆ ಆಂಡತ್ತವನು ಆಂಡ ನಿನ್ನ ಸ್ಥಿತಿ ಇಂಚಾವತ ಆಂಡ ಅದು ಹೋಯ್ತಂಡತ್ತ ದಾದ ಮಲ್ಪನೆ ಪಲ್ಲೆ ಅರಮನೆಟ್ಟಿ ಈರ್ನ ನಿರೀಕ್ಷಣೆ ಇತ್ತಿನಾಲಿ ಇನ್ನತಿ ಎಲ್ಲೇ ದಂಡ ಜೈತದ ಬರ್ಪರೋ ಅನ್ಪನ ವಿಶ್ವಾಸ ಯಾನಿತ್ತೆ ಈರ್ನ ಮೆಗ್ಗಿ ಹರ್ಷಿ ಒಂದಿನ ಯಾನಿತ್ತೆ ನಡೆಗೆ ಬರ್ತದೆ ಆಯ್ ಬೊಡ್ಚ ಅನ್ನ ಪಾತಿರಡಿ ಆಯ್ತು ಆಯನ ಮನಸ್ಸ ಆಸೆ ನಡಪಾರಿ ನಡಕ್ಕೆ ಹೆಣ್ಣುಂಡೆ ಹರ್ಷಿ ಅಂದು ಯಾರ ಆ ಪೂಜೆ ಪಂಡಿನಕ್ಕೆ ಬೊಡ್ಚ ಅನ್ನ ಅಪವಾದನೆ ತರೀಕು ತುಂಬಾದೆ ನನ್ನ ಅರಮನೆ ಪಿದಾಯ ಪಾಡಿಯರು ಆಯರಿ ವಂಚಕೆ ಪನ್ಪಿಣೆ ನಾನು ತೆರಿಯೊಂದೆ ಬುಡು ಎಂಚನೆ ಇಪ್ಪಡು ಇತ್ತೆ ನಮ್ಮ ದೇವರು ನಮ್ಮನ್ನು ಒಂಜಿ ಮಲ್ತಿರತ್ತ ಆಂಡ ನನದ ಅಲ್ಪದ ಸ್ಥಿತಿಗತಿ ದಾದನ ಪಡೆಯಲು ಸಾಧ್ಯಜ್ಜಿ ಅಂಚೆ ನನ್ನ ಅಪ್ಪಾಜಿ ಜಾಡ ಅವಳು ಅಪ್ಪಾಜಿ ತೀರಿ ಆರ್ನ ಬಾಯಿನ ಮುಚ್ಚಾಯರಕ್ಲಿ ಆರ್ಲ ಆರ್ನ ಅಕ್ಲ ಪಾತ್ರನ ಕೇಳಕ ಅಕ್ಲು ಐಕ್ ಸರಿಯಾದ ಆರೆಲ್ಲ ಕರ್ಪಿಲ್ ಆರೆಗಳ ಶಿಕ್ಷೆ ಕೊಡಿಯ ವೈಕ್ಲ ಆರ್ನ ರಕ್ಷಣೆ ತುಂಬಾತ ಮಲ್ಪಡು ವೈಕ್ಲ ಅರಮನೆಗೆ ಹೋಯ್ವ. ಮಗ ಅಪ್ಪಾಜಿ ಬತ್ತನ ಮಗ ಬತ್ತೆ ಅಪ್ಪಾಜಿ. ಅಯ್ಯೋ ದೇವರೇ, ನಮ್ಮ ಅರಮನೆ ಟಾಪುನಂಚಿನ ಕೆಲವು ಕಾರ್ಯಲೇ ನೀನು ತೂಪುನ ಬದಲನ್ನ ಕಣ್ಣು ಪುಡಾದು ಪೋತುಂಡ ಏತೋ ಸಮಾಧಾನ ಇತ್ತು. ದಾನೆ ಮಲ್ಪನೆ ಬನಿ ಬೊಲ್ದಿತ್ತು ನಾವು ಪೂರ ಪೇರು ಬಂಡದ ತೆರಿಪುನ ಸ್ವಭಾವ ಎನ್ನವ ಅದು ಪೋಯ್ತು. ಯಾನು ಏರೇನು ಸತ್ಯವನ್ನು ನಂಬಿಯನೋ ಅಕ್ಲು ಪೂರ ಅನ್ಯಾಯದ ಅಕ್ಲು ವಂಚಕೇರು ಪೇರ್ದ ಲೆಕ್ಕ ನಿನ್ನ ಮನಸ್ಸಿಗೆ ಪೇರಿಗೆ ವಿಷ ಪಾಡ್ದೆ ನಾನು ಕುರೂಪಿ ಮಾಡ್ತೇನೆ ಅಂದಪ್ಪಾಜಿ. ಆಂಡ ಆ ದೈವನ ಅನುಗ್ರಹ ಹೊಡೆದ ಅವರೇ ಮುಂದೆ ದುಂಬುದ ಸ್ಥಿತಿಗತಿ ಎಂಕ ಬರ್ತದೆ. ಬಾಲೆಯನ್ನು ಬಿದಾಯಿ ಬಾಳ್ದಿರು ಅಲೆ ಅಲ್ಲ ಮಗ ಲಕ್ಕ ಮಗ ಈ ಎಡ್ಡನ್ನ ನಾಲು ಎಂಕ ಗೊತ್ತಿತ್ತು ನಾಣ ಇನ್ನ ಪನ್ಪುನಾತ ಧೈರ್ಯ ಎಂಕ ಇಜ್ಜಣ್ಣ ಮಗ ಯಾನೊಂಜಿ ಮುಳ್ಳುದ ಬಲ್ಲೆಡು ತಿಕ್ಕದು ಬೂರಂದೆ ಮಗ ಅಂದ ಮಾಮಣ್ಣ ಎಂಕ ಗೊತ್ತಾಂಡು ಅವಳು ಕರ್ಪಿಲಿಡ್ ಬಾಂಡಂಚನ ಈರೇನು ಪಡೆದು ಬುಡ್ಪದ ಆಂಡು ಅಂದು ಆಂಡ ಈತ ಮಾತ ಅನ್ಯಾಯದ ಕೆಲಸ ಮಾಡ್ತಾನೆ ಆಯ್ ಹರ್ಷಿ ಅಂದು ಆಯೈತೆ ಆಯನ ಸ್ಥಿತಿ ಎಂಜಿನ ಆಯ ನಾನೇ ತೆಡ್ಲಾಕಣ ನಿಕ್ ಬರ್ಪುಜ ಈ ನಾಲೈಡು ಪನಿಯರಾವನ್ನೇನು ಪೂರ ಪಂಡ ಕಡೆ ಕಾಪುನ ಇಂಚನಿ ಇಡವಲ ನಿನ್ನ ಮಣ್ಣು ದೆಪ್ಪುನ ಯಂತ್ರವ ತಂದು ಓಡಿ. ಹರ್ಷ ಸತ್ಯ ಬನ್ನೋಡ ಈ ಶಾಶ್ವತವಾದ ಇಂಚನೇ ఇప్పుడు ಒಬ್ಬರು ಆಂಡ ಎನ್ನ ಮೆಗಿ ಅಂಚೆ ಇಪ್ಪರ ಬಲ್ಲಿ ಆಂಡ ಇಂಚ ದಾಯ ಅಂಡ ಬಂದ್ಬಿಟ್ಟು ನಮ್ಮ ಆಲೋಚನೆ ಮಾಡ್ಕೊಡ ದಾಯ ಇಂಚ ಅಣ್ಣು ಬಂಡ ಮೂಲ ಎನ್ನ ಎದುರು ಮಿನಿತು ಪಿರೋಂತಿಯ ಆನಂಜಿ ಮಣ್ಣು ದೆತ್ತು ಒಂದು ಬತ್ತಿ ಈ ಅಂಚನೆ ಇಪ್ಪಡು ಈತ ಪೂರ ಆಯ್ನ ಎಂಚಿನ ನಮ್ಮೊಂಜಿ ಧರ್ಮ ದೈವಲೇನ ಸತ್ಯಲೇನ ನಂಬೊಂದಿತ್ತ ಆ ಧರ್ಮ ದೈವಲೇ ಕೊರ್ಪುನಂಚಿನ ವಾ ಪರಕ್ಕೆ ಉಂಡ ಅವಿನೇ ನಮ್ಮ ಕೊರ್ತುಜ ಮುಖ ಕರ್ತಲೆ ಕಂಡದು ಪೋಂಡು ಧರ್ಮ ನೇಮ ಉಂತು ಧರ್ಮ ನೇಮ ಉಂತು ನೆರೆದ ಪಕ್ಕನೆ ಇಂಚಾಯಿನಿ ಓ ಕೌಂಟರ್ ಬೊಕ್ಕ ನಿನ್ನ ಕೈ ಆಡೆ ಕೊಕ್ಕೆ ಕಟ್ಟಂದಿಪ್ಪ ನಿಲ್ಲವಳು ಪಾಪ ಮಡ್ಯಲಲ್ಲ ನೀ ಸೆರೆಕ್ಟ್ ಮಾಡ್ದ ಆಯನಂಜಿ ಬುಡ್ಲೆಪ್ಪ ಅಂಚತ್ ಈ ಮುಗ ಕಡ್ತಲೆ ಕಣ್ಣು ಹಿಡ್ದವರ ಈತ ಮಾತ ಅನಾಹುತ ಅದು ಹೋಯ್ತಲ್ಲಿ. ಎಂಚಿನ ಒಂಜಿ ಪೇರ್ದಲಕತ್ನ ಸಂಸಾರ ಯಾನೆ ಯಾನಾದ ಕಂಡದ ನತ್ತಿ ಆರು ಪಂಡೇರಿ ಯಾನೆ ಕಂಡದೀಯ ಈ ಬನ್ನೇನ ಗೊತ್ತಾಣ ಈ ದೈವಳೆಗೆ ಒಂಜಿ ಪ್ರಾರ್ಥನೆ ಮಾಡ್ತೀವಿ ಎನ್ನ ಕೈ ಸಮಾಪಳೆ ಕೊಂಜಿ ಪಂಪಳೆ ನಿನ್ನ ಕೈ ಜೀವಮಾನೋಡು ಸರಿ ಅಪ್ಪನೆ ಆಯ ಕೊಂಜಿ ನಾಲಾಗೆ ಬರ್ಪಳಗ ಮಲ್ಪುಗ ಇಂಬ್ಯನ ಕೈ ಸರಿ ಅಪ್ಪನ ಬರ್ತೀನಿ ಇಂಚನೇ ಪೋಡು ಆಡ್ದಮ್ಮ ಅರಸುಲೆ ಏನರ್ಧ ದಾನೆಲ್ಲ ತಪ್ಪಾದಿತ್ತಿನ ಕ್ಷಮೆ ಕೊರ್ಲೆ ಸ್ವಾಮಿ. ಅತ್ತು ನಿನ್ನರ್ಧ ದಾಲ ತಪ್ಪ ಆತಜಿ ನಿನ್ನ ಯಾನು ಮದಿಮೈನವೇ ತಪ್ಪು ಬಾಲೆ ಇಲ್ಲ ಕ್ಷಮೆ ಕೊರಡು ಮಗ ಯಾನೆ ಕ್ಷಮೆ ಕೊರದಲ್ಲ ಯಾನೆ ದಾಲ ಪಂಡಿಜೀರ್ನ ಬಗ್ಗೆ ಅಪಗ ದೈವಲ್ಡೊಂಜಿ ಪ್ರಾರ್ಥನೆ ಮಲ್ತೊಂದು ಅಂಚಂದ್ರ ದೈವಲ್ಡೊಂಜಿ ಪ್ರಾರ್ಥನೆ ಮಲ್ಪುನವೇ ಇದ್ದೆ ಈ ರೇಂಜ್ ರಡ್ಡೆ ಎಡ್ಡೆ ಪಾತ್ರ ಪಂಡ್ರಲ್ಲಿ ಧರ್ಮ ದೈವಲ ಎಂಕ್ಲ ನರಮಾನಿ ಎಂಕ್ಲನ ಚರ್ಮದಿತ್ತಿ ನಿಕ್ಲನ ಮಾಯದಿತ್ತಿ ಎಂಕ್ಲೆಗ್ ಒಂಜಿ ತೆರಿಂಡ ಒರುಂಬ ತೆರಿಯಂದೆ ನಿಕ್ಲೆಗ್ ಪೂರಲ ತೆರಿಯು ಈ ಜೋಕ್ಲು ತೆರಿದವ ತೆರಿಯಂದೆನ ದಾನ್ನ ಒಂಜಿ ಅನ್ಯಾಯ ಅನಾಚಾರ ಮಲ್ತದಿಯ ಇಂದೇನು ಪೂರ ಪೂರ ಬುಡು ಬತ್ತದು ಅಕ್ಲೆಗ್ ಆಯ್ನಂಚಿನ ವಾ ತಪ್ಪುನು ಮಲ್ತೆರ ಐಕ್ ಸರಿ ಆಯ್ನ ಶಿಕ್ಷಣ ಅನ್ಬೈತಂದುಲ್ಲೇರು ಆನಂದೇನೇ ಅಕ್ಲು ತುಂಬಿಕೊಂಡೇ ನನ್ನ ಜೀವನ ಕಷ್ಟ ಇಂದೇನೆ ಎಂಕ್ಲ ಕಣ್ಣು ತೂವಡತ್ತೆ ಪೂರೆಲ್ಲ ಮಾಪು ಮಲ್ತದು ಎಂಕ್ಲೆಗ್ ಒಂಜಿ ಎಡ್ಡೆ ಬೂಲಿಯನ್ನು ಕೊರಡು ಒಂದು ಧರ್ಮ ದೈವಲ್ಡ ಕೇಂದ್ರ ಸ್ವಾಮಿ ಸ್ವಾಮಿ ಧರ್ಮ ದೈವಲ ಸ್ವಾಮಿ ಧರ್ಮ ದೈವಲ ಅಮ್ಮೇರ ಅಣ್ಣ ಕೈ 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 ಬರ್ತದೆ ಕೈ ಬೊಡ್ಚಿ ಬೊಡ್ಚಿ ಮಗ ಬೊಡ್ಚಿ ಬೊಡ್ಚಿ ಈ ಆಯ್ತ ಬಗ್ಗೆ ದಾಲ ಪಂಡ್ಕೊಂಡು ಬೊಡ್ಚಿ ತಪ್ಪುನು ಮಣ್ಣಿಪೋಡು ತಪ್ಪು ಮಲ್ಪುನವು ಮನುಷ್ಯ ಸ್ವಭಾವ ಮಗ ಅವೇನು ತಿದ್ದದ ನಡತ್ತೊನ್ನವೇ ಮನುಷ್ಯತ್ವದ ಧರ್ಮ ಅಲ್ಲ ಇನಿ ಮಲ್ತನಂಚಿನ ತಪ್ಪು ಎಲ್ಲ ನಂಗೆ ಅನುಭವ ಜೀವನ ಬದುಕೆರೊಂಜಿ ತಾದಿ ಮಗ ಯಾನು ಎನ್ನಿಬೆ ಉದ್ದೇಶಪೂರ್ವಕ ಓಲ ಮಲ್ತಿರತ್ತೆ ತಾಯಕ ಆ ದೈವರು ಎಂಕ ಪ್ರೇರಣೆ ಕೊರಿಯನ ಅಮ್ಮೇರನೆ ಆನ ತೂಪನ ದೃಷ್ಟಿ ಅವ್ವ ಎನ್ನ ಅಣ್ಣನ ತೂಯಿನ ದೃಷ್ಟಿ ಅವ್ವ ಎನ್ನ ಒಂಜೆ ಗುರುಮಠ ಎಂಗಳು ವಿದ್ಯೆ ಕಲ್ತರಕಲು ಅಪ್ಪ ದಾಯಿ ಆಣಿಂಚಾಹೆ ಮಾತ ಒಂದು ಮಾಯದ ಗುಬ್ಬು ಎನ್ನಿ ಬೆಮ್ಮೆರೆ ಈ ಏದ್ರ ಕ್ಷಮೆ ಕೇಂದ್ರ ಜಿಲ್ಲ ಓ ಆಳ್ಡಬಹುದು ಕ್ಷಮೆಗೆ ನಿನ್ನ ಅಪ್ಪೆಗೆ ಸಮಾನವಾಯಿನಲ್ಲ ಅದು ಅತ್ತಿಗೆ ಅತ್ತಿಗೆ ಒಂಜಿ ತೆರಿನಾಡ ಸಾವಿರ ತೆರಿಯಂದ ನಂಚಿನ ಆ ಸ್ಥಿತಿ ಎನ್ನಾದಿತ್ತದೆ ಯಾರು ಮಲ್ತರ ಅಪರಾಧ ಪ್ರಾಶ್ಚಿತ ಇಜ್ಜಿ ಈ ರೆನನೆ ಕೆರ್ನಲಾವು ಈರ್ನ ಕೈಟ್ಟೆ ಎಂಕ್ ಸಾವು ಬತ್ತನಲಾವು ಅಪ್ಪೆ ಮಣ್ಣಿಪುಲಪ್ಪೆ ಲಕ್ಕ ಮಗ ಲಕ್ಕ ಇತ್ತಾಂಡಲ ನಿಕ್ ದೇವರು ಜ್ಞಾನ ಬುದ್ಧಿ ಕೊರಿಯರತ್ತ ಇತ್ತಾಂಡಲ ಅತ್ತಿಗೆಂದು ಬಾಯಿ ನಿಲಿಕೆ ಪಂಡತ್ತ ಆಣಿ ಪಂಡಿತ ಅತ್ತಿಗೆಂದು ಮಂಡ ಅಪ್ಪೆಗೆ ಸರಿ ಇಂದು ನನಾಂಡಲ ಎಡ್ಡೆ ಸಾದಿಡ್ ನಡಪುಲ ಗುರಿ ಹಿರಿಯಕ್ಲಿಗೆ ಬಿಲೆ ಕೊರ್ಲ ಮರ್ಯಾದೆ ಕೊರ್ಲ ಸಂಸ್ಕಾರ ಸಂಸ್ಕೃತಿ ಪೂರ ಜ್ಞಾನ ಬರ್ತೇನೆ ಅಂತ ದೇವೇರ್ ಎಡ್ಡೆ ಮಲ್ಪಡಿ ನೀನು ಪಂಡ ನಾನೊಂಜಿ ಧರ್ಮನೇ ಮುಗು ವ್ಯವಸ್ಥೆ ವ್ಯವಸ್ಥೆ ಆವಡು ನನ್ನ ಕಂಡೇರಂಡ ನನ್ನ ಕಂಡೇರಜ್ಜಿ ನಾನು ಆನೆ ಕೋಣೆ ಹಿಡಿತೇನೆ ಆ ಕುರ್ತಿಯಲ್ಲಿ ಪೂರ ಮನಸ್ಸಿಡ್ತೇನೆ ದೂರ ಮಲ್ಪ ಪೂರ ದೂರ ಮಲ್ತದೆ ఒక ಚಪ್ಪರ ಕಿಪ್ಪರ ಪಾಡ್ನ ಎಂಚಿನ ಮಾತ ವ್ಯವಸ್ಥೆ ಮಾಡು ಯಾಲ್ಲ ಕಲಸ ನೀರು ಬೀದು ಬರ್ಪೆ ಈ ಎನ್ನ ಬೊಡೆದಿ ಅಂದು ಸ್ವಾಮಿ ನಿನ್ನ ಮೋನೆ ಪೊರ್ಲುಂಡು ಐದವರ ನಿಕ್ಕ ಹಾಕ್ಯರ ಮನಸ್ಸು ಬತ್ತ ಜಂಕಿ ನಿಕ್ಕ ಪೊರ್ಲೂಡೆ ಸುರುಕೆ ನಾಲು ಪಾಡ್ದೇನ ಇಂಚಿನ ಕಥೆನೆ ನಡಪೆರಿಜ್ಜಾನು ದಾನೆ ಮಲ್ಪನೆ ಪಲ್ನೆ ಏ ಪಲ ಅಧಿಕಾರ ಪನ್ಪುನವು ಸ್ವಾರ್ಥ ಇಪ್ಪೆರ ಬಲ್ಲಿ ಅಧಿಕಾರೋಡು ಇನಿ ಎಂಕ ಏರೆಗೆ ತಿಕ್ಕನ ದಾನೆ ನಮ್ಮ ಜೋಕುಲು ಮಾತೆರ್ಲ ಒಂಜೆತ್ತ ಅಂದರ ನನಲ್ಲ ಎಡ್ಡೆ ಬುದ್ಧಿಡಿಪ್ಪುಲ ಮಗ ಓ ನನಯಾನ ಪಟ್ಟೊಡು ಕುಲ್ಲು ನಾವು ಸರಿಯತ್ತು ಆ ಪಟ್ಟೊನು ನಿಕ್ಕೆ ಕಟ್ಟದು ನನ್ನ ಒರಿನ ಆಯುಷನು ಬರ್ಬನೈ ಕಾಸಿಗೆ ಅವಳು ಬತ್ತ ಜಗಳ ಬೇರೆ ಅಲ್ಲಿ ಏನಡ ಸ್ವಾಮಿ ಜಗಳ ಅಪ್ಪಾಜಿ ಅಂಚದ ಧರ್ಮ ನೇಮನೊಂಜಿ ಪೊರ್ಲುದು ಕೊರ್ದು ಐದು ಬೊಕ್ಕ ಒಂಜಿ ಶುಭ ಮುಹೂರ್ತವನ್ನು ದೀದು ಆ ಪಟ್ಟಾಭಿಷೇಕದ ವ್ಯವಸ್ಥೆ ನೀರು ಮಲ್ಪಲಿ ಈ ಕಥಕ್ಕೆ ಪೊರ್ಲುಡಂಜಿ ಮಂಗಳಾವಡು ಎಂದು ಕೇಳ ಶ್ರೀಧರ ಸಿಜನೇತ್ರಿಯರು ಕೋಶದಿ ನಡಿತರು ತವ